Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Parvati ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಎಲ್ಲ ಬಲ್ಲ ಈ ವಲ್ಲಭನು, ಎಲ್ಲ ಬಲ್ಲ ಈ ವಲ್ಲಭನು, ವೀರಾಗಣಿಗಳ ವೀರನು. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಮೋದಕ ಹಸ್ತದ ಮೂಷಿಕ ವಾಹನ ಮೋದವ ತರುವನು ಅನುದಿನ. ಮೋದಕ ಹಸ್ತದ ಮೂಷಿಕ ವಾಹನ ಮೋದವ ತರುವನು ಅನುದಿನ. ಚೌತಿಯ ಗಣಪನ ನೆನೆದ ಕ್ಷಣ, ಚೌತಿಯ ಗಣಪನ ನೆನೆದ ಕ್ಷಣ, ಧನ್ಯವಾಗುವುದು ಜೀವನ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಎಲ್ಲ ಬಲ್ಲ ಈ ವಲ್ಲಭನು, ಎಲ್ಲ ಬಲ್ಲ ಈ ವಲ್ಲಭನು, ವೀರಾಗಣಿಗಳ ವೀರನು. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಗಾಬಲ. ಗಣಪತಿ ಎಂಬ ಮಗಾಬಲ, ಗಣಪತಿ ಎಂಬ ಮಗಾಬಲ. ಸೀಮೆದೆ ಬೆರೆ ನಿಲ್ದು ಜಾಮೊಡು ಪಿತಡು ಬೀಗಿಗೆ ಸೋಮಚೇ ಕರಣಿ ಐಸಿರೋಡು. ಸೀಮೆದೆ ಬೆರೆ ನಿಲ್ದು ಜಾಮುಡು ಪಿತಡು ಬೀಗಿಗೆ ಸೋಮಚೆ ಕರೆ ನಿಗೈಸಿರೋಡು. ಸೋಮಚೆ ಕರೆ, ಸೋಮಚೆ ಕರೆ ಐಸಿರೋಡು. ಓಮ ಗಣಪತಿ ಗಾಣ ನೇಮ ಸತ್ಯೊಲೆಗಾಣ. ಓಮ ಗಣಪತಿ ಗಾಣ ನೇಮ ಸತ್ಯೊಲೆಗಾಣ. ಸೀಮೆಗೆ ನುಡು ಮಗಳೆನುದು. ಸ್ವಾಮಿ ಕೊಡಿನೀರು ಕೇದಾರನಾಥ ಏ ರಕ್ಷಣೆ ಮಲ್ಪು. ಕೊಡಿನೀರು, ಕೊಡಿನೀರು ಕೇದಾರನಾಥ ಎಂಕಲ್ನ ಕುಟುಂಬದ ಹತ್ತು ಕುದಿ ನೀರು, ಕುದಿನೀರು ಕೊಡಿನೀರು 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 ಎಂಕಲ್ನ ಮೂಲ ಅಲ್ಪ ಪುತ್ತೂರು, ಪುತ್ತೂರು ಕೊಡಿನೀರು. ಅಂದ ಕೊಡಿಪಾಡಿ. ಹಾ ಗೊತ್ತಾಂಡ ಏರು ಗೊತ್ತಾಂಡ ಜನ ಗೊತ್ತಾಂಡ. ಏರೊಂದು ಅರ್ಧದ ಆಜಿರ್ಲೆಕ್ಕ ಬರೋದು. ಚೆಕ್ ಅರ್ಧದ ಆಜಿರ್ಲೆಕ್ಕ ತಾವು ಕೈಟಿತ್ತಿನ ಬಂಗಾರ ತೋಜೋಡತ್ತ ಮಾತ ಅಂಚಾದು. ಯಾನುಲ್ಲ ಒಂಜಿ ಪುಡೇನೆ ಪೋತುನ ಪುಡೆ ಬೋಪುನ ಓಡಿ. ಸೋಮಾರ್ಪೇಟೆ ಸೋಮಶೇಖರೆ ಬಣ್ಣನ ಮನೆ. ಅತ್ತು ಊರು ಪುತ್ತರು ದಾನೆ ಎಕ್ಕಲ್ನ ದಾನೆ ಒಯ್ಟ್ ನೆಟ್ಟ ಕಲ್ಲುಂಡು ಅವು ಎನ್ನ ಬಣ್ಣದನೆ ಕಲ್ಲು ಅಂಚಾದು ಗೊತ್ತಾಪುಜವು ಸೋಳಿದಲೆ ಕಾಣಿಜ ಕರಿವರ್ಣ ಹಾ ಕರಿವರ್ಣದ ಕರಿವರ್ಣ ಅಂದೀರ ಆತ ಎಲ್ಲಿ ಸೋಮಾರ್ಪೇಟೆ ಸೋಮಶೇಖರ್ ಎಂದು ಸೋಮಾರ್ಪೇಟೆ ಅಂಡೋಲ್ ಗೊತ್ತಾಂಡ ಅವು ಗೊತ್ತಾಂಡಿತ್ತೆ ಪುತ್ತೂರುಗಳ ಸೋಮವಾರಪೇಟೆಗೆ ಇಂಚಾವು ಅವು ಎಲ್ಲಿ ಪುನಗ ಕಲಸೋಡು ಕೆಲಸಗೊಂದು ಬತ್ತನೆ ಅವಳ ಸ್ಥಿರ ಇಜ್ಜ ಕಲಸ ಕೂಡ ಕಲಸೋಡು ಕೆಲಸಗು ಬತ್ತನೆ ಕಲಸಗು ಕೆಲಸೋಡು ಬತ್ತನೆ ವಲಸೆದಾನೆ ಪೋಯಿನಿ ವಲಸೆ ಪೋತಿಜಿ ಕಲಸೋಡು ಒಂಚೂರು ತೋಟೋಡು ಪೂರ ಬೇಲೆ ಮಲ್ಪಾದ್ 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 ಒಂಚೂರು ಮುಕ್ಕಾಲ ಆಂಡು ಏನ ತೋಟ ಏನ ತೋಟ ಬಾಕಿ ದಕ್ಕಲ್ನ ಕಾಪಿ ತೋಟೋಡಿ ಬೆನ್ಪಾದ್ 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 ಒಂಜಿ ತೋಟೋಡಿತ್ತೆ ಮೇಸರಿ ಲೆಕ್ಕ ಒರಿಯ ಬೆಂದಿನ ಒರಿಯ ತಪ್ಪ ಒಂಜಿ ಊರುರ್ದು ಬಣ್ಣಗ ಒಂಜಿ 4-5 ಜನಲೆ ತಾತಿತ್ತೆ ಅಕಲ್ನೊಟ್ಟುಗು ಬೆಂದು ಬೆಂದುದು ಬೊಕ್ಕ ಒಂಜಿ 10-15 ಜನಲೆ ತಾತು ಬೆನ್ಪಾರ ಶುರು ಮಲ್ತೆ ಐದೊಕ್ಕ ತೋಟ ವಯಸ್ಸೊಂದು ಬೆಂಡ್ರ ಶುರು ಮಲ್ತೆ ಐದೊಕ್ಕ ಯಾನೇ ಒಂಜಿ ತೋಟ ದೆತ್ತೆ ಇತ್ತ ದಾಲಜ್ಜಿ ಇತ್ತ ಅರ್ಧ ಸೋಮಾರ್ಪೇಟೆ ನಮ್ಮನಿ ಅರ್ಧ ಎಣ್ಣನೆ ಒಂಜಿ ಬರೀ ಪೂರ ಎಣ್ಣನೆ ಒಂಜಿ ಬುಡೆ ಬಂಡ ಆತ ಪಣ ಉಂಡು ಜರಿಕೆದತ್ತು ಎಡ್ಡೆ ಕಾಪಿದ ಪೊಡಿ ಪೂರ ಆಪಣಂಚಿತ್ ನಾವು ತೋಟ ನಮ್ಮ ತೋಟಡು ಪೊಡಿ ಆಪಣ ಪೊಡಿ ಆಪಣ ಬಿತ್ತ ಆಪಣ ಐನು ಕೊಣದು ಪೊಡಿ ಆಪಣ ಇತ್ತ ಭಾರಿ ಪೊಡಿ ಮಲ್ಪುಣ ಅಂಡ ಮಾರ್ಗೋನು ಸರಿ ಮಲ್ಪುಣ ಬರ್ಪಣತಿ ಐತ ಅಡಿಗೆ ಪಾಡು ಬೊಕ್ಕ ಎಂಚಿನ ಅವು ಐಕ ಪೂರ ವ್ಯವಸ್ಥೆ ಉಂಡು ಹಾ ಕುಟ್ಟಿ ಪುಡಿ ಮಾಡಿದ ಕುಟ್ಟಿ ಪುಡಿ ಮಾಡಿದ ಚೂರ್ಣ ಹಾ ಕುಟ್ಟಿ ಪುಡಿ ಮಾಡಿದ ಚೂರ್ಣ ಗೊತ್ತಾಣತಿ ಅವು ಎಂಕಲ್ನಾನೆ ಮೊಲ್ಪ ಇತ್ತ ಬೊಡೈನ ಆತುಂಡು ಅಂಡ ತೆರಿನಾಕುಲು ಬಣ್ಣ ಪಾಚರ ಗೊತ್ತಂಡ ಇರಗೆ ಕಾಡೆಡು ಉರೆ ಅವರ ಬಲ್ಲಿ ಇರೆಟ್ಟು ಮರೆ ಅವರ ಬಲ್ಲಿ ಮೇಯ್ಟು ಕುರೆ ಅವರ ಬಲ್ಲಿ ಆಯ್ ಇಂಚಿನ ಅತ್ತ ಪಂಡ ಅವು ಮೂಜಿಲ ಒಂಜಿ ಬಜಿ ಪುಸ್ಕು ಉಂಡು ಕಾಡು ಉರೆ ಅಂಡ ಏರಲ್ಲ ಬೋಂಟೆ ಬೇರ್ದು ಕೆರ್ದು ತಿನ್ಪಿ ಅಂಡ ಇರೆಟ್ಟು ಮರೆ ಅಂಡ ದಾಲ ಪ್ರಯೋಜನ ಉಂಡ ಮೇಯ್ಟು ಕುರೆ ಅಂಡ ಏರ್ಲ ಕೈಟಾಲ್ ಬರ್ಪೇರ ಅಂಚ ಒಂಜಿ ತುಳುತ್ತ ಕೆಲವು ನುಡಿಯುವ ಚಾನಲಿಗೆ ಎಡ್ಡೆ ಅರ್ಥ ಸಾಹಿತ್ಯ ಸಮ್ಮೇಳನ ಭಾಷಣ ತೂಕ ಅಂಡ ಸೋಮಾರಪೇಟೆಗೆ ಬರ್ತದ ಒಂಜಿ 30-40 ವರ್ಷ ಅಂಡು ಸ್ವಾಮಿ ಇತ್ತ ಮುಲ್ಪನೆ ಇತ್ತ ಒಂಜಿ ನಮಕ್ ನಮ್ಮನೆ ಪಂಡದು ಒಂತೆ ತೋಟ ಉಂಡು ಜಾಗೆ ಉಂಡು ಅಂಡ ಆಸ್ತಿ ಎತ್ತಿತ್ತನ್ನ ದಾನೆ ಪ್ರಯೋಜನ ನರಮ್ಮನಿ ವರಿ ಜೀವನದ ಪೂರ್ಣತೆ ಪನ್ಪಣವು ಬರ್ಪಣ ಯಾಪ ಆಯನ ಬರೀ ಇಟ್ಟು ಒಂಜಿ ಪೊಣ್ಣು ಬತ್ತು ಉಂತೊಡಿಗೆ ಬತ್ತು ಉಂತುನ ಬಣ್ಣ ಅಂಚತ್ತಿ ಮದಿಮೆ ಪನ್ಪುಣ ಅಂಚುತ್ನ ಸಂಸ್ಕಾರ ಆನಗ ವಾಮ ಭಾಗ ವಾಮ ಭಾಗ ಅಲಂಕೃತ ಅಲಂಕೃತ ಅವಡು ಅಂಚ ಎನ್ನ ಭಾಗಲ ಅಲಂಕೃತ ಅಂಡು ಮುಲ್ಪದನೆ ಒಂಜಿ ಮಲ್ಲ ದನಿಕಲ್ನ ಮಗಳೇನ್ ಮದ್ಮೆ ಆಯ್ನಿ ತೋಟದ ದನಿನ ತೋಟದ ದನಿನ ಮಗಳೇನ್ ಪ್ರೀತಿ ಒಂಜಿ ಎಲ್ಲೆಡೆ ಪ್ರೀತಿ ಆಯ್ನ ತೋಟಡಿ ತೋಟೋಡು ತೋಟೋಡು ಯಾನು ಕಾಪಿದ ಬಿತ್ತು ಕೊಯ್ಯಂತೆ ಆಲ್ ಮಿತ್ತು ಮಾಲಿಗೆಡು ಉಂಟು ತೂ ಅಂತೋಳು ಅದಕ್ಕೆ ಕಣ್ಣು ಕಣ್ಣು ಒಂಜಾಡು ಮನಸ್ಸು ಮನಸ್ಸು ಒಂಜಾಡು ರಡ್ಡು ಜನಲ ಬಲಿಪುಗ ಅಂದ ನಿಘಂಟ ಮಲ್ಪನಾಗ ಅಮ್ಮೇರೆ ಬತ್ತ ಪಂಡೇರು ನನ್ನ ನಿಕಲು ಬಲ್ತದ ಮರ್ಯಾದೆ ಪೋಡ್ಚಿ ಮದ್ಮೆ ಆಲ್ತು ಕೊರ್ಪೆ ಬೊಕ್ಕ ಒಂಚೂರು ಚೋಟಲ ಕೊರ್ಪೆ ಮೂಲೆ ಸಾಂಕೊಂದಿಪ್ಪಲ ಅಂದ ಮದಿಮೆ ಅಂಡು ಮದಿಮೆ ಬೊಕ್ಕ ಜೋಕುಲೊಂಜಿ ಆವಡೆತ್ತ ಒಂಜಿ ಒಂಜಿ ಪಂಡ ಆನಗ ಆನಾದು ಪೊಣ್ಣುಗು ಪೊಣ್ಣಾದು ಒಂಜೇ ಒಂಜಿ ಬಾಲೆ ಪೊಣ್ಣು ಪೊಣ್ಣ ಪೊಣ್ಣು ಪೊಣ್ಣು ರಾಜೇಶ್ವರಿ ಇಂದು ಪುದರ್ದಿಯ ಪೊಣ್ಣಗು ದಯ ಪಂಡ ಅವು ಅಪ್ಪೆ ರಾಜರಾಜೇಶ್ವರಿನ ಪುದರು ಅಂಚಾದು ಅಂಚನೆ ಒಂಜಿ ಪ್ರಪಂಚಗು ಎನ್ನ ಮಗಲ್ಲ ಬೊಲ್ಪು ಕೊರಡು ಪಂಡದು ಬಾರ್ಲಾಯಕದ ಪುದರ್ದಿಯೆ ಪುದರ್ದಿದ ಕಲ್ಪರಾಪುರ ಕಡಪುಡಿಯೆ ಕಡಪುಡ್ನ ಪಂಡ ಮುಲ್ಪ ಇತ್ತನೆಟ್ಟು ಎಡ್ಡೆ ಮಲ್ಲ ಐಗುಳ ಓಲುಂಡು ಅಡೆಗೆ ಅಲ್ಪಪುರ ಕಲ್ತೋಲು ವಿಶ್ವವಿದ್ಯಾನಿಲಯ ವಿಶ್ವವಿದ್ಯಾನಿಲಯ ಪೂರ ಕಲ್ತದು ಬಾರಿ ಕಾಲ್ದೋಲ್ ಬಾರಿ ಕಾಲ್ದೋಲ್ ಪಂಡ ಓಡೆ ಮುಟ್ಟ ಪಂಡ ಮತ್ತೆ ಗುರುಕುಲೆಗೆ ಕಲ್ಪವನ ಅಡೆ ಮುಟ್ಟ ಆತೋಲ್ ಅಡೆ ಮುಟ್ಟ ಕಲ್ದೋಲ್ ಬಾರಿ ಬಾರಿ ಕಾಲ್ದೋಲ್ ಕಲ್ತದು ಇತ್ತ ಇಲ್ಲಲು ಉಳ್ಳೋಲು ಇಲ್ಲಲ್ ಪಂಡ ಕಲ್ತದ ಆದು ಕಲ್ತದ ಬೇಲೆಗೆ ದಾಯನ್ನ ಬೇಲೆಗೆ ದಾಯ ಏರೇನು ಏರೇನು ಬಂಜಿರಿಂಜಾರ ನಮ್ಮಡ ನಮ ಮಲ್ತ ದೀನವೇ ಎನ್ನ ಪುಲ್ಯರ್ಲೆನ ಕಾಲಗು ಬೋಡಾಯಿನ ಆತ ಉಂಡು ಪೋಣ ಆತ ಪಕ್ಕ ಪೋಪುಜಿ ಈರ್ದಾಲ ಐತ ಮಂಡೆ ಚಾಂಪುಜಿ ಪೋಣ ಅಂದು ಬಣ್ಣ ಕೊಣತ್ತಿಜಿ ಪೋಣ ಕೊಣಪುಜಿ ಅಂಡ ಎನ್ನ ಮಗಳಿಗೆ ಬೆನಡುಂದಾಲ ಉಂಡ ಮುಲ್ಪ ಇತ್ತನಕ್ಲೇನ್ ಬೆನ್ಪಾಂಡ ಯಾವ ವಿದ್ಯೆ ಬೋಡು ಐಕ ಬೋಡದು ಕೊರ್ತೆ ಆ ವಾಡು ಜೋ ಆಂಡ ಒಂಜಿ ಈರ್ ಪನ್ಪುಣಕ್ಕೆ ಎಂದಿಜಾರ ಸ್ವಾಮಿ ಒಂಜಿ ಪೊಣ್ಣು ಪುಟ್ಟುಂಡ ಮೇಯ್ಟೊಂಜಿ ಪುಡಿ ಆಯ್ಲೆಕ್ಕ ದಾಯ ಪಂಡ ಅವು ಮಾಜಾರುಂಡ ಆಯ್ತಾ ಎಡ್ಡೆ ಹಾಳು ಪೂರ ನಮನೆ ತರೆ ಕೊರೊಚ್ಚ ಪೊಣ್ಣು ಒಂದು ಆಯ್ಬೊಕ್ಕ ಪ್ರಾಯದ ಪೊಣ್ಣು ಇಲ್ಲ ಉಳ್ಳೋಲು ಮಂಡ ಒಂಜಿ ಬೆಚ್ಚ ಗೆಂಡೋನು ಸೆರಂಗದ ಮುದ್ದೆಲ್ದ ಕಟ್ಟಲೆಕ್ಕ ಅವು ಏತು ಹೊರ್ತು ಪೊತ್ತನು ಮಂಡ್ರ ಅಪ್ಪ ಅಂಚಾದ ಅಲ್ಲೇನೊಂಜಿ ಎಡ್ಡೆ ಕೋಡಿಗೆ ಎತ್ತಾದ ಪಾಡೋಡೊಂದು ಎಂಕೊಂಜಿ ಮನಸ್ಸು ಮದಿಮೆ ಪನ್ಪುಣೊಂಜಿ ಮಲ್ತು ಕೊರೊಡೊಂದು ಅಂಚ ಸುಮಾರು ಪೊದು ಬತ್ತನ ಬೇರೆ ಪೊದು ಸುಮಾರು ಪೊದು ಬತ್ತನತ್ತು ಪೊದು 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 ಬತ್ತನ ಪಂಡ ಒಂಜಿ ಪೊದು ಬತ್ತಂಡು ಹುಡುಗಿ ಕಟ್ಟೋಣ ಪುರ ಕಟ್ಟುನಗೆ ಬೊಕ್ಕ ಆಟೋಡು ಪದವನ್ ಪೇರಿಗೆ ಬೊಕ್ಕ ಬರ್ಚಿ ವಣ್ಣದ ಬುಡಿಯೆ ದಾಣೆ ಬಂಡ ಆಟತೆ ಕಾಂಡ ಮುಟ್ಟಣಿದ್ರೆ ಜೀರ್ಣತ್ತ ಅದು ಬೊರ್ಚಿ ಬಂಡದಿತ್ತೆ ಬೊಕ್ಕ ಬಂಡೇರೆ ಇಜ್ಜಿತ್ತೆ ಕಾಲ ಮಿಟ್ಟಿ ಆ ಉಲ್ಲ ಮೂಜಿ ಜನ ಉಳ್ಳೇರು ಪದ ಅನ್ಪುಣಕ್ಲು ಇಟ್ಟಿ ಆನೋರಿ ಬಂಡೇರು ಆ ಒಂದಿತ್ತ ಆನ್ಲ ಮಲ್ಲಂಜಿ ಸುಖ ಅಂತ ತೋಜಿ ದಾಯ ಬಂಡ ಅತ್ತು ಸುಖ ಪಂಡ ಹುಡುಗಿ ಪುರ ಆ ಒಂದು ತೋಜಿ ಕಲೆಕ್ಟ್ ಪುರ ಇಪ್ಪುನ ಅನಗ ಇಲ್ಲದ ಬಗ್ಗೆ ಗೊಡವೆಜ್ಜತ್ತ ಇಲ್ಲದ ಬಗ್ಗೆ ಚಿಂತನೆ ಎನ್ನ ಮಗಳನ ಬಗ್ಗೆನೇ ಆ ಎತ್ತು ಬರ್ತೋಗ್ಲ ಚಿಂತನೆ ಮಲ್ತೊಂದು ಇಪ್ಪೋಡು ಎನ್ನ ಕ್ರಮಾಂಚ ಕಲೆಕ್ಟ್ ಮನೆ ಮನೆಯಲ್ಲಿ ಅಂತ ಬೊಕ್ಕಲೆ ಎದ್ದೇನೆ ಎದ್ದೇನೆ ಅಂಚ ಆ ಜನ ಪಂಡು ಯಾನು ಮನೆಯಲ್ಲಿ ಆಪುಜಿ ಯಾನು ಸ್ವಾಭಿಮಾನಿ ಯಾನು ಓಲಾನ್ಲ ಬಾಡೈಡಾನ್ಲ ಕುಳ್ಳುವೆ ಮನೆಯಲ್ಲಿ ಆಪುಜಿ ಅಂಚಾದ ಬೊರ್ಚಿ ಬಂದದ ಬುಡಿಯೆ ಬೊಕ್ಕಂಜಿ ಹುಡುಗಿ ದೂರ ಬರೋ ಸಜ್ಜಿತ್ತಿ ಗಡ್ಡ ಬರೋ ಎಂಚ ಇತ್ತನು ಗೊತ್ತಂದೆ ಪುಂಡಿ ಪೇರ್ಗುಡೆ ಸಾಧಾರಣ ಈ ಜನನೆಲ್ಲ ಅತ್ತ ಇಂಚೆನೆ ಇತ್ತನು ಮೋನೆ ಬರೋ ಅಗೇಲಾದು ಅಂಡ ಹುಡುಗಿ ಅಂದವಳು ಅಂದವು ಸುಮಾರು ಜನ ಪೊಣ್ಣನ್ನು ಗುರ್ತುಂಟು ಅಂಚಾದು ಗುರ್ತ ಇಜ್ಜನ್ನ ದಾನೆ ಅಂಡ್ ಪಂಡ ಅವು ಎಂಕ ಗುರ್ತುಂಡು ಆಂಡ ಅಂಚಣ ಎನ್ನ ಮಗಳು ಪಂಡ ಅವು ಪೂತ್ತಲೆಕ ಎನ್ನ ಮಗಳು ಪೂ ಗೊತ್ತಾಡತ್ತೆ ಪುಷ್ಪ ಅವು ಒಂಜಿ ಎಲ್ಲಿಯ ಮೃದು ಪುಷ್ಪಂಕುಳು ಅಲೆಗೆ ಒಂಜಿ ಎಲ್ಲಿಯ ಈ ಸಂಸಾಯ ಪನ್ಪುಣ ಬರ್ಪಣೆಯಪ್ಪ ಸಂಸಾರಡು ಆ ಪೊಣ್ಣುಲ್ನ ಗುರ್ತ ಇತ್ತಂಡ ಎಲ್ಲೆಗಾನಗ ಎನ್ನ ಮಗಳಿಗೆ ಅನುಮಾನ ಬರ್ತದೆ ಪೊಕ್ಕಾಡಿ ಅವು ಗಲಾಟೆಗೆ ಬರೋ ಸಾಧ್ಯತ ಐಕ್ ನಮ್ಮ ಸುರುಕೆ ಗಟ್ಟಿ ಮಲ್ತೋನು ಐಕ್ ಬಡೋದು ಅವು ಬಡ್ಚಿಂದು ಬುಡಿಯ ಅಂಚ ಒಂಜಿ ಎಡ್ಡೆ ಆನೆ ಇತ್ತಣ್ಣ ಪಲ್ಲೆ ಬೇರೆ ತೂಕ ಹಿರೇಗದಾಲ ಕೊರ್ಕ ಹಿರೇಗಂತ ಹಿರೇ ಕೊರ್ಪೆ ಅಂದ್ ಪಣ್ಣತ್ಯ ಬಾ ಒಂಜಿ ಎಡ್ಡೆ ಈರ್ನ ಕಡೆಟ್ಟು ಎಡ್ಡೆ ಆನೆ ಈರ್ನ ಮೆಗ್ಗ ಒಂಜಿ ಆವುಡು ಪಣಂತಾರೆ ಅನ್ನರೇ ಓ ಹಿರೇಗ ಒಂಜಿ ಸುಮಾರು ಜನ ಗುರ್ತ ಬರೋಂಡತ್ ಈರ್ನ ಶಿಷ್ಯ ಯಾರು ಬೇರೆ ಆವು ಏರೆಗ್ ಎನ್ನ ಮಗಲೆಗತ್ತು ಎನ್ನ ಮಗಲೆಗು ಬೇರ ಎಂಜಿನಕ್ಕೆ ಮದ್ದಲೆ ಅಲ್ಪ ಅವ್ರನ್ನ ಪ್ರಾಯ ಅಂಡ್ ಆ ಜನಕ್ಕೆ ಅಜಿಪೋರ್ ಸಾನ ಮಾಡಿ ಎನ್ನ ಮಗಳು ಆತ ಎಲ್ಲಿ ಬಾಲ್ಯವು ಆಯ್ತು ಚೋಲಿ ಹೋವು ಕುರಂಟೋ ಒಂದು ಗೊತ್ತಿಜ್ಜಿ ಎನ್ನ ಮಗಲಿಗೆ ಬೊಕ್ಕ ಆ ಜನ ಬೊಚ್ಚಿ ಬೊಚ್ಚಿ ಕಲೆತ್ತ ಒಂಜಿ ಉಂಡೆ ತಕ್ಲು ಬೊಚ್ಚಿ ಕಲೆ ಸರಿ ಕಲೆ ಒಂದು ಅಂಚತ್ತಿ ಕಲೆ ಪಂಡ ನಮ್ಮ ಯಕ್ಷಗಾನ ನಾಟಕ ಇನ್ನು ಕಲೆತ್ತ ಬಗ್ಗೆ ಆಸಕ್ತಿ ಇತ್ತು ಬೊಚ್ಚಿ ಅಚ್ಚು ದಾಯ ಬಂಡ ಕಲೆತ್ತಕುಲು ಬಂಡ ಸಾಧಾರಣ ಹೆಚ್ಚಿನಕುಲು ಮಾತೇರನ್ನು ಪನ್ಪುಜಾನ ಹೆಚ್ಚಿನಕುಲು ಪುರ ಕೆಲವು ಕಲಾವಿದರ್ನಕುಲು ಒಂದು ಪಂಡ ಜನಕ್ಕಲೆಗೆ ಒಂಜಿ ಆತ ಎಡ್ಡ ಅಭಿಪ್ರಾಯ ಇಜ್ಜಿ ಅಂಚ ಅದು ಬೊರ್ಚಿ ಅಂಚ ಮಲ್ತುದೇರು ತಾನೇ ಅಲ್ಪನು ఒక ನಮ್ಮ ಲೆಕ್ಕಂತನ ಕೆಲವು ಎಡ್ಡೆ ಅಂತನಕುಲು ಇತ್ತು ಪಂಡ ಪಂಡ ಊರುಡು ಎಡ್ಡೆ ಅಂತನಕುಲು ಮಲ್ಲ ಮಲ್ಲಕುಲು ಇತ್ತು ನಡೆದವರ ಅಕಲ್ನ ಅಭಿಪ್ರಾಯ ಒಂಚೂರು ಬದಲಾತನ ಬುಡ್ನ ಇಜ್ಜಿಂದಾಂಡ ಅಯ್ಯರ್ ಯಾನೀರಡ ಪನ್ಪುಣ ಆತೆ ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಆನೆ ಇತ್ತನ್ನ ಪನ್ಲೆ ಪಣ್ಕ ಆತೆ ಪಣ್ಕ ಆಂದೆ ಒಂಜಿ 10 ಜನ ಪೊಣ್ಣನ ವರ್ಣ ಎಂಚೊಂಡೆ ಪೊಣ್ಣನ ವರ್ಣ ತುಕ ನಿನ್ನ ಮೋನೆ ತುಕ ಯಪ್ಪ ಎಂಜಿನ ಸಿ ನೇನ್ ತುಕ ನಿತ್ತ ಮಗಳೆ ಎಂಚಿನ ಮಾರೆರೆ ಎನ್ನ ಮೋನೆನ ಕೊನದಾಲೆ ಕುಲ್ಲವುನ್ನ ತಾಂಡಲಂಜಿ ಎನ್ನ ಮಗಳನ್ನ ಪಂಡ ಇಂಚ ಮುಟ್ಟುದು ಕೈದೆಕ್ಕೋಡು ಮುಟ್ಟುದು ಕೈದೆಕ್ಕದ ಮುಟ್ಟೋಡಿಯೆ ಕೈದೆಕ್ಕದ ಮುಟ್ಟೋಡು ಹಾ ಕೈದೆಕ್ಕದ ಮುಟ್ಟೋಡು ಪರ್ಂದ ತೆಕ್ಕರೆದ ಲೆಕ್ಕ ಉಳ್ಳೋಳು ಅಂದ ಬಕ್ಕ ಸೆಡ್ಡಿಂದ ನೆತ್ತೆರ ರಟ್ಟು ಅತ ಅಬ್ಬಾ ಆತ ಬೊಳ್ಳೆಣೆ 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 ಮಿತ್ತದಿಂದ ಕಕ್ಕೆ ಕೊನವು ತಿರ್ತದಿಂದ ತಿರ್ತದಿಂದ ನಾಯಿ ಕೊನವು ಬಂದು ಸಾಂಕದೆ ಇಪ್ಪಾಡು ಆವಡು ಅಂಚ ಒಂಚೂರು ಪೇಂಟದ ಅಂಚು ಹೋದ್ ವಾರ ಸೋಮಾರ ಪೇಟೆಗೆ ದಯಪಂಡ ಇನಿ ಸೋಮಾರ ಪೇಂಟೆಡ್ ಸಂತೆ ದೇವೇರ ನಾವು ಕೇದಾರನಾಥ ಎನ್ನಿದೆ ಗಣಪತಿ ಗೋಮಯ ಪಲಾಪು ಗಣಪತಿ ಅವು ನಮ್ಮ ಜಾಲ್ಡು ಯಾನೊಂಜಿ ಗುರಿ ದತ್ತ ದೀತೆ ಯಾಪಲ ಓ ಮನೆ ಇಟ್ಟು ದೈವಗ ನೇಮ ಯಾಪಲ ದೈವದ ನೇಮ ಮಗಲೆ ಅವೇ ಮಲ್ಲ ಮಂದೆ ಚಾಲ್ಪು ಇಂದೇ ಮನೆ ಮಂಚ ಅವು ತೂತಾರ ಇತ್ತನ ತುಳುನಾಡದ ದೈವಲ್ ಪೂರ ನಮ್ಮ ಇಲ್ಲಲೇ ಇಲ್ಲ ಆ ಲೆತಾತನತ್ತಿ ಆತ ಕೈ ಮುಗ್ಗಿವೆ ನಂಬಿಕೆ ಉಂಡು ಭಕ್ತಿ ಭಕ್ತಿ ಉಂಡು ಆತ ಇತ್ತನಲ್ಲ ದಾನೆ ಬೇರೆ ಜನ ಮಗಳೆಗೆ ಜ್ಞಾನ ಆಪುಣ ಬೊಕ್ಕ ಐಕ ಪೂರ ಎಂಜಿನ ಗೊತ್ತುಂಡಿ ಕಾಲ ಕೂಡ್ದು ಬರು ಕಾಲ ಬನ್ನಾಗ ಕಾಲ ಬರು ಕಾಲ ಬನ್ನಾಗ ಎಂಜಿನ ಮಾತ ಆಪುಣ ಪನಿಯಾರ ಆಪುಜಿ ಯಾನ್ ಒಯ್ಕಲ ಪೇಂಟದಂಚಿ ಪೋದು ಅಂದ ಏಪ ಓ ಓಲು ಮದಿಮೆ ಗತ ಅಯ್ಯೋ ದೇವರೇ ಎನ್ನ ಮಗಲೆಗೆ ಪೊದು ಬರಡು ಗಾನ ವೈದವ್ಯತ್ ನಿಕಲ್ನ ಎಂಜಿನ ಮದಿಮೆ ಮುಗ್ಗಿನಡೆ ಮುಟ್ಟ ನಿಕಲು ಪದವಣ ದೇಪು ವೈಭವ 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 ಯಾನ್ ಕಲ್ತನೊಂಚೂರು ಕಮ್ಮಿ ಅತ್ತ ಆ ಮಲ್ಲ ಮಲ್ಲ ಶಬ್ದ ನಾಲೈಡ್ ಬರ್ಪುಜಿ ಅತಿ ಹೆಂಗ್ ಗೊತ್ತುಂಡು ಕಲೆತ್ತ ಬಗ್ಗೆ ಹೆಂಗ ಆಸಕ್ತಿ ಇದ್ದಿಂದ ಎಂಜೋರ್ಚಿ ಒಂಜಿ ಬರ್ತಡು ಯಾನ್ಲ ಎಡ್ಡ ಪದವಣಂತೆ ಪೂರ ಪದಬಣಂತೆ ಅಲ್ಲ ಅಂದೆ ಸಯ್ಯರ್ ಬರ್ಬೇಣ ಒಯ್ಕಲ ನಿನ್ನ ಕಾರ್ಯಕ್ರಮ ಮಲ್ಪುಗ ಎನ್ನ ಮಗಲೇ ಕೊಂಚ ಆನ ಆವಡು ಪುದರ ಚಿಲ್ದಿನಿ ಕಾನ ಪೊಟ್ಟುಡು ನದಿರಿಡುವಿನಿ ಮೆರಿಗೆ ಬಾಕ್ಯುಡು పొదుత పాతిర నిల్దు బల్లగ ఎదురు తూవిని సోమన ನಮಸ್ಕಾರ ಪ್ರತಿ ನಮಸ್ಕಾರ ಈರ ಅರ್ಥ ಈರಿ ಸೋಮಾರ ಸೋಮಾರ ತಂಗಾರೆ ಸೋಮಾರ ಪೇಟೆದ ಸೋಮಶೇಖರ ಸೋಮಾರ ಪೇಟೆದ ಆಣಿ ತೂತಿನ ಗುರ್ತೊಂಡು ಎಂಕ್ ಇತ್ತೆ ಮಯ ಮಯ ಒಂದುಂಡು ಓಲ್ ತೂತಾರು ಆಣಿ ಇರು ಸೋಮಾರ ಪೇಟೆದಾರು ಇನಿ ಬೊಡ್ಚಿ ಬಣ್ಣದು ಅಂಗಾರದಾನೆ ಅಲ್ಲಿಗೆ ಬತ್ತೀನಿ ಮಕ್ಕ ಸೋಮಾರ ಪೇಟೆಗೆ ಪೋಯಿನಾರು ಅಂಗಾರೆ ಅಲ್ಲಿಗೆ ಬತ್ತೀನಿ ಅನ್ನಂದು ಈರೆತ್ತ ಈರು ಎನ್ನ ಗೊತ್ತಾಯ್ಜ ಚೆನ್ನಪ್ಪೆ ಚೆನ್ನಪ್ಪ ಚೆನ್ನಗೌಡ ಒಂದು ಅವು ಅತ್ತೆ ಈರ್ನ ಗುರ್ತೊಂಡೆ ಎಂಕ್ ಈರ್ ಎಂಕಲ್ನ ಊರ್ದಂಚಿ ಮಾತ ಬರೋಂದಿತ್ತಾರ ಆಣಿದ ನಮ್ಮ ಪರಾತ್ ಹೊರ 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 ಪಿರಬೋಲಿಗೆ ಅತ ಬಾರಿಯರೆ ಯಾನ ಪಂಡ ಬೇರಂದ ಈ ಸೈಡ್ ಬೊಕ್ಕ ಎಂಕಲ್ನ ಬೇಲೆದ ಈ ಸೈಡ್ ಪೂರ ಸುಮಾರು ಕೋಡಿಗೆ ಪೂರ ಪೋಪೆ ತೂಪೆ ಅಂಬೆರ್ಪು ರಾಯಂಡತಿ ತರಿಟ್ಟು ನೂತ್ತಜಿಪ್ಪ ಏಪಲ ತಪ್ಪರೆಜ್ಜಿ ಐಕೆ ಕಾಂಡೆ ಬರಿಯರೆ ಬಲ್ಲಿ ಬಯ್ಯ ಜೆಪ್ಪುಣ ಬರೋಡು ಚೆಕ್ ಅಂಚತ್ತಿ ಬೊಕ್ಕ ನೂತ್ತಜಿಪ್ಪ ಮಂಡೆ ಚೆಂಡು ನೊನ್ನಿ ಅಂಚ ಏರು ಅಂದಾಜ ಪುಜಿ ಅಂದಾಜ ಚೆನ್ನ ಪೇರು ಚೆನ್ನ ಪೇರು ತಾನೇ ಇಂಚಿ ಬರ್ತಾರ ಬೇರೆ ಯಾನ್ ಇಂಚಿ ಇರೇನು ದುಯರೆಂದು ಬತ್ತೀನಿ ಅತ್ತು ಬೊಕ್ಕ ಯಾನ್ ಎನ್ನ ಬೇಲೆದ ಮಿತ್ತದ ಪೇಂಟೆದಂಚಿ ಬಿದಾಡ್ನೆ ಅಂಚ ಯಾಲ್ನ ಪೇಂಟೆ ಬತ್ತನ ಮಾರೇರೆ ದಾನ್ನ ಒಂಜಿ ಮಂಡೆ ದಾನ್ನ ಮಂಡೆ ಒಂಜಿ ತುಂಬಿಲೆಕ ಉಂಡು ಮಂಡೆ ಬಂಡ ಅಂದೆ ಅವು ಏರೆಗಳ ಇತ್ತನವಿ ಇಂದೇ ಒಂಜಿ ಇಲ್ಲಲ ಒಂಜಿ ಪೊಣ್ಣು ಬಾಲ ಇತ್ತಂಡ ಏರೆಗಳ ಒಂಜಿ ಮಂಡೆ ಚೇಪುಜ ಮದಿಮೆ ಅವಡು ಮದಿಮೆ ಅವರ ಆಣ ಪೂರ ಸುಮಾರು ಬತ್ತನ ಮಾರೇರೆ ಏರೆಗೆ ಈರೆಗೆ ಎಂಕದಾಯೇ ಎಂಕ ಆನ ಕತ್ತಿ ಎಂಕ ಈರ್ನ ಓರೋರ ಸ್ವಭಾವ ತೂನ ಗಂಚ ತೂಚು ಸ್ವಭಾವ ದಾಲೇಜಿ ನಾನು ಮನ್ಪುಣ್ ಮಾತ್ರ ಅಂಚ ಅಂಚದಾಲ ಅವು ಹೊರವರ ಆಕಲೆ ಖುಷಿ ಆಪುಣ ಮನ್ಪುಣ್ ಬಕಂದು ಏರೆಗಿತ್ತೆ ಮಗಲೆಗೆ ಮಗಲೆಗೆ ರಾಜೇಶ್ವರಿ ಇತ್ತೆ ಮಗಳಿತ್ತೆ ಮದಿಮೆ ಅಪಿ ನಡೆ ಮುಟ್ಟ ಎತ್ತಿಯಲ್ಲ ಮದಿಮೆ ಅಪ್ಪು ನಡೆ ಮುಟ್ಟ ಎತ್ತಂದ ಪೊನ್ನಲ್ಲ ಬಳಕೆ ಬಂದ ಕೇಂದ್ರಿ ಜಾರಿ ಪನ್ಪುಣ ಪೊನ್ನಲ್ಲ ಬಳಕೆ ಬಂದ ಬಾರೆ ಬಿಳೆ ಲೆಕ್ಕ ಒಂಜಿ ಕೈಲಿ ಬಾಂಡ ತಕ್ಕುನ್ನೆ ಪಂಡ ಇತ್ತೆ ಮಗಳು ಮದಿಮೆ ಮಗಳೇನತ್ತು ಬಾರೇನು ಬಾರೇನು ಅಂದ ಮಗಳಿಗೆ ಯಾನೆ ಆನಿ ತೂನಗ ಈರ್ನ ಒಟ್ಟು ಒಂಜಿ ಎಲ್ಲಿ ಬಾಳೆ ಇತ್ತಂದು ಅವೇ ಬಾಳೆ ಇತ್ತ ಆ ಬಾಳೆ ಇತ್ತ ಮಲ್ಲ ಬಾಳೆ ಆತನು ಅಂದ ಐತೆ ಒಂಜಿ ಬಿದನ್ನಾರಿ ಇದು ಪಂಡ ಆನು ನಾಡುಡ ಆಯ್ನ ಅಮ್ಮಗ ಕರ್ತವ್ಯ ಅಂದ ಪೇಂಟೆಗೆ ಪೂರ ಬತ್ತಂಡ ಈ ಮದಿಮೆಗೆ ಪೂರ ಆನ ನಾಡುನ ದಲ್ಲಾಲಿ ನಾಕುಲು ಏರ್ಲ ತಿಕ್ಕಬೇರು ತಿಕ್ಕಬೇರು ತಿಕ್ಕಿಯರ್ ನನ್ನ ಅಕಲ್ ಪಾತರ ಪಂಡ ನಮ್ಮೊಂಜಿ ನೆನಪು ಇಪ್ಪು ನಾಕ್ಲೆಗ್ ದಾನ ಅನ್ಪಾರು ಇರು ಪಣ್ಣ ಅಂದ್ ಇರು ಪಣ್ಣಾಗ ಎಂಕಲ್ ಒಂಜಿ ನೆನಪು ಬತ್ತನು ಯಾನ್ಲ ಎನ್ನಲ ಒಂಜಿ ಎಲ್ಲಿಯ ಲಘುವಾಯಿನ ಉದ್ದೇಶ ಅವು ಇಲ್ಲ ಎಲ್ಲಿಯ ಪಂಡ ಲಘುವಿ ಅವೇ ಅವೇ ಲಘು ಕುಡ ಐನ ರಡ್ರಡ್ ಸರ್ತಿದಾಯ್ ಪಾತೆರದ ನುಡಿ ಪಾತೆರದ ನುಡಿ ಪಾತೆರದ ನುಡಿಯೇ ಪಂಡ ಅವೇ ಪಾತೆರ್ನಕ್ಕೆ ನುಡಿ ಅನ್ಪುನಿ ಅಂದ ಅವು ಎಲ್ಲಿಗೆ ಲಗುಂದು ಅನ್ಪಿ ಎಲ್ಲಿಗೆ ಲಘು ಬಂಡಿ ಒಕ್ಕ ಕುಡದಾಯ್ ಅಂಡ್ ಎಲ್ಲಿ ಅವು ಎಲ್ಲಿ ಒಂಜಿ ವಿಷಯ ಉಂಡು ವಿಷಯ ಎಂಜಿನ ವಿಷಯ ಪಂಡ ಎಂಕಲ ಇಲ್ಲಲ್ಲ ರೀ ಮಗೆ ಇಲ್ಲಿ ಇರೆಗೆ ಅಂದ್ ಇಲ್ಲಲ್ಲ ಪಂಡ ಇಚ್ಚಿನವರು ಇಲ್ಲಲ್ಲ ಮಗೆ ಇಲ್ಲಲ್ಲಂದು ಪಂಡ ಎನ್ನ ಇಲ್ಲಲ್ಲ ಪಂಡ ಆಯನ ಬಿದೈ ಬೇಲೆಗಿಂದು ಒಲ್ಲ ಆಯನ ಕಡ ಪುಡ್ಜ ಅಂಚ ಇಲ್ಲಲೆ ಉಲ್ಲೇ ಪಂಡ ಎಂಕಲ ಈರ್ಲೆಕ್ಕನೆ ಬೋಡೈನಾತ್ ಮಾತ ಇಲ್ಲಲ್ ಮಾತ ಉಂಡು ದಾಲ ಎನ್ನ ಜೋಕುಲು ಮಾತ ಎಂಕ್ ಬಿದೈಡ್ ಬೆಂದದು ಕಾಣತದ ಇಲ್ಲಲ್ ಪಾಡ್ದು ಎಂಕ್ ಬದುಕೊಡುದು ಪನ್ಪಿನ ಅಂಚಿನ ಮಾತ ದಾಲ ದೂರಾಲೋಚನೆ ದೂರಾಲೋಚನೆ ಉಲಜ್ಜಿ ಎಂಕ್ ಬೇರೆ ಆಯ್ ಪಂಡ ನಮ್ಮ ಜವನಾಟಿಗಡ ಮಲ್ತೀತ ಮಲ್ತೀತ ನಮ್ಮವು ನಮ್ಮ ಮಲ್ತು ನಾವು ನಮ್ಮ ಜೋಕ್ಲೆಗ ತಂದೆ ಕೇರೆಗ್ ನಮ್ಮ ಎಲ್ಲ ಸಹಿತ ಮುಜೆ ನಮ್ಮ ನಮ್ಮ ಪಂಡ ಯಾನ್ ಏನನ್ ಸೇರ್ಸದು ಸೈಯೋರ್ಚಿ ಪಂಡ ಈರ್ ಚಿರಂಜೀವಿಂದ ಅಂಚತ್ತು ಎಂಕ ಮಗಲೇ ಮದ್ಮೆ ಒಂದು ಸೈಪ್ಲೆಕ್ ಜತ ಲೋಕಾಭಿರಾಮವಾದ ಪಾತೆರ್ನಾಗ ಲೋಕಾಭಿರಾಮ ನಮ್ಮ ಎಲ್ಲ ಸಹಿತ ಅಂದ ವನ್ಕ ನಮ್ಮ ಸೊತ್ತುಲು ಜಾಗೆಲ್ ಮಾತ ಏರೆಗೆ ಏರೆ ನಮ್ಮ ಜೋಕ್ಲೆಗೆ ನಮ್ಮ ಜೋಕ್ಲೆಗೆ ಬೊಕ್ಕ ಇಜ್ಜಿಂದ ನಂಗೆ ಜೋಕ್ಲಿ ಜೇರ್ದಾಂಡ ಕುಡೋರಿ ಐನ ಬತ್ತ ದಿನ್ ಪೂಜೆನೆ ಬೋಡ ಅಗತ್ಯ ಉಂಡವು ಮಾತ ಆ ದೃಷ್ಟಿಡ್ ಮಗನ್ ಓಡ್ಲ ಬೇಲೆ ಮಾತ ಬೋಡ್ಚಿ ಯಾನ್ ಇತ್ತನಾತ ದಿನ ಮೂಲೆ ಎನ್ನ ಜಾಗೆನ ಇಲ್ಲ ಮಾತ ತುವೊಂದು ಉಪ್ಪು ಬಂದ ಇತ್ತ ಇಲ್ಲಲೇ ಉಲ್ಲಿ ಆಯ್ಲ ಈರ್ ಪಂಡಿ ಲೆಕ್ಕನೆ ಈರ್ನ ಮಗಲ್ ಲೆಕ್ಕನೆ ಎನ್ನ ಮಗೆಲ ಪ್ರಾಯಗ ವೈದೆ ಬೊಕ್ಕ ಇತ್ತೆದ ಕಾಲೋಡುಂಡತಿ ಜವನೇರೇನ್ ಪಿದೈ ಬೇಲೆ ಕಡಪುಡ್ರೆ ಬಲ್ಲಿ ಬಲ್ಲಿ ದುರಭ್ಯಾಸ ಕಲ್ಪಿರಿ ಯಾನ್ ಐಕ್ಯತ್ತ ಮಗಲೇನ್ ಬಿದೈ ಕಡಪುಡಂದನಿ ಅಂಚತ್ತಿ ಮಗಲ್ ಜೋಕ್ಲೇನ್ ಪುರ ಪೊಣ್ಣು ಜೋಕ್ಲೇನ್ ಪುರ ಪಿದೈ ಕಡಪುಡ್ರೆ ಅಲ್ಲಿ ಸಾಮಾಸ ದೋಸೋಡು ಎಂಚೆಂಚಿನ ಪುರ ನಮ್ಮ ಕೇಣು ಜನ ಸುದ್ದಿ ಎಲ್ಲ ಪುದರಿ ಏರೆಗ್ ಅಪ್ಪ ಮಗತ್ತ ಅಪ್ಪ ಮಗತ್ತ ಬೋಡ ನಮ್ಮ ಕಂಚಿನ ಅಂಚ ಎನ್ನ ಮಗೆಲ ಇತ್ತ ಪ್ರಾಯಗ ವೈದಿ ಈರ್ಲ ಒಂಜಿ ವಿಚಾರವನ್ನು ಪ್ರಸ್ತಾಪ ಮನ್ಪುನಾಗ ಈರ್ನ ಇಲ್ಲಗ್ಲ ನಮ್ಮ ಇಲ್ಲಗ್ಲ ಒಂಜಿ ಪಾಪು ಬಂಡದಾನೆ ಬೊಡ್ಚಿ ಎಂಕಲ್ ಅಲ್ಪ ಸಂಕ ಉಂಟು ಇರೆಗೆ ಎನ್ನ ಶಬ್ದ ಮಾತ ಅರ್ಥ ಪೂಜಾ ಯಾನ್ ಪಂಡ ಸೋಮಾರ್ಪೇಟೆ ಡಿಪುಣತಿ ಅತ್ತ ಸೋಮಾರ್ಪೇಟೆ ದಕ್ಕಲಿಗೆ ಒತ್ತ ಬೇಗ ಪೊತ್ತು ನೀರಿದಾಯ ಪೊತ್ತು ಜಿಂತು ಎಂಜಿನ ಪೊತ್ತು ಮಂಡೆಗೆ ಪೊತ್ತು ಮಂಡೆಗೆ ಪೋಪುನು ಪೊತ್ತುನತ್ತು ಮಂಡೆ ಮಂಡೆ ಪೊತ್ತುಂಡ ಪೋಂಡು ಅಂಚ ಜುಕ್ಕ ಪೊತ್ತುನು ಅಂಚ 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 ಏನ್ ಕಂಡ ಜೈ ಜತಿ ಪಂಡ ಐತ ಈರ್ವಾನ್ ಬಾರಿ ಈರ್ನ ಮಗಲೆ ಗೊಂಜಿ ಆನ್ ಬೋಡು ಪಾಪ 14 ವರ್ಷ ಕರಿದು 17ಕ್ಕೆ ಕಾರ್ದಿದು 18 ಮದ್ದಾಂಟದು 19 ಬತ್ತಿ ಎತ್ತದೋಲು ತುಲೆ ಆ ವಿಚಾರೋಡು ನಮ್ಮ ಸೀದಾ ಸೀದಾ ಪಂತವರ್ಂದ ಒಂಜೇ ಕಾಲು ಗಂಟೆ ಉಂತು ದಾಯರ್ ಅಡ್ಡರೆ ಗಂಟೆ ಉರಿಯೇ ಮಲ್ಪುವಾರ ವಿಷಯ ಎಡ್ಡೆ ಬರೋಡತ್ತೆ ವಿಷಯ ಎಡ್ಡೆ ಬರ್ರೆ ವಿಚಾರ ಅಡ್ಡೆ ಅಂದವು ತುಲೆ ಇತ್ತ ಮಾತ ಜೋಕುಲು ಮಾತ ಅಪ್ಪೆ ಮೇದಾಲ ಪುದು ನಾಡೋಡುಂದಾಲಜ್ಜಿ ಅಕಲ್ ಅಕಲೆ ಅಕಲೆ ಗೊಂಜಿ ದೆತ್ತು ಉರ್ದುನ ದೆತ್ತು ಕೊರ್ನ ಅಕ್ಕಲೆ ನಾಡೊಂದು ನಮ್ಮ ಬಾಲೆ ನಮ್ಮ ಬಾಲೆ ನಮ್ಮ ಬಾಲೆ ಅಂಚಿನ ಮತ್ತೆ ಅವು ಬೊಕ್ಕ ಪೋಯಿ ಬೊಕ್ಕನೆ ಗೊತ್ತಾ ಪುಣ್ಯ ಅಲ್ಲೇ ಈರ್ನ ಮಗಲ್ ಪೋತಲ್ ಅತ್ತ ಈರ್ನಂದತ್ತು ಪಣ್ಣಿ ಲೋಕೋಡ ಆಪಿನ ಸಂಗತಿ ಏನ್ ಪಣ್ಯ ಲೋಕೋಡ ಆತನಂದು ನಮ್ಮ ಬಾಲೆ ಅಂಚಿನ ಒತ್ತವು ಇತ ಇತ ಎನ್ನ ಮಗೆಲ ಪನ್ಪಿನಿ ಅಮ್ಮೇರೆ ಈರ್ ಒಯ್ನು ನಾಡ್ಯಾರ ಐನಿ ಆನ ಆ ಪುಣ್ಯ ಎನ್ನ ಮಗಲ್ ಬಂತು ಈರ್ ಕಣ್ಣು ಮುಚ್ಚಿದ್ದು ತೋಜಾರ್ನೆ ಯಾನ್ ಕಣ್ಣು ಬುಲಾದ ಕೆಕ್ಕಿಲೊಡ್ಡ ಬೇನ್ ಅಂದ ಅವ ಆ ಗುಣ ಬೋಡು ಜೋಕ್ಲೆ ಜೋಕಲ್ ಪನ್ಪುಣ ಐತೆ ಅತ ಅಂಚಿತ್ತಿನ ಗುಣ ಇತ್ತು ನಂದಾನೆ ಅಪ್ಪಮ್ಮನ ಮರ್ಯಾದೆ ಸಮಾಜಡು ಒರಿಯುಂಡು ಅರ್ಥ ಅಂಚಿನ ಗುಣ ಇಜ್ಜಿನ ಅಪ್ಪಮ್ಮೆ ಪುನಃ ಪೇರು ಅಂಚ ಈರ್ ಭಂಡಾರಂದಾಂಡ ಈರ್ನ ಅಭ್ಯಂತರದಾಲ ಇಜ್ಜಿಂದಾಂಡ ಯಾನು ಒರ್ರ ಈರ್ನ ಮಗಲೇನು ತೂಯರಂದ ಈರ್ನ ಇಲ್ಲ ಬತ್ತಿ ಬೊಕ್ಕ ಯಾನ್ ಆ ಒಂದು ಬಂಡ ಎನ್ನ ಮಗಕ್ಕಲಾವು ಅಯ್ಯೋ ದೇವರೇ ಈ ರೈಕ್ ಋಣಾನ ಬಂದ ರೂಪೇಣ ಪಶುಪತ್ನಿ ಸುತಾಳಯ ಪನ್ಪಿನ ಹೌದಾಯ ಬಂತೇರಿ ಏರೇರ್ನ ಮುಂದೊಡು ಎಂಜೆಂಜಿನ ಬರೆಯುತ್ತೇರಿಂದ ಏರೇ ಗೊತ್ತುಂಡು ಲಲಾಟ ಲಿಖಿತೆ ರೂಪೇ ಪರಿಮಾರ್ಜಂ ನ ಶಕ್ಯತೆ ಅತ್ತಿ ಬುಡನ್ ಬುಡನ್ ಇಜ್ಜಿಂದಂಡ ಯಾನ್ ಪನ್ಪುಣು ಇರೇಗ್ ಒಂದು ಪುರ ಬೋಡ ಅತ ಬೊಕ್ಕ ನನ್ನ ಐತ ಬೊಕ್ಕ ದಾದ ಸೈಪಿನಿ ದಾಲ ಇಜ್ಜಿನ ಅಂದುವೆ ಬೋಡತಿ ಅಂಚತ್ತು ಒಂಜಿ ಆಲೋಚನೆ ಮಲ್ಪುಣ ಈತ ಈರ್ ಈ ಪೇಂಟೆ ಬರೋಡ ಬರೋಡ ಈರೆಗ್ ಎನ್ನ ಲೆಕ್ಕಂತ ಒಂಜಿ ಪುಣ್ಯಾತ್ಮೆ ತಿಕ್ಕೋಡ ತಿಕ್ಕೋಡ ಅತ ಈರೆಗ್ ಎನ್ನಂಚಿನ ಒಂಜಿ ಧರ್ಮಾತ್ಮೆ ತಿಕ್ಕೋಡ ಅವು ಬಟ್ ಚಂದ ಹಿಡಿದು ಪುಣ್ಯಾತ್ಮೆ ಅತೀರ್ನ ಪುಣ್ಯಾತ್ಮ ಎನ್ನ ಧರ್ಮಾತ್ಮೆ ಇಟ್ಟೆ ಸರಿ ಇದು ದಾಣೆ ಆತನೊಂದು ಬಂಡ ರಡ್ಡು ಜನ ತಲ ಮನಸ್ಸು ಒಂಜೆ ಲೆಕ್ಕ ಒಂಜೆ ಲೆಕ್ಕ ರೋಗಿ ಬಯಸಿದ್ದು ಕೋರ್ದಾಗ ಅಜಿಪು ವೈದ್ಯ ಕೊಟ್ಟದ್ದು ಹೇಳ್ದಾಗ ಅಜಿಪು ಅನ್ನ ಸಾಹಿತ್ಯ ಎಡ್ಡೆ ಎಡ್ಡೆ ಅವೊಂಜಿ ಬರೆದು ಬಾರ್ದೇರು ಸಾಹಿತ್ಯ ಐಟ್ ಇತ್ತನೇನೆ ಕೊರ್ಲಿ ಈರ್ ಪೊಕಾಡೆ ಕೋರಿ ಏಡನ್ ಪುರ ವೈದ್ಯ ನೀಡಿದ್ದು ಹಾಲು ರೋಗಿ ಬಯಸಿದ್ದು ಹಾಲು ಅಂತ ಏತು ವರ್ಷೋರ್ದು ಉಂಡೆ ಐನೇ ಕೇಂದ್ ಕೇಂದ್ ಜನಕಲಿಗೆ ಬುಡಿಯು ಚಂಬೇರೆ ಐಕೆ ಯಾನೊಂತೆ ಬದಲಾವಣೆ ಮಗ ಪೇರ್ ಬುಡ್ದು ಕೋರಿನ್ ಸೇರ ಕೋರಿ ಒಂಜಿ ಅಂಗಡ್ಡೆ ತಿಕ್ಕುನು ಮಣ್ಣದ ಆ ಜನ ತಿಕ್ಕಿನ ಅಲ್ಪ ಕೊಣದ ಐನೇ ವಾಡ್ ಹೌದಾ ಅಂಚೆ ಅದು ಪುನಃ ಈರ್ನ ಇಲ್ಲಗೆ ಯಾನೋರ ಬತ್ತೆಂದಾಂಡ ಈರ್ನ ಸ್ಥಿತಿಗತಿ ಎಂಚಂದ ಯಾನು ತೂಯೆಂದಾಂಡ ಈ ವಿಚಾರ ಯಾನ್ ಎನ್ನ ಮಗಟ್ಟ ಪಂದೆಂದಾಂಡ ಈರ್ನ ಮಗಲು ಆ ಒಂದು ಎನ್ನ ಮಗೆ ಒತ್ತೊಂಡೆಂದಾಂಡ ನಮ್ಮ ಒಂಜಿ ಸಂಬಂಧ ಬಾಂಧವ್ಯ ವೃದ್ಧಿ ಆಪುಜಾ ಆತೆ ಅತ್ತೆ ಬ್ರಹ್ಮ ಸಂಕಲ್ಪನ ಮೀರಿಯರ ನಮ ಏರು ಅತ್ತೆ ಹುಳು ಮಾನವೇರು ಅವು ಈರು ಹುಳು ಮಾನವೇರು ಯಾನು ನಿಜ ಮಾನವಿ ಮಾತೆರ್ಲ ಹುಳು ಮಾನವೇ ಹುಳು ಮಾನವೇ ನಮ್ಮ ಐನ ಪೂರ ತೀರ್ಮಾನ ಮಲ್ಪರತ್ತು ವೈಕಲ ಈರ ಮಗೆ ಎಂಚೊಳ್ಳಿ ಎನ್ನ ಮಗೆ ಎನ್ನ ಮೋನೆನೆ ಆಯನ ಆಯ್ ಮತ್ತೆ ಒಂತೆ ಮುರಾನಿ ಒಂತೆ ಜ್ವರ ಬರ್ತದೆ ಒಂತೆ ಸೀಂಟದ ಒಯ್ಲೆಕ ಅತ್ತೆ ಮಾತು ಅಸ್ಕಲೇಕ ಅಸ್ಕಲೇಕ ಅವು ಮಲ್ಲೆಜ್ಜಪ್ಪ ಅವು ಎನ್ನ ಮಗಲು ಒಂಜಿ ಸರೀತ ರಡ್ಡು ಕಜಿಪು ಮಲ್ತದ ರಡ್ಡು ಉಣ್ಪಾಯಲ್ನಾಂಡ ಎನ್ನ ಮಗಲ್ಲೆಕನೆ ಆವೇ ಈರ ಮಗಲ್ ಎಂಚೊಲ್ಲ ಎನ್ನ ಮಗಲು ಎಂಚ ಎಂಕ ಆವಾ ಅತ್ತ ಎನ್ನ ಮಗಕ್ ಆವಾ ಈರ್ನ ಮಗಕ್ ಆವು ಆವ ಆವರ ಬಣ್ಣ ನಮ ಏರೈನಿ ನಮನ ಬ್ರಹ್ಮದೇವರೇ ಬರೆದ ಕಡಪುಡ್ದಿಜೇರ ಅಂಚೊಂಜ ಹಣೆಟ್ಟಾಕಲ್ನ ಬರೆದಿತ್ತ ನಮ್ಮ ತಪ್ಪವರ ಸಾಧ್ಯ ಸಾಧ್ಯ ನಿಕ್ಕಲು ಪೊದ್ದು ತೂವರ ಬಲೆ ಬರ್ತದೆ ಎನ್ನ ಮಗಳ ಕನ್ಯಾವರೇತೆ ರೂಪಂ ಪಂಪುಣಗೆ ಎಂದಿಜಾರ ಇಜ್ಜಿ ಅನಿತೆಗೆ ನೀವು ಅನಿತೆಗೆ ನೀವು ಕನ್ಯಾವರೇತೆ ರೂಪಂ ಪಂಡ ಪೊನ್ನಾಯಿನಾಲು ಆನನ ಪೊರ್ಲುಂಟು ಮದ್ಮಾಪುನು ಅಲೆಗಾವು ನನ್ನ ನಮಕ್ಕಾವು ಅಕ್ಲತ್ತ ದಾಂಪತ್ಯ ಜೀವನ ಸಂಸಾರ ಮಲ್ಪುಣ ಅಕ್ಲು ಆವ ಪಂಡ ನಿಗುಲು ಯಾಪ ಬರ್ಪರಂದ ಪನೋಡು ಈರೆಗೆ ಏಪ ಪುರ್ಸೋತುಂಡು ಈರ್ ಪನೋಡು ದಾಯ ಪಂಡ ಎನ್ನ ಇಲ್ಲಲ ನಾಯಿ ನಾಲು ನಾಯಿಲುಲ್ಲ ಮಲ್ಲ ಮಲ್ಲವ ಮಗಲು ಪಂಡರಿ ಮಗಲು ಇಲ್ಲಲುಲ್ಲ ಇಲ್ಲದ ಪಿದಾಯಿ ನಾಯಿಲುಲ್ಲ ಅವನು ಈಟಿ ಎತ್ತಾರಲ್ಲ ಈಟಿ ತರಲ್ಲ ಈರು ಸಮ ತೂತರ ಅವು ನಾಯಿ ಎತ್ತ ಕಂಬಳದ ಗೋಣೆ ಎತ್ತ ಹತ್ಯೆ ಈರು ಪಿರಾದ ಮೆಟ್ಟು ದೂದು ಬನ್ಪಿನವಿನಿ ನಾಯಿ ನಾಯಿ ಪಿದಾಯಿ ಊರುದ್ದು ತರ್ಪಡೋದನ ನರಮ್ಮನಿ ಬರಿಯರೆ ಗೊತ್ತಿಜ ಅಂಕುನ್ನೆವು ಎಂಚಿನ ಅನ್ಪಾರು ಅಂದಿಯೇ ಓ ರಾಮ ಇರು ಬರ್ನಾಗೊಂಜಿ ಸುರುಕು ಎಂಕ ತೆರಿಪಾಯರ್ನ ಯಾನೆ ನಾಯಿನೊಂಜಿ ಕಟವಾಡ್ಬೆ ಆವ್ ಯಾನ್ ಕುರುವಾಕಿಲ್ಡೆ ಬರ್ಪೇಪಾಗ ದೈ ಈರವುಲೋಲ ಇಜ್ಜಾರ್ದಾನ ಕಟ್ಟುಪಾಡು ಜಾರ್ದಾನ ಎಂಕ್ಲೇನು ಪರತು ಪಾಡ್ದ ಬೇಲೆ ದಕ್ಕಲು ಬೇಲೆ ದಕ್ಕಲ ಪಣ್ಣದ ಕಟವಾಡ್ ಪಾ ಬ್ಯಾಂದ್ ಉಲ್ಲೇರ ಇಜ್ಜಿನ ಬಿದಾಯಿ ತಡಮೇದವನು ಟೈಯ ಒತ್ತು ಟೈಯ ಒತ್ತಲಿ ಟೈಯ ಒತ್ತನಾಗ ಯಾನ್ ಇತ್ತನ್ನ ಬರ್ಪೆ ಯಾನ್ ಇಜ್ಜಿನ ನಾಯಿ ಬರು ನಾಯಿ ಬತ್ತನ ಅಂಕಲ್ ಬೇಲೆ ದಕ್ಕಲು ಉಲ್ಲೇರಿ ಉಲ್ಲೇರ ಸಾರ ಸತ್ಯೋದ ಬದುಕು ಬೀದಿ ಪಿರಯೋದ ಪೊರ್ತು ಅಂಗಿ ಒಂಜಿ ಚೂರು ಉದ್ದ ಆತುಂಡು ಆಯ್ತಾ ಅರ್ಪಣೆಗೆ ಅಂದ ಕಂಡದ ನಟ್ಟು ಜುಂತ ಇಲ್ಲಕ ತೋಜಿನ ಬಂದ ಕಂಡದ ನಟ್ಟು ಜುಂತ ಇಲ್ಲಕ ದಾಲಜ್ಜವು ವಿಷಯ ಎಂಚಿನ ಗೊತ್ತುಂಡೆ ಇಂದೇ ನಮ್ಮ ಒಂಜಿ ನರಮನೆನ ನಡುಟ್ಟು ತೋಜೋಡ್ದಾಂಡ ಒಂತೆ ದುಡ್ಡು ಪಡು ನಮ್ಮ ಕೈಟ್ ಇಚಿನ ಎಂಚಿನ ಒಂಜಿ ತೋಜು ನಂಚಿನ ಇಪ್ಪೋಡು ನಮ್ಮ ಚೂರು ಜೂವ ಎಲ್ಲಿ ಅತ್ತೆ ಯಾನು ಕಂಡಾಟೆ ಉದ್ದತ್ತೆ ಬೇರೆ ಬೊಕ್ಕ ಇರ್ಲೆಗತ್ತನ ಮೂಜಿ ಅವು ಏನನ್ನು ಸರ್ತ ಬೊಕ್ಕ ತರೆತ್ತಿನತ್ತೆ ಅವಕ್ಕ ಉದ್ದ ನೀ ಬೆಂದಿರ್ದ ಬಾಕಿಲ್ ಮತ್ತೆ ಎಲ್ಲಿ ಅಂತ ಪೋಯನಗ ಬಣ್ಣಗ ಉದ್ದ ತೊಂದರೆ ಅಪ್ಪನೊಂದು ರಡ್ಡು ತುಂಡು ದೆಪ್ಪಾಯಿನೆ ತಿರ್ತಿರ್ದು ತಿರ್ತಿರ್ದು ರಡ್ಡು ತುಂಡು ಕೊಂಚ ನರಮ್ಮನ ಒಂಜಿ ಜುವ ಇತ್ತಲೆ ಕಪ್ಪುಂಡಿ ಎಂಚಂಜಿನ ಪೆಟ್ಟಿ ದಾಖಲಿದ್ಯಾಂಡಿ ಕುಳ್ಳು ನಾಲ್ ಪಡ್ದು ನಾಲ್ ನಾಲ್ ಕೆರ್ಪಾಯಿ ನಕಲಿದ್ಯಾಣ ಜುವ ತೂತಾರೆ ಈತಿತೆ ಉದ್ದ ಪಕ್ಕ ಪನಿಯರ್ ಐಟ್ ನಾಯ್ತೊಂಡು ಬೇರೆ ಶರೀರ ಎಂಚೊಂಡು ಮುಖ್ಯತ್ತು ఆయన ಕಾರ್ಬಾರಿ ಎತ್ತ ನಡಪುಂಡು ಐಟಪ್ಪುನಿ ಕಳ್ಳನನ್ನಾದ್ರೂ ನಂಬಬಹುದು ಕುಳ್ಳನನ್ನು ನಂಬ ಏ ಅವು ಅವು ಅಂತ ಆಂಡ ಇಸೆ ಗೊತ್ತುಂಡಿ ಇಸ ದಿಂಜ ಓಡ ಇಸ ಒಂಜಿ ಬಟ್ಟಿ ಯಾವ್ಜ ಬೊಕ ಎಂಚ ಉಲ್ಲೇನು ಮುಖ್ಯತ್ತ ఆయన ಏತ ನಡಪುಣು ದುಡ್ಡು ತೂತಾರೆ ದುಡ್ಡು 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 ತೂತಾರಪ್ಪ ನಾವು ಅಂದ ಏತ್ ಮಲ್ಲೆಂಡು ಈತ ಮಲ್ಲ ಈತ ಮಲ್ಲ ಒಂಜಿ ಕಾಕಾಜಿದ ತುಂಡು ಎಂಚಿನ ಇಡೀ ಪ್ರಪಂಚ ಅಡಿಮೇಲ್ ಮಲ್ಪುನ ಎತ್ತುಜ ಬೊಕ ಅಟ್ಟಿ ಅವ್ ಎಂಚ ಉಂಡುನ್ನತ್ತು ಐಕ್ ಬಿಲೆ ಏತುಂಡು ಅವು ಇಪ್ಪುನಿ ಅಯ್ಯಾಡಿ ಜನರು ಗೊತ್ತಾನೆ ಈ ಊರುಡು ತಿಮ್ಮಪ್ಪೆ ತಿಮ್ಮಪ್ಪೆ ಬಂಡೆ ತಿಮ್ಮೆ ತಿರುಪತಿದ ತಿಮ್ಮಪ್ಪೆ ತವಕಂಡಾಟೆ ದೂರ ಅನ್ನೋದು ನಮ್ಮ ಊರ್ದ ತಿಮ್ಮಪ್ಪೆ ತಿಬಾರ್ದ ತಿಮ್ಮಪ್ಪೆ ಬಂಡೆ ಯಾನು ಬೇರೆ ಬಾರಿ ಕಾರ್ಬಾರ್ ನಮ್ಮವು ಅಂದಪ್ಪ ಏಳ್ ಕಾಲ ಹೊಡೆದು ಬಾಲ್ ಕಾಲ ಮುಟ್ಟ ತೆನ್ಕಾಯಿ ಚಂದ್ರಗಿರಿ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ತಿಮ್ಮಪ್ಪನ ನಡಪುಡು ಪಂಚಾಯತಿಗೆ ಕೂಟ ಪಂಚಗಜ್ಜೆ ಆಯ್ತು ಪಂಚಾಯತಿಗೆ ಅಂಚಿನ ಎರಡ್ದ ಒಂದನ ಪಂಚಾಯತಿಗೆಲ್ಲ ನಮ್ಮ ಆಳ್ಕೊ ಯಾವ ಎಂಚಿನ ಗೊತ್ತಿದೆ ಅವು ಎನ್ನ ಎನ್ನೊಂಜಿ ವರ್ಚಸ್ಸು ಎಂಚಂದ್ ಬಂಡ ವಾಲಿ ಲೇಖ ಕತೆ ಗೊತ್ತು ನೀರಿಗೆ ದುಂಬುದ ಕಾಲೋಡು ರಾಮಾಯಣ ಮನ್ಪುಣಂಜಿ ಕತೆ ಇಟ್ಟು ವಾಲಿ ಸುಗ್ರೀವೇರಿಂದ ನಡಿಚಾನೆ ತೇರ್ಗೆ ವಾಲಿ ಬಂಡ ಎಂಚ ಗೊತ್ತುಂಡಿ ಒಂಜಿ ಕಲಟ್ಟು ಪೋದು ಉಂತೆಂಡ ಎದುರ್ದಾಯನ ಅರ್ಧ ಶಕ್ತಿ ಆಯ್ ಅಂಚತ್ತ ರಾಮದೇವರು ಪಿರಾವುಡು ಅಂತದ್ದು ಡಿಬ್ಬ ಬಿಡ್ತೀನಿ ಪಿರಾವುಡು ಅಂತ ಡಿಬ್ಬದೀನಿ ಬಡೋಳಂದ ಆಗದೀನಿ ಪಿರಾವುಡು ದೇವಂಡ ಎದುರು ಪೋಂಡು ಕೆಲವೊಂದು പേര് ಪಿರಾವ್ರದ್ದು ಬಿಡಿಯ ಪಿರಾವ್ರದ್ದು ಬಿಡಿ ಅತ್ತ ಎದುರು ಪೋಂಡ ಮೇನೆಲ್ಲ ಅರ್ಧ ಒಯ್ಪಿ ಐಕ ಅಂಚ ಬಿಡ್ತೀನಿ ಐನು ಮಾತ ಬಿಡಿಯ ಅಂಚನೆ ಎನ್ನ ಒಂಜಿ ದಾಯ್ತಾನ ಒಂಜಿ ಅವ ಎಂಕ್ ದುಂಬುಡ್ದು ಬತ್ತನ ವಾಲಿ ಲೇಖ ನಮ್ಮ ಪೋದು ದಾಯೆ ಪಿರಾವ್ರದ್ದು ಬಿಡುಪಾರ ಬೋಡ್ಚಿ ಬೋಡ್ಚಿ ಅವು ಇತ್ತೆ ಬೋಡ್ಚಿ ದಾಯನ್ ಪಂಡೆ ಇಲ್ಲ ಆತ ನಡಪುನು ಅಂಚಂದು ಕೆಲವು ದಿಕ್ಕ ನಮ್ಮ ನಾಚಿಕೆಟ್ನ ಕತೆ ಉಂಡು ಮುರಾನಿ ಇಂಚಿ ಪೊಂಜಿ ದಿಕ್ಕಡು ಅಂಚನೆ ಪಂಚಾಯತಿಗೆ ಹೋದ ಅವು ದಾಯ್ತಾನೆ ಇನಿ ಮುಟ್ಟಲೆ ಕಾರ್ತಾತಿದ್ದಾರೆ ಚವಣೆವರಿ ಪಿದಾಯೂರ್ ವೃತ್ತಿ ఆయన ಇಲ್ಲ ಮಿತ್ತು ನಮ್ಮ ಭಾಗತೀರ್ನ ಇಲ್ಲಿ ಸಂಪಾಜದ ಭಾಗತೀರ್ ಅದತ್ತು ಕತೆ ಬೇರೆ ವಿಷಯ ಅಡ್ಡೆ ಉಂಡು ತುಳಿ ಪಿದಾಯೂರು ಬತ್ತೇನಾ ಬತ್ತದ ಮದಿಮೆ ಮದಿಮೆ ಆದ್ರೆ ಎರಡು ದಿನ ಅನ್ನಾಗ ಒಂಜಿ ಒಂಜಿ ತಿಂಗಳದ ಅಣ್ಣ ಆತನ ಪಿದಾಯೂರ್ಗೆ ಬೋಡ್ಚಂಬಿ ಉಂತೇರ ಗೊತ್ತನ ಪಿದಾಯೂರ್ಗೆ ಪೋಯಲಾಗೊಂದು ಓದು ಅನ್ನಾಗ ಒಂಜಿ ದಿನ ಭಾಗತೀರ ಆಟದಲ್ಲಿ ಪಡೆದು ಬಣ್ಣಾಗ ಈ ಪೊಸತ್ತ ಮದಿಮಾಲು ಸಾದಿರ್ ತಿಕ್ಕ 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 ಎಣ್ಣೆ ಕಿತಿಕ್ಕನ ಭಾಗತೀರನೇ ದಾನೆ ಯಾಕೆ ಓ ಭಾಗತೀರ್ ನಮಸ್ಕಾರ ಭಾಗತೀರ್ ನನಗೊಂಜಿ ಅಭಿಮಾನತ್ಯ ನಮಸ್ಕಾರ ಅಣ್ಣ ಪುಂಜು ಇದು ಇರ್ದುರ ಯಾನ ಆಟದಲ್ಲಿ ಪಡೆದು ಬರ್ಪನಪ್ಪ ಈ ಯಾನ್ ನೀರ್ಕೊಂಡೇ ಬೇ ಉಲ್ಲೇನ ಸೇಕಾರೆ ಇಜ್ಜ ಬಾರ್ ಕೋಡೆತ್ ಮುರಣಿ ಪಿದಾಯೂರ್ಗೆ ಪೋಯಿರು ಅಂದ ಬೊಕ್ಕದಲ್ಲ ಗಮ್ಮತ್ತುಂಡ ಬೇರೆ ಭಾಗತೀರ್ಲಿಲ್ಲ ಕುಸಲೋತೀರು ಗಮ್ಮತ್ತು ಗಮ್ಮತ್ತುಂಡು ಮೂಜಿಂಗೋಲು ಬಂಜಿ ಬಂಜಿನಲ್ಲಿ ಮೂಜಿ ತಿಂಗಳು ಉಂಡಲ್ಲ ಈ ಭಾಗತಿರಂತೆ ಆಟದಕ್ಲೆ ಕುಸಾಲ ಹೆಚ್ಚಾತ ಆರುಂಡಿರು ಓದ್ಯಾರೆ ಮೂಜಿಂಗೋಲ್ದ ಬಂಜಿನಲ್ಲಿ ಬಿಡ್ದು ಸೇಕರೆ ಪೋಯಿ ಇನ್ನ ಕೋಡೆತ್ ಮುರಾಣಿ ಇತ್ತ ದಾಯ್ತಪ್ಪಿಯ ತಾರೆ ಒಂಜಿ ಇಪ್ಪು ಬಾಲೆದ ಬೇತೆ ಕೈಕಾರ ಮಾತ ಇತ್ತುರ ಬಂಡಿರು ಭಾಗತಿರ ಕುಸಾಲವತ್ತಿರ ಅಂಚಾಂಡೆ ಆಗತ್ತದು ಫೋನು ರಡ್ಡೋರ್ ಸಕರಿನಾಗ ಸೇಕರೆ ಒತ್ತಿ ಬಣ್ಣಗ ಬಾಲೆ ಜಾಲ್ದು ನಲ್ಚೊಂದು ಗೊಬ್ಬೊಂದುಂಡು ಅಂದು ಬಾಲೆ ಅಂತದ್ದು ಭಾರಿ ಖುಷಿ ಅಂడి ಸೇಕರೆ ಚೀಲೋನು ದಕ್ಕೆ ತರ್ಕದ ಬತ್ತಿಯ ಬಾಳೆನ್ ಬತ್ತದ ಎಣ್ಣ ಬಾಲೆ ಎಣ್ಣ ಬಾಲೆ ಪುಡೆ ದಿವ್ಲ ಇವನೊಂದುಲ್ಲಾಲು ಬಟ್ಟಲ್ ಬತ್ತೊಂದು ಬಾಕಿಲ್ ಬತ್ತೊಂದು ತೂಂದುಲ್ಲಾಲು ಇವನೊಂದಿಲ್ಲ ತರ್ಕೋ ಎಣ್ಣ ಬಾಲೆ ಅಯ್ಯೋ ದೇವರೇ ಎಣ್ಣ ಬಾಲೆ ಎತ್ತು ಬರ್ಲು ಆಹಾ ಮೊನೆನ ಲೆಕ್ಕಣಿ ಅಯ್ಯೋ ಕೈಕಾರಿ ಎಣ್ಣ ಲೆಕ್ಕಣಿ ಆಹಾ ಕಾರಿ ಎಣ್ಣ ಲೆಕ್ಕಣಿ ಬೇರಿ ಎಣ್ಣ ಲೆಕ್ಕಣಿ ಬುಡೆದಿ ಕೈಟುತ್ತನ ಬಟ್ಟಲು ಒಯ್ತದಕ್ಕೆ ಅಲ್ಗೆ ದಕ್ಕದ ಬಂಡಲ್ ಉಂತಲೇ ಇರ್ನ ಬೋದಾರ್ದು ಕೊರ ಮೂಚಿ ತಿಂಗೊಳ್ಡು ಬುಡ್ದು ಹೊತ್ತು ಜರ ಈರೇನೆ ನಂಬುದನ್ನ ಖಾಲಿ ಚೆಂಡದ ಲೆಕ್ಕ ಮಂಡೆ ಮಾತ್ರ ಎತ್ತದು ಮಿತ್ತೆ ಇಲ್ಲದ ಭಾಗ ತೆರೆತ್ತಿನಟ್ಟು ಕೈಕಾರ ಒಂಜಿ ಧರ್ಮವಾಯ್ತು. ವಾ ಗಲಾಟೆ ಬೇರೆ ಗಲಾಟೆ ಅನ್ವಂಡನ ಏರೆಡ್ತಲ ಆಪಿಜಿ ತೀರ್ಮಾನ ಆಲ್ಪಿಯರೆ ಯಾನ್ ಪೋಯೆ ಎಂಕಲ ಅಂದಜೆ ಜೌದಾಯ್ತ ಭಾಗವತೆ ಎಂಕು ಗೊತ್ತು ಮಾರೆ ಅವು ಆರು ಭಾಗವತನೇ ಕೇಳಿದೆ ಅಂಚ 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 ಮತ್ತೆ ಕೆಲವು ಅಂಚ ಆಪುಂಡು ಮೇರೆ ಬೊಕ್ಕ ಕೆಲವು ದಿಕ್ಕಡಿ ಆಟೋ ಅಲ್ಪ ಬರ್ಸಾತದ ಅರ್ಧೋಡು ಹತ್ತು ನದ್ಯ ಅಂಚನೆ ಇಕ್ ದಾಳ ಆಲ್ಪೇರೆ ಆಪುಜಿ ಬುಡಿ ಇನಿತ್ತ ಕತೆ ಗೊತ್ತುಂದಿ ಪುಟ್ಟನೆಕ್ಲೆ ಯಾನ್ ಬೋಡು ಬೇರೆ ಸೈತನೆಕ್ಲೆ ಯಾನ್ ಬೋಡು ಅವೆನ್ನ ಅಮ್ಮೇರ್ನ ಪರಂಪರೆ 190 ಎನ್ನ ಅಮ್ಮೇರ್ ಗೊತ್ತುಂಡಿ ಗುರಿಕಾರ ಈಶ್ವರೇನ್ ಈಸರಪ್ಪಣ್ಣೆ ಗುರಿಕಾರ ಈಸರಪ್ಪಣ್ಣೆ ಗುರಿಕ್ ಕಾರ್ ಊರ್ನೆತ್ತು ಗುರಿಕುಂದು ಗಾಡಿ ಮಾಗಿರ್ತೀನಿ ಗುರಿಕಾರ ಗುರಿಕಾರ ಬಂಡ ಕೇನ್ನಾರು ಬೊಕ ಅನ್ನಂದು ಜುವ ಮಲ್ಲ ಜುವ ಮಲ್ಲ ಕಂಡವಟ್ಟೆ ಮಲ್ಲ ಜುವ ಅಮ್ಮೇರ್ನ ಅಂದ ಅವು ಕಂಡ ಏನ್ ಕೆಲವು ದಿಕ್ಕು ಪೋನಾಗ ಅಮ್ಮೇರ್ನ ಅಂಗಿ ಪಾಡೋ ಪೋಪು ನೆನಪು ನೆನಪು ಅಂಚ ಅಂಚ ಎನ್ನ ಮೋನೆ ಮಾತೊಂಡತಿ ಈ ಎನ್ನ ಅಮ್ಮೇರ್ನ ಮೋನೆದ ಲೆಕ್ಕ ನೆನ್ನ ಅವು ಎಂಕಲ್ನೂರ್ನ ಮತ್ತೆ ಅಂಚನೆ ಅಂಚ ಬೇರೆ ಯಾನಂಚ ಪಿದಾಡ್ನೆತ್ತೆ ನಮ್ಮ ಚೆನ್ನಪ್ಪನ ಮಗಕ್ಕೆ ಒಂದು ಪುದು ನಿಗಂಟ ಆತನಿಗೆ ಚೆನ್ನಪ್ಪೆ ಗೊತ್ತಲ್ಲ ಸಾಪುರದ ಚೆನ್ನಪ್ಪೆ ಆಯನ ಒಂಜಿ ಕುಟುಂಬ ಬಂಡದು ಸುಖ ಒಂಜೇ ಲೆಕ್ಕ ಕಂಡನಿ ಬುಡೆದ್ದಿ ಮಗೆ ಮಾತ ಒಂಜೆ ಅವು ಒಂಜಿ ಬೊಲ್ಲೆಂಜಿರು ಮೀನ್ದೆಲೆಕ್ಕ ಒಂಜೆ ಒಂಜಿ ಚೂರ್ಲ ಮಲ್ಲೆ ಅಂದ ಅಂಚ ಅಂಚ ಐಕೆ ಆಯ್ತ ಬಂತೆ ಮಗಲೇನೊಂಜಿ ಮಗ ಮಗಕ್ಕೊಂಜಿ ಪೊದು ಆವಂದೆ ಆವಂದೆ ನಿಗಂಟ ಆತಂದು ಗುರಿಕಾರೆ ಇರೊಂಜಿ ಬತ್ತರೋಡು ಅಂಚ ಇನ್ನಿತ ಇದ್ದಿನ ಬೇತಂಜಿ ಸಾವುತ್ತನು ಐಕೆ ಸಾವು ಏರಿ ಬೋಪನೆ ಐಕೆ ಬಡದೆ ಆನಂಚ ಇತ್ತ ಪೊದು ತುಪ್ಪನಾಡೆ ಬಿದ್ದಾನೆ ಅವನ್ನ ಇಂದು ಆವಂಡ ಕಡೆ ತತ್ತಿ ಇಂದು ಶುರು ಆಪುನ ಬೊಕ್ಕ ಅಂದೆಟ್ಟು ನನ್ನ ತುಳಿ ಮದಿಮೆ ದಾನಿ ಪಂಡ ಮದಿಮೆ ಅಂಡಿ ಸಮ್ಮನ ಅಂಡಿ ಐದು ಬೊಕ್ಕ ಬಾಳೆ ಬಯಕೆ ಅಂಡಿ ಬಾಳೆ ತೊಟ್ಟಿಲ ಅಂಡಿ ಬಾಳೆದ ವರ್ಷ ಇಂಚ ದಿನ ವರ್ಷಗೂ 4 ಸರ್ತಿ ಪೋಯರ್ತಿ ಕುಜ ಮುಲ್ಪದಾಲ ಮಧ್ಯಾಹ್ನ ರಡ್ಡು ತರಕಾರಿ ತಿಂದ್ರೆ ರಾತ್ರಿ ಇಡ್ಬೋದು ಅಂಜಿತ್ತುಂಡು ಕೋರಿ ಆಗಿ ಲೆಪ್ಪು ಜೇರವು ಗುರಿ ಕರಿದಾಯ್ತು ಈಗ ಮುಲ್ಲೆ ಇತ್ತು ನಾವು ಜ ಅವಪ್ಪ ಬೋದ್ವಾರ ಬಣ್ಣ ಬಂದಿದ್ದಾರೆ. ನಮಸ್ಕಾರ ನಮಸ್ಕಾರ ತಿಮ್ಮಣ್ಣೆ ಓ ಏ ಸಿಗ ಮಾತಾ ಉಂಡು ಉಂಡು ಕುಂಟು ಸುತ್ತಣ್ಣೆ ಯಾನಲ್ಲ ಗಡಿ ಬಿಟ್ಟು ಮರತ್ತ ಹಂಗೆ ಏರ್ನ ಅವು ಹಂಗೆ ಅಂಚೆ ನಾನು ಮಲ್ಲನೆ ಪಲ್ಲ ಹೌದು ಮಲ್ಲೆ ಮಲ್ಲೆ ಕುಳ್ಳಮ್ಮ ಕುಳ್ಳು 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 ಮಗೆ ಏರ್ನ ಎನ್ನವೇ ಈರ್ನ luck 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 ಆಯ್ತ ಮಗ ಅಂಚನ ಕಾರ್ ಬತ್ತನೆ ಸರಿ ಬತ್ತಲೆ ಮಗ ಆಯ್ತ ಮಗ ಅಂಚ ಕಾರ್ ಬತ್ತುನ ಸರಿ ಬತ್ತಲೆ ಸರಿ ಬತ್ತಲೆ ಅಡ್ಡ ಬುರುಡು ಇದು ಅಂಚನ ಆಯ್ತ ಎಂಚಿನ ಆಪಿನ ಓಪಿನಲ್ಲ ಆರ್ನ ಮುಖಾಂತರ ಆಪಿನಿ ಆರ್ನ ಒಂಜಿ car old car ಆಯ್ತ ಮಗ ಗಡಿ ಗಡಿ ಬತ್ತ ಈರೆ ಆ ಕೂಲಿನ ಪಾತೊಂದು ದಾದ ಮಗ ಅಂದ್ ಪಂದ್ರ ಬಲ್ಲೆ ಬೇತೇನೆ ಕೇಳಿ ಆಯ್ತ ಮಗ ನಾವು ಎಂಕಲ್ನ ಊರ್ದ ನಾಯ್ತು ಯಾರ ನಾಯ್ತು ಅಪ್ಪನ ಪೊನ್ನಂದು ಕಥ ಎಂಚಿನ ಅನ್ಪಿನಿ ಎಂಕಲ್ ಪೊನ್ನಂತು ಏರೆ ಬೈದಿನಿ ನಾಯಿನ್ ತೀರೆ ಬೈದಿನಿ ನಾಯಿ ಬಣ್ಣಗ ಸಾ ಜಾಲ್ಡ್ ತಿಕ್ಕದಿನಿ ಜಾಲ್ಡ್ ತಿಕ್ಕಡ ಹೌದಾನೆ ಇರು ನಾಯಿ ಸಾಂಕುನ ಆತು ಮೋಖ್ಯದ ನಾಯಿ ಬಣ್ಣ ಎನ್ನ ಮಗಳಿಗೆ ಬಾರಿ ಮೋಖ್ಯ ಅಂದು ಎಪ್ಪುಡಲ ನಾಯಿ ದೊಟ್ಟಿಗೆ ಎಲ್ಲ ನೀ ಮದಿಮೆ ಏನಿರ್ದಕ್ಕ ಮಗನ ಜೆಪ್ಪೇರ ಬಿಡುವಲ್ಲ ತೋಟು ಹೌದು ಅಲ್ಲ ತೊಂದರೆ ಅಂಚತ್ತೆ ಆರ್ನಿಲ್ಲಲ್ಲ ಕೆಲವು ಕಾಟ್ ನಾಯಿಲುಲ್ಲ ಅಂಚವಂಡನೆ ಆತಾತ ನೇಲಿಯ ನಾಯಿ ಸಾಂಕು ನೀಡ್ದು ಇರೆಗ್ ರಡ್ಡು ಪಿಲಿ ಸಾಂಕು ಪಿಲಿ ನಾಯಿ ಏನು ಕಾಟುಲ್ಲ ನಾನು ನಾಯಿ ಉಂಡುದಲ್ಲ ನಾಯಿ ಬೋಡು ಇಲ್ಲದೆ ಲಕ್ಷಣತ ನಾಯಿಗೆ ಏ ತಾರಿ ಬೋರ್ಡ್ ಹಾಕೊಂಡು ನಾಯಿಗೆ ವಾರ ಸಾಧಾರಣ ಏ ತಾರಿ ಬೋರ್ಡ್ ಹಾಕೊಂಡು ಏತೊಂಜಿ ನಾಲ್ ಸೇರಾರಿ ಆತೆ ನಾಯಿಗೆ ನಾಲ್ಕು ಬೇರೆ ಸೋಮಶೇಖರ್ ಯಾನು ಐನಾತಿ ಎನ್ನ ಮಗಕ್ಕೆ ಧೈರ್ಯ ಫಾಣೊಂದು ಬತ್ತೀನಿ ಬತ್ತದ ಈರ್ನ ನಾಯಿದ ವಿಚಾರ ಮತ್ತೆ ಎನ್ನ ಮಗಟ ಬಂತೆ ಇಂಚ ನಾಯಿ ಪೋಡ್ತಂದ್ರೆ ಬಳ್ಳಿ ಮಗ ಬಾಲೆ ಬಾಲೆ ಮದಿಮೆ ಆದ ಬಣ್ಣಾಗಲ್ಲ ನಾಯಿನೊಂಜಿ ಪತಾರೋಲು ಐನೊಂಜಿ ಪೊರ್ಲುಡೆ ನಾನು ನಂಕ್ ನಾಯಿ ಬೋಟ ನಂಕ್ ನಾಯಿ ಬೋಡ ಬೊಚ್ಚಿ ನಮ್ಮ ಜನ ನಂಕ್ ನಾಯಿ ಅಂಚ ತಡಮೆದಡೆ ಬಣ್ಣನೆ ಎನ್ನ ಮಗಟ ಮಾತ ಪಂತೆ ನೀರ ಮಲ್ಲ ಮಲ್ಲ ನಾಯಿ ಉಂಡು ಉಡೊಂಜಿ ಮಲ್ಲೊಂಜಿ ನಾಯಿ ಉಂಡು ಐನ್ ತೂದು ಪೋರ್ತಂಡ್ರ ಬಳ್ಳಿ ಮಗ ಅಂತ ತಡಮೆದಡೆ ಬಸ್ತ ನೀರೊಂಜಿ ಮಲ್ಲ ಬೊಲ್ದುದ ನಾಯಿ ಹುಕ್ ದೀತೆ ಬಂತನಿ ತಿರುಗುದುಪೆ ಮಗೆ ಇಜ್ಜಿ ಮಗೆ ಮೂಲ ಉಲಾಯಿ ನೂರ್ದಾತನಿ ಒಕ್ಕ ಒಯ್ತು ದೇತದೆ ನಿಮ್ಗೆ ಆ ನಾಯಿ ಹೋಕ ಬಣ್ಣಗ ಮಗೆ ಇಜ್ಜಿ ಈ ಜನ ಜಾರ್ದು ಊರ್ದಿಲ್ಲ ಹೂಕ ಬಣ್ಣಗ ಹೂ ಮಂಡಿ ಒಟ್ಟಿಗೆ ಜಾರ್ದು ಊರ್ದಿಲ್ಲ ಬೇರೆ ಬಿರ ಹುಡುತ್ತೆ ಪೋಡ್ ಪೋಡ್ ಅಂಚ ತಡಮೆದಡೆತ್ತನ ತಡ ಆತನಂತೆ ಬೊಕ ತಿಮ್ಮಣ್ಣ ಎಂಚಂಡು ಎಡ್ಡೆ ಮುಂಚಿಗೆ ಬರುತ್ತೆ ಎಡ್ಡೆ ಮುಂಚಿಗೆ ಎಂಚಿನ ಕೈವಾಡಿಯರಿಗೆ ಗೊತ್ತು ಜೊತೆ ಅಂಚಿನ ಬಿಲೆ ಕಂಡಾಟೆ ಆತನ ಈರ್ನ ಮಾರಿಯಾದ ಎನ್ನಜ್ಜಿ ಎನ್ನ ರಡ್ಡು ವರ್ಷದ ದುಂಬುದ ಉಂಡು ಅಂದ ಎನ್ನಲ ಅಟ್ಟೋಡ ಅಂಚೆನೆ ಉಂಡು ಮುಂಚಿದೆಲ್ಲ ಆತ ಪೊಣ್ಣಲ್ಲಿ ಪೋರ ಒಯ್ಪುಣದಾನೆ ಈ ತೋರ್ಸೋಡು ಒಯ್ತುದು ಜಿನಿ ಅಂಚೆ ಬತ್ತಿ ಸಾತಿಗೆ ಆತ ಒಯ್ಪುಣದಾನೆ ಅಂಚತ್ತು ಅವು ನಂಗೆ ಕೊಂಚ ಆ ಇಲ್ಲು ತೀರ ವಾರಿಂಜ ಅಲ್ಲ ಚೆನ್ನಬಣ್ಣ ಒಂದು ಈರೆಗೆಂಜಿನ ವಹಿವಾಟು ಎನ್ನ ಉಂಡತ್ತ ದುಂಬುದಾವೆ ಜಾಗೆದ ಬೇರ ಬಾರುಂಡು ಇಲ್ಲ ಮೂಜಿ ಮುಡಿ ಬಾರುಂಡು ಅಂದ ಬೊಕ್ಕ ತಾರೆ ತೋಟ ಉಂಡು ಮತ್ತೆ ತಾರಾಯಿ ಮಾತಾಪುಡು बार बार देखो हजार बार देखो देखने को ಮರಲ ಬಾರ್ ಕಂಡ ಎಂಕಲು ದುಂಬುರ್ತೆ ಎಂಚ ಅಂದ ಪಂಡ ಎಂಚಿನವೇ ಎಂಕಲ ಕುಟುಂಬೋಡು ಮಾತ ಕಾರ್ಯಕ್ರಮ ಆವಾಡು ಬೇರೆನು ದುಂಬುದಿದ್ದು ಕಾರ್ಯಕ್ರಮ ಎಂಕಲ್ನ ಕಾರ್ಯಕ್ರಮ ಎಂಕಲ್ನ ಎಂಕಲ ಆ ಇದ್ದಂದ ಆಪುಣ ನಾನು ಈತ ಕಪ್ಪಾಯಿನ ಎಂಚ ಅಂದು ಮಾತ ದುಂಬುಡುಂತದೆ ಅಂದ ಮಕ್ಕಳು ಎಂಚಿನತ್ತಲೇ ನಾನು ದುಂಬುಡುಂತ ದುಂಬುಡು ಮಾಮ ಬೊಕ ಎಂಕಲ್ನ ದುಂಬು ಪೋಯರ್ ಆರೆ ಮಾಮು ಪೋಯರ್ದ ಮುಗಿಂಡು ದುಂಬು ಈ ಜನ ದುಂಬು ಈಶ್ವರ ಶೆಟ್ಟಿಗಾರು ಈಶ್ವರ ಶೆಟ್ಟಿಗಾರು ಈಶ್ವರ ಶೆಟ್ಟಿ ಈಶ್ವರ ಗುರಿಕಾರ್ ಗುರಿಕಾರ್ ಆರ್ಲ ಅಂಚನೆ ಎನ್ನ ಅಮ್ಮೇರ ಅಪಗ ಪಣ್ಣೊಂದಿತ್ತೇರು ಆರ್ಲ ಬಾರಿ ಜಂತಲೆ ಆರ್ಲಾಡು ಆರ್ಲ ಆರ್ಲ ಬದವ್ ಪೆರ್ಲದಲ್ಪ ಆರ್ಲ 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 ಬದೌಡ ಆರ್ ಬೋಯ್ ಬೊಕ್ಕ ಮೇರೆ ನನ್ನ ಮೇರ್ ಬೋಯ್ ಬೊಕ್ಕ ಏರಂದು ಗೊತ್ತಿಜಿ ತೂಕ ಏರ್ಲ ಪೇರೆ ಎಂಚಿನೆ ನಿಕ್ಲ ಕೆರ್ಪನೇಟ ಎಲ್ಲಾರತ್ತ ಮಾತೇರೆಲ್ಲ ಅಂಚತ ನರಮಾನಿಂದು ಪಂಡಿ ಬೊಕ್ಕ ಆಯ್ ಶಾಶ್ವತ ತತ್ತ ಈ ಭೂಮಿಡಿ ಎಂಕ್ಲೆತ್ತೆ ಪಾತೆರ್ರೆ ಬೈದಿನ್ನ ಇಂಕ್ಲ ಫೋನ್ ತುಯರೆ ಬೈದಿನ್ ಪೊಣ್ಣು ತುಯರೆ ಬೈದಿನ್ ಅಂಚ ಪೊಣ್ಣು ಪೊಣ್ಣು ಅಯ್ಯೋ ಪೊಣ್ಣು ಎಕಡ ಐತಾತಲು ಪೊಣ್ಣು ಎಕಡ ಐತಾತಲು ಹೋಯ್ತಾ ಐತಾತಲು ಹೋಯ್ತಾ ಐತಾ ಎಕಡೆ ಟೈಟ್ ಆತು ಸಿಂಗಾಲ ಸಿಂಗಾಲ ಆತ ಪೊರ್ಲುದ ತುತ್ತಾಯ್ತ ಬ್ರೋ ಅರ್ಧ ಕಡೆ ಕುಲ್ಲುದಲ್ವ ಬನ್ನಿ ರಡ್ಡ್ ದಂತ ಪಂಕ್ತಿ ಎದುರು ದಂತ ಪಂಕ್ತಿ ಅತ್ತ ಅವು ಪೆರ್ಗುಡೆದ ಲೆಕ್ಕ ಕೂಲಿ ಬತ್ತಿದೆ ದಂತ ಪಂಕ್ತಿ ಜ್ಞಾನದ ದಂತ ಫಸ್ಟ್ ಬರ್ಪುಜಿ ಪಾತೇರ್ ಫಸ್ಟ್ ಅತ್ತೆ ಫಸ್ಟ್ ಅವೇ ಫಸ್ಟ್ ಬರ್ಪುಜಿ ಮಲ್ಲೆ ಎಂಕ್ಲಿಗೆ ಅಂದಾಜು ಹಾಕೊಂಡು ಆ ಬಾಲೆ ರಾಜೇಶ ರಾಜೇಶ್ ರಾಜೇಶ್ ಅತ್ತೆ ರಾಜೇಶ್ವರಿ ಒಬ್ರಲ್ದ ಅಪ್ಪೇನ ಬುದಾರು ಅಪ್ಪೆ ರಾಜೇಶ್ವರಿ ಆ ಬಾಜಲ್ ಬತ್ತಾಲಂಕ ಎನ್ನ ಬಾಳ್ವಿದ ಸಿರಿಯತಿ ಅಣ್ಣ ಆನಂದ ಬರುವನ என்ன வாழ்வித சிறியாது பருவனா என்ன இல்லத புல்பாது பருவனா ಬೊಳ್ಳಿ ಬಂಗಾರುಲು ನನದಾಯಿ ಎಲ್ಲೆ ಪಂಪಿಯೇತೆ ಕುಡದಾಯಿ ಬೊಳ್ಳಿ ಬಂಗಾರುಲು ನನದಾಯಿ ಎಲ್ಲೆ ಪಂಪಿಯೇತೆ ಕುಡದಾಯಿ ನಿನ್ನರಸು ಯಾನಾಪೆ ಕಣ್ಣರೆ பேரொரு காப்பி என்ன வாழ்வித சிறியாது வருவனா என்ன இல்லகு புள்பாடு வருவனா வருவனா. ಬಾಜೇಲು ಪಂಡ ಒಂಜಿ ಬಾಜೇಲು ಬಾಜೇಲು ಪಂಡ ಐಟೊಂಜಿ ಆ ಬಾಜೇಲು ಗೊಂಜಿ ನುಂಗೆಲು ದ್ರಾಕ್ಷೆ ದಿಕ್ಕುದುಂಡು ದ್ರಾಕ್ಷೆ ಅತ್ತಿ ಬೊಕ ಕೆಲೆಂಜಿ ಕೆಲೆಂಜಿ ಅವು ಆತ್ಮಲ್ಲ ಬೊಕ ಒಂಜಿ ಒಂಜಿ ಪೊಣ್ಣು ಒಂಜಿ ಮುಖಾಮುಖಿ ಆನಾಗ ಒಂಜಿ ಪಿರಾವುಡ್ದ ಒಂಜಿ ಬತ್ತನ ಪದ ಏತು ಪೊರ್ಲವು ಎನ್ನ ಪಾಲೆದ ಸಿರಿಯಾದು ಪಾಲೆದ ಸಿರಿ ಅಂತೀನಿ ಪಾಲೆದ ಸಿರಿಯ ನಾಗಮಂಡಲ ಬಾಲದ ಬಾಲದತ್ ಬಾಲ ಬಾಳ್ವೇದ ಎಂಚ ಇಂದು ಕೊರ್ಪುಣ ದೆತೊನ್ನದಲ ಕೊರ್ಪು ಉಂತ್ಲಿ ಎಂಕಾವು ಎಂಕಾವು ಎಂತಾವುಗೆ ಎಂಕಲಾವು ಎಂತಾವ ಮುಗಿನಗನ ನಿಕ್ ಕಾವಾಂಡ ಎಂಕ ಕುಂಬುರ ಅಪ್ಪ ಎಂಕೆ ನಿಕ್ ಪುತ್ತೂರು ಮುಚ್ಚೂರು ಅರೆಗೆ ಎಂಕತ್ತ ಹೆಚ್ಚಿನ ವಿಷಯ ಪೊಣ್ಣು ಪೊಣ್ಣಾವು ಪೊಣ್ಣಾವ ಇತ್ತೆ ಪೊಣ್ಣು ಆವುಗೆ ನಮ್ಮ ಅನಗು ಇತ್ತೆ ಅದೇ ಬಂಗಾರ ದಾಲ ಬರ್ಚಿ ಪೊಣ್ಣು ದಿಕ್ಕಿದೆ ಬಾರಿ ಅರ್ಬುಡುಲ್ಲಿ ಪೊನ್ನಾಗ ಕುಂಟು ಪದ್ದೆ ಬಂಗಾರ ಹೂಲ ಬೊಡ್ಚಿಗೆ ಬೊಕ ಅಂಚನೆ ಖಾಲಿ ಅಂಚನೆ ಅತ ಬಾಡಿ ಗುಂಟುಡೆ ಬತ್ತಲ್ಲ ತೊಂದರೆ ಪನ್ಪಿನೆ ಸೋಮಣ್ಣ ಇತ್ತೆ ಅವರು ಅಮ್ಮೆ ಇತ್ತೆ ನಮ್ಮ ಇತ್ತೆ ಆನಗ ಪೊಣ್ಣು ಅವಂದಾತನು ಅಕ್ಲು ತೆಂಗಿನ ಅನ್ಪೇರಂಡ ದೆತೊಣ್ಣ ಕೊರ್ಪುನ ವಿಷಯನೇ ಇದ್ದಿ ವರದಕ್ಷಿಣೆ ಮಾತ ಇದ್ದಿ ಬೊಕ ದಾಳದ್ದಿ ಪೊಣ್ಣನಿತ್ತ ತುತ್ತಿ ಗುಂಟುಡು ಕಡಪುಡ್ನಲ ಸಾಂಕ್ ಆ ಒಂಜಿ ಬಾಜೇಲ್ ಫರ್ನೆಟ್ ಅಂಡ್ ಇಜ್ಜಿನ ಪೂರ ಗುತ್ತದು ಓ ಮಾಮು ದುಬ್ಬೊಲಿ ಬಾಂಬುಗೆ ಮಾಮು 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 ಅವು ಆರ್ನ ಸ್ವಭಾವನೆ ಅಂಚನೆ ಅಕ್ಕುಲು ಬೊಡ್ಚಿನ್ನ ಪಣ್ವೇರಿ ನಮಕ್ ಮರ್ಯಾದೆ ಇಜ್ಜಾ ಒಪ್ಪ ಎನ್ನುವ ದೃಶ್ಯಗುವ ಭಾವನೆಂದೇ ಗೊತ್ತಾಗ್ತದೆ ಸೋಮಾರ ಪೇಟೆಡಿ ಎಂಕ್ ಬಿಲೆ ಇಜ್ಜಾ ಅಜ್ಜಿನ ಮರ್ಯಾದೆ ಉಂಡಾ ಮದಿಮೆದ ಖರ್ಚಿ ನಮ್ಮನೆ ಅಕ್ಕ ಭಾಗ್ಯಶಾಲಿ ಮದಿಮೆದ ಖರ್ಚು ಎಂಕಲ್ ಮದಿಮೆದ ಖರ್ಚು ಬೊಕ್ಕ ಪೊಣ್ಣಾಗ ಕರಿಮಣಿ ಯಾನ್ ಮಲ್ಪದೀತ non veg non veg ಇಂದ ಅವಡು ಬತ್ತನಕ್ಲೆ ಒಣ 7 ಜನಲ್ಲೇ ಪೋಡು ಎಂಕಲ್ನ ಕುಟುಂಬದಾಕಲೆ ಉಲ್ಲ 10 15 ಸಾವಿರ ಎಂಕ್ಲೆ ಪಾಡುವ ಕರಿಮಣಿ ಆನೆ ಕಟ್ಟೆರಿಗೆ ಕರಿಮಣಿ ಆನೆ ಕಟ್ಟದ ಕಂಡ ನಿಂಗೆ ಕರಿಮಣಿ ಆನೆ ಕಟ್ಟುವ ತಾನು ಆನೆ ಅಯ್ಯೇ ಕಟ್ಟೆ ಅಪ್ಪಗ ಕರಿಮಣಿ ಒಂಜಿ ಎಂಕ್ಲನೆ ಪಾಡುವ ಸರಿ ಆನ್ ಅಂತಾನೆ ಕರಿಮಣಿ ಎಂಕ್ ಪಾಡುವ ಯಾನು ಪೊಣ್ಣನ ಅಮ್ಮೆತ್ತ ಅಂಜಿ ಅಪ್ಪ ಕರಿಮಣಿ ಅನ್ನಾನೆ ಕರಿಮಣಿ ಅನ್ನಾನೆ ಕರಿಮಣಿ ಅನ್ನಾನೆ IT charge ಅಜ್ಜಿ ಕರಿಮಣಿ ಕರಿಮಣಿ ಅನ್ನ ಅಪ್ಪ ಎಂಕುಲು ಬಲೆ ಪಾಡುವ ಬಲೆ ಪಾಡುವ ನಂಗೆ ಕೊಡ್ದಾಗ ಇಪ್ಪು ಬಲೆ ಬಾರ್ದು ಮೀನ್ ತಿಕ್ಕದಿಯ ಪಾಪಿ ಕೈ ಬಲೆ ಕೈಕ ಬುಕ್ಕ ಆನ್ ದಾಲ ಪಾರ್ಜಿ ನನ್ ಪೂಜೆ ಅಮ್ಮೇಲೆ ಒಂಜಿ ಸರಲ ರಡ್ಡು ಕಾಜಿಲ ಇತ್ತಪ್ಪನ ನಿಶ್ಚಯ ಓಲ್ದಿಪ್ಪಣೆ ಪೊಣ್ಣನ ಇಲ್ಲ ಲೆಕ್ಕ ಇಜ್ಜಿ ಈರು ಮನಸ್ಸು ಮಾಡ್ತಾರ ಆನನಿಲ್ಲ ಅಲ್ದಿ ಕದಾಯ ನಮ್ಮ ಆ ಒಂಜಿಂದೇನು ಪರಂಪರೆಯನ್ನು ಬದಲ್ ಮಲ್ ಬೇರೆ ದಾಯ ಬಳ್ಳಿ ಅಣ್ಣ ಬಜ್ಜೆ ಇತ್ತು ನಾನು ನಿಕ್ಲೆಗ್ ಮರಲ ನಿಶ್ಚಯ ಮಲ್ತದ್ದು ದಾಯ ಖರ್ಚು ಮಾಡ್ತಾರೆ ಒರ ಒಂಜೇ ದಿನ ಮದಿಮೆದಾನೆ ಬಲ್ಪುಗ ಆಡೆಗಂಜಿ ಬಜ್ಜೆ ಮಲ್ಪುಗ ಸುಧಾರ್ಪುಗ ಅವನ ಉಣ್ಗಿಲ ಪಾಡ್ನ ಬೊಡ್ಚ ಉಣ್ಗಿಲ ಮಾತ ಬೊಡ್ಚ ಉಣ್ಗಿಲ ಇತ್ತೇನೆ ಕೊರ್ಲಿ ಪಾಡೊಂದು ಪಾಡ ಓದೆಗೆ ಎಂಚಿನ ಪಾಡೊಂದು ಅಂಗಡಿ ಹಿಡ್ದೆ ಇತ್ತ ಆ ಪೊಣ್ಣ ಅವನಾತ ನಿತ್ತ ನಿಕ್ಲು ಒಟ್ಟಾರೆ ಒತ್ತಣ್ಣ ಅಪ್ಪನ ಪೊಣ್ಣನ ಮಾತ ಪೊನ್ನಡ ಒಂಜಿ ಪಾತ್ರ ಕೇನೋಡ್ಚ ಪೊಣ್ಣು ಕಲ್ತದಲ್ಲ ಪೊಣ್ಣು ಕಲ್ತದಲ್ಲ ಅತ್ತಿ ಮೇರೆ ಯಪ್ಪ ಎಲ್ಲಿ ಕಲ್ಕೊಂಡೆ ಕಲ್ಕುನೆ ಅತ್ತೆ ಕಲ್ಕುನೆ ನೀನ ಆಳು ನಂಕ್ ದಾಲೆ ಅಟಿಲ್ ಮಲ್ತನ ಬುಕ್ಕ ದಾತಿ ಕಲ್ಪುನ ಆಳು ಆಯುರ್ವೇದ ಸ್ನಾತಕೋತ್ತರ ಅಂದ ಎಡ್ಡೆ Nitte ಭಯಂಕರ ಕಾಲೇಜ್ ಕಲ್ತ ನಿಟ್ಟೆ ಕಾಲೇಜ್ ಕಲ್ತದಲ್ಲ ನಿಟ್ಟೆ ಕಾಲೇಜ್ ಕಲ್ತದಲ್ಲ ನಿಷ್ಠೆ ಕಾಲೇಜ್ ಕಲ್ತದಲ್ಲ ಅಂದ್ ನಿಟ್ಟೆ ಕಾಲೇಜ್ ಕಲ್ತದಲ್ಲ ನಿಷ್ಠೆ ಕಾಲೇಜ್ ನಿಟ್ಟೆ ಕಾಲೇಜ್ ಆಯೆ ಸರಿ ಇತ್ತೆಪ್ಪ ಈರು ನಿಟ್ಟೆ ಕಾಲೇಜ್ ಕಲ್ತದಲ್ಲ ಎನ್ನ ಮಗಲ್ ಕೆಲವು ಕಲ್ಪೇರೆ ಪೋಪ ಕಲ್ಪುಜ ಅಲ್ಪ ಎನ್ನ ಮಗಲ್ ಕಲ್ದಾಲ ಅಣ್ಣ ಪೊನ್ನಡೊಂಜಿ ದಯಪಂಡ ಎಲ್ಲೆ ಒಂಜಿ ದಾಯಪಂಡ ಬಾಲಿಕ ಅಲಲುವ ಸುತೆಯ ಸಾಪಂಗಲಿಗೆ ಗುರಿಯ ವರಪಿತ ಪುರೋಹಿತ ಸೈತ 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 ಎಲ್ಲ ಒತ್ತೆ ಇಟ್ಟಿ ಅಂತ ಅದು ಪೊನ್ನಡೊಂಜಿ ಬಾತಾರೆ ಬಾಲೆ ರಾಜು ರಾಜೇಶ ರಾಜೇಶ್ವರಿ ರಾಜೇಶ್ವರಿ ರಾಜು ಬೆಳಗ ಕುಳ್ಳು ಕುಳ್ಳಕ ಕುಳ್ಳುಜಿ ಕುಳ್ಳೆ ಮಗ ಈ ಕುಳ್ಳು ಈಲ ಉಳ್ಳುದು ಈಲ ನೆಟೆ ಉಳ್ಳುದು ಕುಳ್ಳು ಮೇನ ಈ ಕುಳ್ಳು ಇದಾಯ್ತೆ ನೂನೆಡ್ದಾಯ್ತು ಒಪ್ನೆ ಕುಳ್ಳು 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 ನಿಕ್ಲದಾಯ್ತಲ್ಲ ವಾತೇರಂಡ ಉಳ್ಳದಿನ ವಾತೇರೋರ ಅಂದಾಗ ಇತ ಆನನು ಏತ ಅಂದು ತುಯ್ಯ ಎಂಚ ಎಂಚ ಆಯ್ತು ಆಯ್ತು ಕಿಲೆಂಜಿದ ಲೆಕ್ಕ ರಾವೊಂದುಲ್ಲಿ ಒಂದು ಎಂಚಿನ ಇತ್ತಲ್ಲ ಇತ್ತೇನೆ ಬನ್ನೋಡು ಇತ್ತೇನೆ ಎಂಕಲ್ನ ಎದುರುಡ ಮಾತಾಡೋಡು ನಿಕ್ಲು ಆನು ಪೋಯ್ ಬೊಕ್ಕ ಆನೊಂಚೂರು ಅಂಚ ಆನೊಂಚೂರು ಇಂಚ ಅಂದ್ ಎಲ್ಲ ಕೊರತೆ ಆತಾರೆ ಅಲ್ಲಿ ನಿಕ್ಲು ಇತ್ತದ ಕಾಲದ ಪೊನ್ನುಲು ಕಲ್ತನಾಕುಲು ನಿಕ್ಲು ಪೇಂಟೆಡ್ ಪೂರ ತುಯ್ನಾಕುಲು ಪ್ರಪಂಚದ ಆನೆಂದು ಗೊತ್ತುಂಡು ಯಾನು ಸಜ್ಜಿ ಉಲ್ಲೆ ಆಯೆ ಕೋಲ್ತುರಿದಲೆ ಕೊಲ್ಲೆ ಇಂದು ಎಂಕ ಆ ಒಂದೊಂದು ಎಲ್ಲ ಪಂಡಂದಾಡ ಎಂಕಲ್ ಜನ ಎದುರು ಎದುರೇ ಎಂಚಿನ ಇತ್ತಲ್ಲ ಇಜ್ಜ ಮೇರೆ ಯಾನ್ ಸುರುಕೆ ಪಂತ್ ಜನ ಇರಡ ಯಾನ್ ಈರ್ ತೋಜಾಯನ ಯಾವು ಯಾನ್ ಮದ್ಮೆ ಆಪೆ ಎಂಜಿನ ತೊಡ್ಡೆನೆ ಈ ಜಪ್ಪುನ ಕೆಬಿಟ್ಟಿ ಎಂಜಿನ ಪಾತೆ ಅನ್ಪನೆ ಇದಾಯ್ತಾನೆ నీకు మరలే నందుకేనుండు అందు ఎట్టు వన్ ఏ పున్న అయ అన్పునే ఇంట్లో కొంచూరు బేతేరు ఇంచూరు పాతేరు రెండు ಮುಲ್ಪ ನಾಲ್ಕು ಎದುರಂಜಿನ ಪಾತೆ ಜಾಗದ ಬೇರೆ ನಾವು ಅಗಲ ಅಗಲ ಒಂಚೂರು పోదోళ్ళంజి ಬರಿಟು ವಾ ನಾನೇ ಇತ್ತೇನೆ ಉಲಾಯ್ಬೋದು ಉಲಾಯ್ ಉಳ್ಳುವನ ನಿಕುಲು ನಿಕುಲು ಉಲಾಯ್ ಪೋಪುನ ಎಂಕುಲು ಉಲಾಯ್ ಉಲಾಯ್ ಪಾಪ ಎಂಕುಲು ಮುಜ್ಜಾನ ಪೋಂಡ ಯಾವತ್ತು ಹಿಮ್ಮೇಲೆ ದಕ್ಕಲ ಪೋಡ ಕೈತಾಲ್ ಚೂರು ಕೈತಾಲ್ ಕೈತಾಲ್ ಎದುರುಗಳು ಮಗ ಎದುರುಗಳು five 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 ನಮ್ಮ ಪುರ ಉಲಾಯ್ ಫೈ ರಾಯನಕುಲು ಪುರ ಉಲಾಯ್ ಫೈ ಹಾ ಫೈ ಉಲಾಯ್ ಫೈ ಉಲಾಯ್ ದಾ ಸುಮಾರು ಪಾತೇರಿಯರ ಮದಿಮೆ ಆಯ್ನೇರ್ದು ಬೊಕ್ಕ ಉಂಡು ಮಾತೆಲ್ಲ ಒರವಣೆ ಮುಗಿಪೋಡ್ಚಿ ವೇ ಪುದರೆಂಚ ನಿನ್ನ ಮಗನ ಸಂಬುಲಿಂಗೆ ನೆಂಚ ಪ್ರಶಾಂತೆ ಪ್ರಶಾಂತ ಶಾಂತಕುಮಾರಿ ಪಚ್ಚ ಎಂಚಿನ ಪಚ್ಚು ಅಮರೆ ಯಾನೊಂಜಿ ಬರಿ ತುಪ್ಪಲಿಯ ಪೋಯೆ ಓಟಗಿರಿ ಮಾಮ ಬೊಕ್ಕ ತಿಕ್ಕ ಯಾನಿ ಗುರಿಕಾರೆ ನಾಗ ಗುರಿಕಾರೆ ಗೊತ್ತನ ಬಾಲ ಪೋಡಿಯರ್ಚಿ ಮಗ ನಿನ್ನ ಮನಸ್ಸು ಎಂಜಿನ ಉಂಡು ಐನ್ ಫಸ್ಟ್ ಬನ್ ಫಸ್ಟ್ ಬನ್ ಫಸ್ಟ್ ಬನ್ ಫಸ್ಟ್ ಬನ್ ಮಾತ ಅವ ದಾಲ ಪೋಡಿಯರ್ಚಿ ಒಂಜಿ ದಾಲ ಅಂಟು ಉನಗ ಅಂಚಿನ ಲೆಕ್ಕ ತೋಜ್ಜಿ ಆಂಡ್ಲ ಉಲ್ಲ ಅನುಮಾನ ಇತ್ತು ಒಂಜಿ ಕೂಕುಲು ಪಾಡು ಅನುಲೇ ಇಲ್ಲ ದಾಯ್ದಾಗ ಓಂತಿದ್ದೆ ಲೆಕ್ಕ ನೆತ್ತೆರೈಪು ಈರ್ ಬಲೆ ಉಲಾಯಿ ಈರ್ ಬಲೆ ಯಾನ್ ಬರ್ಪೆ ಅನ್ನ ಮಗಟ್ಟು ಅಂತೆ ಶಾಂತಕುಮಾರ ನಮ್ಮ ಶಾಂತಕುಮಾರ ಕಾಡ ಮಲ್ಲಿಗೆ ಉಂಟ ಅಂಚ ಪ್ರಶಾಂತಿ ಎಂದು ಶಾಂತಕುಮಾರ್ ಎಂದು ಯಾನ್ ನಮ್ಮ ಆನ ಕೂಡಿದಾಗಲು ಮಾತ ನಮ್ಮ ದೌರ್ಬಲ್ಯನ ಬುಡ್ದು ಬಾಡೊಡ್ಚಿ ಎನ್ನ ಮರ್ಲು ಪೊನ್ನಡ ಬಾತೆ ನಂಗೆ ಶುರುವ ಅಚ್ಚತ್ತು ಪೊನ್ನಡ ಬಾತೆ ಇಂದು ದಾದಿ ಎಂಚಿಂಚಿ ತುಪ್ಪ ನಿಕ್ಕು ಪನ್ನಿರತ್ತನ ನೀರ್ ಆಮೋ ದಾದಿ ಈ ರಂಚ ಗಡಿ ಗಡಿ ಬರ್ರೆ ಯಾನ್ ಎಂಚಿನ ನೀರ್ದ ಅನ್ಪುಜ ಎನ್ನ ದುಂಬುದ ನೆನಪ ಸುಖದ ಪನ್ಲಿ ದಾದ ಅಂದೆ ಎಂಕಳು ಇಲ್ಲಲ್ದಾಲ ಗಡಿ ಬಿಡಿಚ್ಚಿ ಎನ್ನ ಗಡಿ ಬಿಡಿ ಗಡಿ ಬಿಡಿ ಎಂಜಿನ ಗಡಿಬಿಡಿ ಗಡಿಬಿಡಿ ಅಲ್ಲ ದಾಲ ದಾಲ ಗಡಿಬಿಡಿ ಅಲ್ಲ ಇಲ್ಲ ದಾಲ ಗಡಿಬಿಡಿ ಅಂಚತ್ ಒಂಜಿ ರಡ್ಡು ಶಬ್ದ ಪಾತಿರ್ದು ಜನನಲ್ಲ ಗಡಿಬಿಡಿ ಕಂದ ಗಲಾಟೆ ಕಂದ ನಮ್ಮ ಮುಲ್ಪನಿಲ್ಲ ಗಲಾಟೆ ಕಂದ ದಾಲ ಗಡಿಬಿಡಿ ಅನ್ನ ಮಂದಿರಿ ಎಂಜಿನ ಅಂದು ನಾಯ್ದಾಗ ದಾಯ್ತಾಂಡಿ ದಾಯ್ತ ಮಗ ದಾಯ್ತಾಂಡಿ ನಾಯ್ತ ಮಗನಲ್ಲೇ ದಾಯ್ತ ಮಗ ದಾಯ್ತ ಮಗ ದಾಯ್ತಾಂಡಿ ದಾಲ ಜನ ಇಲ್ಲ ದಾಲ ಗಡಿಬಿಡಿ ಇಜ್ಜಿ ಬಂತಿ ಗಡಿಬಡಿಜ್ಜಿಗೆ ಗಡ್ಬಡಿಜ್ಜಿನ ಮಲ್ಲೆ ಇದೇ ತೊಂದರೆ ಎನ್ನ ಅಮ್ಮೇರೆ ಅರವರು ಪಾತಿರ್ ಮಾತ್ರ ಮರ್ಲಿರ್ಲಿಕ್ಕ ಗೊತ್ತಾಪುಡು ಎಂಕ್ಲ ಸರಿ ಇಲ್ಲ ದಲ ಗಡಿ ಬೊಕ್ಕ ಎಂಕ್ಲಿಲ್ಲ ಇನ್ನ ಅಮ್ಮ ತೀರು ಪೋಯಿ ಬೊಕ್ಕ ಪೊಣ್ಣು ಪೊಂಜು ಒಂದು ಏರ್ಲ ಅಂಚಾತ ಅಂಚಿ ಇಂಕ್ಲಿಗೆ ಪೊಣ್ಣು ಪೊಂಜು ಒಡ್ಡ ಬಾರಿ ಮೋಕೆ ಕೈ ಬಾರ್ದು ಮಾತ್ರ ಪಾತೆ ರೋಡ್ಸಿದಲ್ಲ ಅವ ಅಟ್ಟು ಅಂತರ ಪಾಡು ಮೈ ಬಾರ್ದು ಪಾತೆ ರೋಡ್ಸಿ ಅವು ಪೂರ ಮದ್ವೆ ಬೊಕ್ಕ ಮಾತ ನಮ್ಮ ದೌರ್ಬಲ್ಯವನ್ನು ಬಿಡ್ದು ಬರ್ರೆ ಅಲ್ಲಿ ಕುಡೋರಿ ಆಡ ಯಾನ ಅವ ಯಾನ ಐನ್ ಮಾತ ಪಂಡ್ರ ಓಡಿಸಿದಲ್ಲ ಅವ ಎನ್ನ ವಿಷಯ ಆಯ್ತಾ ಎನ್ನ ವಿಷಯ ನಿಂದಲ ಎಂಡಲ ಇತ್ತು ನಾನು ಎನ್ನ ದೌರ್ಬಲ್ಯ ಪಂಡ್ರ ಓಡಿಸ್ಕೊಂಡು ಅತಿ ಎಂಚಿನ ದೌರ್ಬಲ್ಯ ದೌರ್ಬಲ್ಯ ಪಂಡ ನಮಟ ಇಜ್ಜಿ ಪೊಣ್ಣು ಪೊಂಜೋ ಇಜ್ಜಿ ಇಲ್ಲಲು ಪಂಡ ಪೊಣ್ಣು ಪೊಂಜೋ ಇಜ್ಜ ನಿಲ್ಲು ಪಂಡ ಒಂಚೆ ಅಂದ ಅಂದ ಅಂಡ ಎನ್ನ ಅಮ್ಮೇರ ಅಟಿಲು ಪೂರ ಬಾರಿ ಇಟ್ಟ ತೋಯ್ತು ಅಂದ ದೇವೇರೆ ಬಾ ಆ ಪಣ ಎಂಕನ ಬೇಲೆ ಇಜ್ಜಿ ತೋಜುಡ ಈ ಬುಕ ಬತ್ತಿ ಬುಕದೆ ಬುಕದೆ ಏರ್ಪುಣಿ ಅಟಿಲ್ ಮಲ್ಪರ ಬರ್ಪುನ ಎಂಕಲಾಲ್ ಬೇಲೆ ದಾಲಜ್ಜಿ ಎಂಕಲ ಅಮ್ಮೇರೆಗಳ ಒಂಜಿ ಪೊರ್ತು ಪೊರ್ತುಗು ಅಡಿಗೆ ಮಲ್ತು ಕೊರ್ಂಡೆ ಆತ ಆತೆ ಏನ್ ಮಲ್ಪೆ ಬೊಕ್ಕ ಈಯೇ ಮಾರಾಣಿ ಅಂದೆ ನಿಕದಲ ಇರು ದಲ ಈ ದಾಲ ದಾಲ ತಿನ್ಪುಜಾರ ಇರು ತಿನ್ಪೆಪ್ಪ ಬೊಕ್ಕ ಈ ನಮ್ನಿ ಆತ ಅವು ಯಾನ್ ಪಂಡ ಬೊಲ್ಪುಗು ಸಾಧಾರಣ ನಾಲರೆ ಐನಿಗೆ I ನಾಲರೆ ಐನಿಗೆ ಲಕ್ಕ ಬೇಗ ಲಕ್ಕದು ಅವರ ಕಂಡುಗು ಮಾತ ಪೋತು ಬತ್ತು ಬೊಕ್ಕ ಚಿಪ್ಪು ಅಂದೆ ಅಪ್ಪಣ ಈ ನಮ್ನಿ ಬೆಂತರಿ ಬೊಕ್ಕ ವ್ಯಾಯಾಮ ಮಾತ ಮಲ್ಪೆ ಅಂದ ನನ್ನ ದಾಯ ಬೊಡ್ಚಿ ಬೊಕ್ಕ ಧ್ಯಾನ ವ್ಯಾಯಾಮ ಉಂತಲೆ ಯಾವ ನನ್ನ ಬುಡ್ಚ ಧ್ಯಾನ ಇತ್ತೇನೆ ಯಾನು ಆಧ್ಯಾತ್ಮಕದ ಬಗ್ಗೆ ಭಯಂಕರ ಅಂಚತ್ತು ಈ ಪ್ರಪಂಚ ನಮ್ಮ ಒಂದು ದಾಲಜ್ಜಿ ಪೂರ ಕಣ್ಣಿಗೆ ತೋಜ ಅಂದ್ರೆ ಒಂಜಿ ಅಗೋಚರವೈನ ಒಂಜಿ ಶಕ್ತಿ ಅಂದ ಅವೊಂದು ಇತ್ತೆ ಇರು ಪರ್ಪರ ಇಚ್ಚಪ್ಪ ಬೊಲ್ಪಿಗೆ ಎಡ್ಡೆ ಆಪುಜವು ಆ ಬೊಲ್ಪುಗೆ ಅಪ್ಪಡ ಬಯ್ಯಕ ಬರ್ಪರ ಇಜ್ಜಿ ಆ ನಮ್ಮೆರಡ ಪನ್ಪೆ ಇರು ಏನ್ ಪರ್ಪುಜಿ ಯಾನ್ ದಾನೆಲ್ಲ ಕಷಾಯ ಇಜ್ಜಿಂದ ದಲ ಪೇರು ಬೆಚ್ಚ ಪೇರು ಐಕ ಬೊಕ್ಕ ಇತ್ತರ ಕಷಾಯ ಉಂಟು ಬೋಡ ಕಷಾಯ ಉಂಟು ಬುಡ್ಚು ಬುಡ್ಚು ಐತೆ ಆಯುರ್ವೇದದ ಪೊಡಿ ಪಾಡ್ದು ಕಲತ್ತ ಬರ್ಪಿ ಎಂಕ ಉಬ್ರ ಏಪಾಲ ಒರೋರ್ ಅಂಚ ಅಮ್ಮೇರ್ಲೆಲ್ಲ ಖುಷಿ ಇಟ್ಟಿತ್ತಂಡ ಒಲ್ಲ ಗಮ್ಮತ್ತಿತ್ತರ ಒಟ್ಟಿಗೆ ಕುಳ್ಳುದು ಪರ್ಪುಣಪುರ ಅಂದ ಏಪಲಜ್ಜಿ ಇಜ್ಜಿಜ್ಜಿ ಏಪಲಜ್ಜಿ ಏಪಲಜ್ಜಿ ಇದು ಕತ್ತಲೆ ಮುನಿ ಪದ್ದು ಒಲ್ಲ ಒರೋರು ತರಬೇನಂಡ ಬುಕ್ಕ ಮಣದನಿ ಬಲ್ಪು ಗುಂಜಿ ತರಬೇನಾರ ತಕ್ಕ ಕಮ್ಮಿ ಆರ ತಕ್ಕ ಬರ ಓ ಅಂದೆ ಬುಕ್ಕ ದಾಲ ದುರಭ್ಯಾಸ ದಾಲಿಜ್ಜ ಅವು ನಾನು ಓಡಿ ದುರಭ್ಯಾಸ ಇಪ್ಪುನ ಇಜ್ಜಿ ಇಜ್ಜಿ ಸುಧಾರ್ತನುಗ ನಮ್ಮ ಯಾರು ಸರಿ ಮಲ್ಪೇರೇನು ಅವು ಪರ್ಪುನ ಪೂರ ಬುಡೋಡ ಅವೇ ಅವೇ ಬೊಕ್ಕ ಒಂದು ನೀರಿಗೆ ಹೂವು ಇಷ್ಟ ಕಾಜಿಪುಡು ಹೂವು ಇಷ್ಟ ತಿಂಡಿಡು ಹೂವು ಇಷ್ಟ ಏನೋ ಪಟ್ಟಿಯ ಕೊರ್ಪೆ ಯಾನು ಪಟ್ಟಿಯ ಕೊರ್ಪೆ ಅಂದೆ ಎಂಕ್ ಬೇತೆ ಬೇತೆ ನಮ್ಮನೆ ಇಡುಪುರ ಇಷ್ಟ ಅಂದೆ ಬೊಕ್ಕ ಒಂದು ಇಂಕ್ ಬೇಲೆಗೆ ಪೋಡೊಂದು ಆಸೆ ಉಂಡು ಅಂಚ ಮದಿಮೆ ಅವು ಜಿ ಬೇಲೆ ಬೋ ಎಂಕ್ ಮೀನು ಬಂಡ ಭಾರಿ ಇಷ್ಟ ಅವು ಮೀನು ಇತ್ತು ಒಲ್ಪ ಅಂಗಡಿ ಕನಕ ನಮ್ಮ ಹಾಲು ಬೇಲೆ ಒಬ್ಬ ನೀಕ್ ಮೀನು ಇಷ್ಟ ಅಲ್ಲೇ ಬಣ್ಣಗ ಬಟ್ರಿಗೆ ಹಿಡಿದು ಮೀನು ಪತ್ತೊಂದೇವರಲ್ಲಿ ಐತೇನೆ ತಗೊಂಡು ಅಂದಂದು ಕನಪೆ ಕನಪೆ ಅವೇ ಒಂದು ಪಕ್ಕ ನನ್ನ ದಾದಂಡು ಪಾತೆ ಇಂಕ್ ಶಬ್ದ ದಾಲ ತಿಕ್ಕು ಒಂಜಿ ವಿಷಯ ಬಾಕಿ ನನ್ನ ಬಯಕೆಲ್ಲ ಮದಿ ಮೇಲ ಒಂಜೇ ದಿನ ಪಿಲೆಕ ಮಲ್ತಿ ಜತ್ತದಲ್ಲ ಮುಗಿತಲ್ಲದ ಚೊಕ್ಕಿದೆಯಾರ ಮುಗಿತಲ್ಲದ ಚೊಕ್ಕಿದೆಯಾರ ನಿಕಲ್ನ ಮನಸ್ಸು ಇತ್ತನೇನು ಪಾತೆರೊಂದಾರ ಬೊಕ ಎಲ್ಲ ಅಪ್ಪೆ ಅಮ್ಮೆನಿ ಗಂಟು ಮಲ್ತೇರಿ ಎಂಕಲ್ದ ಪಂತಿಜೇರಿ ಎಂಕ್ಲ ಎಂಕ್ಲ ಮನಸ್ಸು ಎಂಕ್ಲ ಸಾವಿರ ಆಸೆ ಇತ್ತನ ಎಲ್ಲ ಬೊಕ ಪಂಡ್ರೆ ಅಲ್ಲಿ ಎಂಕ್ ಜಿಂಜ ಪಾತೆರ ನಾಚಿಕೆ ಐತೆ ಎಂಚ ಪ್ಯಾವ ಅಪಗ ಅಪಗ ಇರ್ನ ಮಗಲು ನಾಚಿಕೆ ಎತ್ತಿ ನಾನು ನಾಚಿಕೆ ನಾಚಿಕೆ ಇತ್ತಿನಾಲ್ ಇತ್ತಿನಾಲ್ ಎಂಕ್ಲ ನಮ್ಗೆ ಪಾಂದವ್ ಆವ ಪಾಂದವ್ ಪಾಂದವ್ ಇಂಚಿನ ಮಾಮು ಅವು ಅವತ ನರ್ವಂಟೆ ಅವತ the Chennappa ಇತ್ತೆ ನನತೆ ಕುಡ ಬೋಪ್ನೆ ಪಿರವಣ ಸುವಾರ್ಪನೆ ಅಂಚಿ ಇಂಚ ಅವ ಮತ್ತ ದಲ ಬುಡ್ಚಿ ಇತ್ತೆ ಬತ್ತನೆಟೆ ನಮ್ಮ ರಡ್ಡು ಉಂಡುದು ಐಡ್ದು ಬೊಕ್ಕ ಎಂಚಿನ ತಿಲ್ಲ ನನ್ನ ಎಲ್ಲ ಮೂರ್ತಗೆ ಆಯ್ನತ್ ಬೇಗ ಆವಡು ಬೊಕ್ಕ ಯಾಲ್ನ ಬರ್ಪಿ ತಿಂಗಳು ಕತ್ತು ಏರ್ದಿ ಕುಜಾನ ಅವ ಮಾಯಾಪರ ಕಾಯನ ಬುಡ್ದು ಮಾಯನ ಸೇರು ಕಾಯನ ಬುಡ್ದು ಮಾಯ ಸೇರಿ ದೈವನೇನೆ ಅನ್ನವರೆ ಅಂಚತ್ತು ಎಂಕತೆ ಪಿದೇವರು ಗುರ್ಕಾರ್ ಮೇಲ್ ಪೆರ ಪೋರೆ ಅಂತ ಆಟಿಡೊಂಜಿ ದಿನ ಓಲು ಅವು ಅಫ್ಘಾನಿಸ್ತಾನ ಅಂತ ಅಫ್ಘಾನಿಸ್ತಾನ ಪಪ್ಪಾಗ ಆಟಿಡೊಂಜಿ ತಾಯೇ ಅಪ್ಪಗ ಆನಿ ಸ್ಥಾನೋಡು ಪೂರ ಮಲ್ತದಿತ್ತಿ ಆ ಕಾರ್ಯಕ್ರಮ ಅಂತ ಅವು ಅಥವಾ ಅವು ಅವಲತ್ತು ಆಯ್ ಒಂಜಿ ಬಗಲ್ರ ಆ ಜನ ಒಂಜಿ ಸರಿ ಅಂಬಿಗೆ ಭಜಂಟು ಸಾಕ್ಷಿ ಆನಿ ಸ್ಥಾನೋಡು ಮದಿಮೆಗೆ ಬರ ಮದಿಮೆ ಪಲ್ಪಿ ಭಾಗ್ಯ ಇನಿದಾನ ಸೌಭಾಗ್ಯ ಪಿರಜನ್ಮ ವರಸತ್ಯೋ ನರಕಾಯುಧ ಭಾಗ್ಯ ಪಿರಜನ್ಮ ವರಸತ್ಯ ನರಕಾಯುಧ ಭಾಗ್ಯ ಏತೋಜಿ ಪುಲ್ಲು ಮನೆತನ ಸತಿಲ್ಲು ತಿರಿಯುವುದು ಬರಿನ ಮೂಲು ಏತೋಜಿ ಪುಲ್ಲು ಮನೆತನ ಸತಿಲ್ಲು ತಿರಿಯುವುದು ಬರಿನ ಮೂಲು ಕುಲದೈವದೆದುರು ಕೈ ಮುಗಿದು ಸಂದೈತು ಪರಗಿನವುಲು ಕಿನ್ನಿರಿನ ಕೂಟ ಊರ ಕುಲೆ ಕೂಟ ಸೇರೋದು ನಡಪು ಪರ್ಪ ಕಿನ್ನಿರಿನ ಕೂಟ ಊರ್ಯ ಕುಲೆ ಕೂಟ ಸೇರೋದು ನಡಪು ಪರ್ಪ ಅಪ್ಪೆಮ್ಮಿ ಕಳ್ಳ ಕೊಡಿಜಿಲ್ಜಿ ನೀರು ಪೆರ್ಮಿಡನೆ ಉಡಲ ಪರ್ಪ ಮದಿಮೆ ಪಲ್ಪಿ ಭಾಗ್ಯ ದಿನದಾದಿನ ಸೌಭಾಗ್ಯ ಚಿರಜನ್ಮ ವರಸತ್ಯ ನರಕಾಯುಧ ಭಾಗ್ಯ ಚಿರಜನ್ಮ ವರಸತ್ಯ ನರಕಾಯುಧ ಭಾಗ್ಯ ಒಂದು ನರಕಾಯುಧ ಭಾಗ್ಯ ಒಂದು ನರಕಾಯುಧ ಭಾಗ್ಯ ಇಂಚಿತ್ತನೇ ಬಾಲೆ ಅವಡು ಇಂಚಿತ್ತನೇ ಮಲ್ಲ ಮಂಡ್ಯದ ಎಲ್ಲಿಯ ಕೈಕಾರು ಅವು ವಿಶೇಷ ಚೇತನ ಆವಡೆ ಮದಿಮೆ ಪನ್ಪುಣವು ನರಮನ್ಯನ ಜೀವನದ ಆಪುಣ ಹೊರ ಅಂದು ಬೊಕ್ಕ ಕೆಲವು ಕೆಲವು ಸರ್ತಿ ಆಪುಣಕುಲು ಉಲ್ಲೇರಿ ಅಂದು ಹೊರ ಅಂಡ ಮದಿಮೆ ಮದಿಮೆ ಐದು ಬುಕ್ ಅವು ಕೈ ಬತ್ತವನು ಅತ್ತ ಅಂಚ ಅದು ಮದಿಮೆ ಪನ್ಪುಣವು ನರಮನೆಗೆ ಮಾತಾರ ಅತ್ತಂದ ಕಂಜಿಗೈ ಕಂಜಿಲಗಿಜ್ಜಿ ಅಂದ್ ಮದಿಮೆ ಪನ್ಪುಣ ಸಂಸ್ಕಾರ ದಾಯಿ ಅದ ಮುಟ್ಟ ಆಯೆ ಪ್ರಪಂಚಡ್ ಬಚ್ಚಲಿಲೆ ಕೈಪುಯಿ ಒಂಜಿ ಆನಂದ ಬಚ್ಚಂಗಾಯತು ಮುಸುಮ್ ಜುಂತ್ಲಿ ಅನ್ಪುಣ ಆನಂದ ಬಚ್ಚಾಲಿಲೆ ಕೈಪುಯಿ ಮದಿಮೆ ಬುಕ್ಕಾಯ ಗ್ರಾಸ್ತೆ ಆಪಣ ಪೊಣ್ಣೊಂದು ಆಲ್ ಒಂಟಿ ಆದಿಪ್ಪು ಅಲೆಗೆ ಜಂಟಿ ಆಪಣ ಅಂಚಿತನ ಪೊರ್ತು ಅಂಚಿನ ಪೊರ್ತುಡು ಬಾರಿ ಪೊರ್ಲುದ ಮದಿಮೆ ಗುರು ಹಿರಿಯರು ಸಂಬಂಧದಕುಲು ಕುಟುಂಬ ಸಂಸಾರದ ಮಾತೇರು ಕುಲದೇವರು ದೈವ ದೇವರು ಇನ್ನೊಂದು ಪೊರ್ಲುಡೆ ಮದಿಮೆದೊಂಜಿ ಬೇಲೆ ಮಲ್ತರಿ ಇತ್ತಂಜಿ ಪೊಣ್ಣು ಹಚ್ಚಿದ್ದು ಕೊರ್ಪಂಚಿನ ಕಾರ್ಯಕ್ರಮ ಅಣ್ಣ ದನಿಕ್ಲೆ ಕುಂಟುಂಡ ತಮುಳುಂಡ ಪೊಣ್ಣು వచ్చారండి ಮಣ್ಣ ಆತನ ಆತమే ಮಂಗ ಪೊಣ್ಣು వచ్చిದ್ದು ಕೊರ್ಪುನೆ ಅವು ಕ್ರಮ ಒಂಜಿ ಕ್ರಮ ಆವಡ ಅವು ಇತ್ತದ ಜವಾನಿಯರಿಗೆ ಅವು ಪೂರ ಗೊತ್ತಿಜ್ಜಿ ಅವು ದುಮ್ಮುದಕ್ಲೆಗೆ ಮಾತ್ರ ಎಂಕ್ಲೆಗೆ ದುಮ್ಮುದಕ್ಲೆಗೆ ಮಾತ್ರ ಗೊತ್ತಿಪ್ಪಂದು ಅಲ್ಲತ್ತ ಪೊಣ್ಣನ ಕೈ ಇಂಚತ್ತು ಇಂಚ ಇಂಚ ಕೈ ತಿರ್ಗಲ್ ತಿರ್ಗಲ್ ನಿನ್ನ ಅಂಚನೆ ಮಾರ ಬಲ್ಲೆ ಅಂಚ ಗುರಿಕಾರ್ರೆ ನನ್ನ ಈರೇ ಪೂರ ಈರ ನಾಲ ಒಂಜಿ ಬೂರಾಡು ಆವಡಿ ಇಂದು ಸೋಮಣ್ಣ ಹಾ ಚೆನ್ನಪ್ಪ ತೆನಿತ್ತೆ ನಮ್ಮ ಮುರಾಣಿ ಮುಟ್ಟ ಒಂಜಿಲ್ಲು ಬೇತೆ ಬೇತೆ ಇಲ್ಲ ಅದಕ್ಕೆ ನಾವು ಇನಿಕಾನಗ ಒಂಜಿಲ್ಲ ಆತನು ಅಂದು ಮತ್ತೆ ರಡ್ಡು ಸಂಸಾರ ಒಂಜಿ ಕುಟುಂಬ ಅಪಿನ ಬರುತ್ತು ಯಾನ್ ಪನ್ಪಣ್ಣ ಈ ಪನ್ಪಣ್ಣ ನೆನಪು ನೆನಪು ಗೊತ್ತು ನಿಮ್ಮ ಮನಿ ಪಂದೆ ಅಂತ ಗೊತ್ತಾನತ ಎಂಜ ಒಟ್ಟಾರೆ ಬರ್ತಾರೆ ಸೀದಾ ಹೋಗ ಏನು ಈತ ಬರ್ತು ಬೊಲ್ಪುಡ್ದು ಕಮಲ್ಪ ನರಕ ಬರೋದಿಲ್ಲ ಇತ್ತೆ ಬತ್ತಿ ಜವಾಬ್ದಾರಿ ಉಂಡತ್ತ ಜವಾಬ್ದಾರಿ ಎಂಕ್ ಒಣಸಾತನ ಒಣಸಾತನ ಕೇಂಡಾರ ನಿಕ್ಲಿ ಮತ್ತೆ ಎಂಕಲ ಒಣಸಾತನ ನಿಕ್ಲ ಆಯ್ತು ನೆಪ್ಪಾಡಿ ಆವಡು ಅಂಚೈತೆ ಸೋಮಣ್ಣ ವಿಷಯ ಅಂಚಿನ ಬಂಡ ಜನ ಜೆಪ್ಪುಂಡು ಜೆಪ್ಪು ಜ ಬುಲ್ಪುನ ಬೇಜಾರೆ ಈ ಮಣಿಪುರ್ಚಿ ಜೆಟ್ ಪಾತೆರಡ್ಚಿ ಚೆನ್ನಪ್ಪ ತಪ್ಪುಂಡ ತಪ್ಪುಂಡ ಇಂದ ಇಂತ ಸುರುತಾನಿ ಕಡೆತ ಮದಿಮೆ ಅಲ್ಪವೆ ಇಂದು ಸೋಮಣ್ಣ ವಿಷಯ ಎಂಚಿನಂದು ಕೇಂಡ ನಿಕ್ಲಿತ್ತೆ ನಿಕ್ಲಿನ ಪೊಣ್ಣ ನಿನಿ ಮುಟ್ಟ ಎಂಚ ಬುಲೆಪ್ಪಾದಾರು ಎಂಚ ಸಾಂಕದಾರು ಎಂಚ ಅನ್ಮಾಲ್ತಾರು ಪನ್ಪುನ ಪ್ರಶ್ನೆ ಅತ್ತಿ ಎಲ್ಲದಾನಿಗೆ ಎಂಚಿನ ಎಂಕಲ್ನ ಇಲ್ಲಡೆ ಬತ್ತಿನ ಬುಕ್ಕ ಎಂಕಲ್ನ ಇಲ್ಲನೆ ಬೆಳಗಾವನಂಚಿನ ಭಾಗ್ಯಲಕ್ಷ್ಮಿ ಅದು ಪೋಡಾಲ್ ಪನ್ಪುನಂಚ ಮಾತಿರ್ನಲ್ಲ ಒಂಜಿ ಆಸೆ ಅತ ಒಂಜಿ ದಿಕ್ಕಡು ಮದಿಮೆ ಅನಗ ಆನನ ಇಲ್ಲದ ಆನನ ಅಪ್ಪೆ ಬಂಡನಿಗೆ ಎನ್ನ ಇನಿತ್ತೆ ಪೊಣ್ಣನ್ನು ಲೆತ್ತೊಂದು ಪೋಂದುಲ್ಲೆ ಎಂಚ ಬತ್ತಿನ ಪೊಣ್ಣು ಎಂಕಲ್ನ ಇಲ್ಲನು ಪೊತ್ತಾವಲ ಬೆಳಗಾವಲ ಅಂದು ಇಪ್ಪುನೆ ಆತ ಹೊರ್ತುಗು ಪೊಣ್ಣನ ಅಪ್ಪೆ ಬಂಡನಿಗೆ ಅವು ನಿಕ್ಲು ಮೈಪುನ ಎಣ್ಣೆಡುಪ್ಪುನೆ ನಿಕ್ಲು ದೀಪದೆಣ್ಣೆ ಮೈತನ ಬೆಳಗಾವಲು ಚಿಮಿಂದೆಣ್ಣೆ ಮೈತನ ಪೊತ್ತಾವಲು ಆಯ್ತು ಅರ್ಥದಾನೆ ಅಂದ್ ಬಂಡ ಪೋಯಿನಂಚಿನ ಇಲ್ಲಲು ಎಂಚ ಇಪ್ಪುಂಡು ವ್ಯವಸ್ಥೆ ಪನ್ಪುನೆ ತಮ್ಮಿತ್ತು ಪೊಣ್ಣುಳ್ಳ ಜೀವನ ಅಪ್ಪುಂಡು ಅದ ಚೆನ್ನಪ್ಪ ಇಲ್ಲ ಬುಲಿಪಂಚಿ ಮೇ ಬರ್ಪುನ ಬುಲ್ಪುನ ತೆಲಿಪುನ ದಾದ ಪಣ್ಣ ಅಂಚ ಅಂಚಪ್ಪನಗ ಇನಿತ್ತ ನಿಕ್ಲನ ಪೊಣ್ಣನ ಕೈ ಏರ್ದು ಎಂಕಲ್ನ ಆನಾಗ ನಿಕ್ಲು ಕೊರೊಂದುಲ್ಲಾರು ಆವಡಿ ಇನಿತ್ತೆ ಲೆತ್ತೊಂದು ಪೋದು ನನ್ನ ದುಂಬುಗು ರಡ್ಡು ಇಲ್ಲಿನ ಬೆಳಗಾವನಂಚಿನ ಒಂಜಿ ಪೊಣ್ಣ ಅದು ನಮ್ಮ ಒಂಜಿ ಸಮಾಜದ ಭಾಗ್ಯಲಕ್ಷ್ಮಿ ಅದು ನನ್ನ ದುಂಬುಗು ಮುಕ್ಕುಲ್ನೊಂಜಿ ವಂಶವನ್ನು ಅಭಿವೃದ್ಧಿ ಮಲ್ಪನಂಚಿನ ಒಂಜಿ ಭಾಗ್ಯ ದೇವತೆ ಅದು ಮುಕ್ಕುಲ್ನ ಇಲ್ಲಡೆ ಬತ್ತದು ನನ್ನ ದುಂಬುಗು ಕೊರ್ನ ಪೋಯಿನ ಇಲ್ಲದಲ್ಲ ಬತ್ತನ ಇಲ್ಲದಲ್ಲ ಪುದರ್ನ ಬೆಳಗಾವನಂಚಿನ ಒಂಜಿ ಭಾಗ್ಯ ದೇವತೆ ಆಪಲೆಕ ಆ ದೈವ ದೇವರ ಅನುಗ್ರಹ ಮಲ್ಪಾಡು ಅಂಚನೆ ನಿಕ್ಲು ನಮ್ಮೊಂದು ಬತ್ತಿನ ದೈವ ದೇವರಲ್ಲ ಎಂಕಲ್ನ ಇಲ್ಲದ ದೈವ ದೇವರ ನಕಲು ಮಕ್ಕಳಿಗೆ ಪೂರ್ಣ ಪ್ರಮಾಣದ ಆಯುಷ್ಯ ಆರೋಗ್ಯ ಭಾಗ್ಯವನ್ನು ಕೊರದು ಒಂಜಿ ಆಯ್ನಾತ್ ಬೇಗ ಒಂಜಿ ಎಡ್ಡೆ ಮಕ್ಕಳನ್ನ ಇಲ್ಲಿನ ಬೆಳಗಾವನ ಪುದರ್ನ ಬೆಳಗಾವನ ಒಂಜಿ ಸಂತಾನ ಪ್ರಾಪ್ತಿ ಅಪ್ಲಕ ಎತ್ತಾವಡ್ ಬಂದು ಈ ಮೂಲಕ ನಿಕ್ಲ ಮಾತೇರು ನಮ್ಮ ಒಂಜಿ ಭಕ್ತಿಡು ನಿಕ್ಲನ ಇಲ್ಲಂಚಿನ ದೈವ ದೇವರು ತುಳಸಿ ಕಟ್ಟೆದ ಎದುರು ಅಂತ ನಮ್ಮ ಪ್ರಾರ್ಥನೆ ಮಲ್ತದೆ ತಂಜಿ ಪೊಣ್ಣು ಇದು ಕೊರ್ಪಣೆ ದಾಲ ಪನ್ನಿಯರಿತ್ತನೆ ಪನೊಲಿ ಉಂತಲೆ ಒಂಚೂರುಂಡು ಪತ್ರಾಟೆ ಮುಕ್ಕಾಲ ಆತಿಜಿ ಪಚ್ಚೆ ಮುಂಡ ಬಾಂಗು ಅತ್ತನಗ ಅಂಚನಿಕೆ ಉಂಡು ಮಾರೆ ಗತಿ ಬಾಬಾ ಆಯ್ತಾ ಪಣ್ಣು ಪಣ್ಣು ಬಾಲೆ ದಾದ ದಾದ ದಾದಂಡೆ ಮುಂಜೆ ಬಾಲೆ ಪುಡಕ್ಕೆ ಅಂದೆ ನನ್ನಲ್ಲ ಏರಿಯಾಗ ಜವನಾತಿಗೆ ಉಂಡು ಆ ಪೂಜಿನ ಬಣ್ಣ ಅತ್ತ ಜನ ಮುಂಜೆ ಬಾಲೆ ಇಪ್ಪುನೆ ಐನಾನು ಸರಿ ಮಲ್ಪನೆ ಮಾರಿ ಪೊಣ್ಣು ಬುಲ್ಪುನ ಪೆಟ್ಟುತ್ತಲಿ ಪೊಣ್ಣಾಗ ಅಲ್ಲಿಗೆ ತಡಿ ಪೂಜಿ ಉಂಬಿಯಾಗಲಂಚನೆ ಎತ್ತಲಿತ್ತೆ ಆಯಿಲು ಬುಲ್ತುಂದಿಲ್ಲ ಪಾಪ ಆ ಬಾಲೆನೆ ಬಾರಿ ಬರಲು ಈ ತೋರ್ಸ ಸಾಂಕ್ಯೆ ಅಂಡ ಒಂಜಿ ಗಿಲಿನ ಸಾಂಕ್ಲೆಕ್ಕ ಸಾಂಕದೆ ಗುಡ್ಡು ಆಡ್ದಿತ್ತಾರ ಗಿಲಿನ ಸಾಂಕ್ಲೆಕ್ಕ ಆರು ಈರು ನಮ್ಮ ಮಗನ ಗಿಲಿನ ಸಾಂಕ್ಲೆಕ್ಕ ಸಾಂಕದ ಈ ಜನ ಬೇರೆ ನಮ್ಮ ಮಗನ ಪಿಲಿನ ಸಾಂಕ್ಲೆಕ್ಕ ಸಾಂಕದ ಮಲ್ಲೆಜ್ಜಿ ಇನಿ ಕನಗ ಈ ಗಿಲಿನೆ ಈ ಗೊಂಗದ ಕೈಟು ಕೊರೊಂದಿಲ್ಲ ಅಥವಾ ಕ್ರಮ ಆರ್ನ ಕ್ರಮ ಆರ್ನ ಊರ್ದ ಕೊರೊಂದಿಲ್ಲ ಈರ್ ಬುಳಿಪುಂಡೆ ಎಂಕ ಮಂಡೆ ಚೊಂಜೆ ಇನಿ ಮುಟ್ಟ ಎನ್ನ ಇಲ್ಲಲ್ಲ ಅವು ಗೊಬ್ಬುದು ನಲ್ತಂದು ತೆಲ್ತಂದು ಭಾರಿ ಒಂಜಿ ಏರ್ನಲ್ಲ ಪೋಡಿಗೆ ಜನ ಬದುಕಿನ ಬಾಲೆ ಬೇಕೊನ್ನೋದು ಎಲ್ಲ ಕಾಣಗ ತಾನೆ ಮಲ್ಪೇಡ ಅಯ್ಯೋ ಬುಲ್ಪಚ್ಚಿ ಪಾಪ ಬುಲ್ಪಚ್ಚಿ ಬುಲ್ಪಚ್ಚಿ ಸೋಮಣ್ಣ ಈರ್ ಬೇಜಾರು ಮಲ್ಪೊಡ್ತಿ ಆಯ್ತೆ ಇನಿ ಮುಟ್ಟೆ ಇರು ಪೊರ್ಲುಡು ಸಾಂಕನ ಬಾಲೇನು ಮದಿಮೆ ಅದಿಲ್ಲ ತುಂಬುದು ದಾದ ಮಲ್ಪು ಎಂದಿರಿ ಬೇಜಾರು ಆಯ್ತ ಮಲ್ಪುನೆ ಈರು ಮದಿಮೆನ ಸುರು ಟೆಂಚಿನ ಮಲ್ದಾರ ಐನೇ ಆಯ್ ಮಲ್ಪುನ ಬುಕ್ಕದ ಆಯ್ತಾ ಅಲ್ಪು ಸೋಮಣ್ಣ ಮದಿಮೆದ ಇಲ್ಲ ಸಾವದ ಇಲ್ಲದ ಲೆಕ್ಕ ಮಲ್ಪೆರ ಬುಲ್ಪಚ್ಚಿ ಬುಲ್ಪಚ್ಚಿ ಆವಡ್ ಆವಡ್ ಆವಡಪ್ಪ ಲೆಕ್ಕೊರ್ದು ಜಾಸ್ತಿ ಬುಲ್ಪೇರ ಬರ್ಪುಡು ಸಾಲ ದಾಖಲೆ ಎನ್ನಿಲ್ಲಿ ಪೊಣ್ಣನ ಜೀವನ ಬಂದ ಒಂಜಿ ಅಡ್ಡ ಗೋಡೆದ ಮಿತ್ತ ದೀಪದಿ ಲೆಕ್ಕ ಪೋಯಿ ಇಲ್ಲಲ್ಲ ಪುಟ್ಟಿ ಇಲ್ಲಲ್ಲ ಬೆಳಗು ನಂಚಿತ್ನ ನಂದ ದೀಪ ಅದು ಒಂಜಿ ನಾಳೆ ಜೋಕ್ಲೆಗ ಅಪ್ಪೆ ಅದು ಇಲ್ಲಡೆ ಈ ಪೊಗ್ಗಿನ ಇಲ್ಲಡೆ ಇಲ್ಲದೆ ಮರ್ಮಲ ಅದು ಮಾಮಿಗೆ ಬೊರ್ಲುದ ಕಣ್ಣನಿಗೆ ಬೊರ್ಲುದ ಬೊಡಿಯದ್ದೆ ಅದು ಮಾಮಗೂ ಸರಿಯಾಯಿನ ಮರ್ಮಲ ಅದು ಇಲ್ಲ ಬೆಳಗ್ಲ ಮಗ ಆವಡೆ ದುಂಬುದ ಕಾಲ ಎಂಚೆತ್ತನ ಗೊತ್ತುಂಡೆನ್ನ ಮರ್ಮಲಿಗೆ ಮಂಡೆ ಹೆಚ್ಚಗೆ ಮದಿಮೇನಗ ಎಂಚಿತ್ತಿನ ಮಾಮಿ ತಿಕ್ವೇರ ಎಂಚಿತ್ತಿನ ಮಾಮಿ ತಿಕ್ವೇರ ಇನ್ನಿತ್ತ ಕಾಲ ಎಂಚಾತನ ಗೊತ್ತುಂಡೆ ಮಾಮಿ ಸಮ್ಮಲಿಗೆ ಪೋಡಿಗೆ ಎಂಚಿತ್ತಿನ ಮರ್ಮಲ್ ಬರ್ಪಾಲ ಎಂಚಿತ್ತಿನ ಮರ್ಮಲ್ ಬರ್ಪಾಲ ಅಂಚಾದ ಅವ ಪೋಲೆ ಪೋಲೆ ಗಾಡಿ ತಿಂಜಾಲೆ ಗಾಡಿ ಅಲ್ಪ ಎದುರು ಕುಲ್ಲೇರ ದಿನೇಶನ ಪಲ್ಲೆ ಒಂಚೂರು ಮೆಲ್ಲ ಮಾಡಿ ಒಯ್ತು ಅಂದ ತೊಂದರೆ ಇದ್ದು ತೊಂದರೆ ಇದ್ದು ಒಯ್ತು ಪೋಯಿಂದಂಡ ಅಂಚಡಿ ಬಿರಾರ್ವಿ ಅವ ಪೋಲೆ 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 ಅವ ಚೆನ್ನಪ್ಪ ಇಲ್ಲ ಪೋದುಕುಲ್ಲ ಎನ್ನ ಮಗಳ ನಂಜಿ ಪೇಟಿಗೆ ಬಾಕಿ ಉಂಡು ನಂಜಿ ಕೊಣಪುಡ ಪೇಟಿಗೆ ಬಾಕಿ ಉಂಡು ಎಂಕದಲ್ಲ ಹೇಳಿ ನಾವು ಈರೆ ನಿಂಚನೆ ಬಿಡುವೆ ನಾನು ಕೊರ್ಕ ಮಗಲ್ನ ಬಯಕೆ ಒಂಜಿ ಮುಗ್ಯಾಡು ಬುಕ್ಕ ಕೊರ್ಕ ಮದಿಮೆ ಪಲ್ಪಿ ಭಾಗ್ಯ ದಾಸಿನ ಸೌಭಾಗ್ಯ ಜನ್ಮ ವರ ಸತ್ಯ ಕಾಯುದ ಭಾಗ್ಯ ಜನ್ಮ ವರ ಸತ್ಯ ನರಕಾಯುಧ ಭಾಗ್ಯ ಕರಿದಾಂಡು ದಿನ ಕೆಲವು ದರ ತರದ ಚಿಂತಡಾವರ ಮುಗೌಜಿ ತಿರದಾತಿ ಭೂಮಿ ನನ್ನ ಒರಿನ ಕುಲು ಏರುಂಡು ಹೊರ ಪೋವೆ ಬೊಲ್ಲ ಜೀವನ ಹೂವಾಂಡ್ಲಾವು ಮದಿಮೆಂಜಾರ ಬಲ್ಯನ್ನ ಮದಿಮೆ ಆಯಿ ಬುಕ್ಕ ನಂಗೆ ಸ್ವಾತಂತ್ರ್ಯ ಜವ್ವುತುಂಡೆ ಭಾರಿ ಖುಷಿ ಅವನಿತ್ತು ಎನ್ನ ಬಾಳ್ವಿದ ಸಿರಿಯಾದ ಎನ್ನ ಸಿರಿ ಇತ್ತಾಡಿಗೆ ಮುರುಂಟಾಂಡ ಚಿನ್ನತ ಓ ಸಿರಿ ತಾರೆದ ಸಿರಿಕ್ ತೆಡ್ಲಾಕ್ಲೆಕಾತನು ಅಂಜಿ ಮಂದೆ ಮದಿಮೆ ದಾನಿ ಮಾತಾಡಲಿರು ವಾ ಗೌಜಿದಾನೆ ವಾ ಗಮ್ಮತ್ತುದಾನೆ ಅಯ್ಯೋ ಅತ್ತ ಪನ್ನೇನೆ ಐದು ಬುಕ್ಕ ನಂಕೋಲ್ಲ ಬಾರುಂಡಿ ನಂಕಿತ ಕಾರು ಕೊಂಚ ಬಲ್ಗಟ್ಲೆ ಕಾತದೆ ಯಾಕೊಂದು ಒಡೆಗಲ್ಲ ಪೋಲಿಯೋ ದಾದಲ್ಲ ಮಲ್ಪೋಲಿಯೋ ವೈಕ್ಲ ಗೊತ್ತಿದೆ ಮತ್ತು ಒಡೆಗಡ್ಲ ಪೋಲಿಯೋ ಪೋಲಿಯೋ ಬಂಡತ್ತೆ ಪೋಲಿಯೋ ಐತೆ ಎಂಕ್ ಕೆಲವು ಬೇಜಾರಾಪುಂಡಿ ದುಂಬಲ್ಲ ಈತ ಮನಸಾಲ ಒಂಜಿ ಸರಿಗಟ್ಟು ಒಣಸಾಲ ಸೇರಿ ಪಂಡು ಸುಖ ಬಂಜಿ ಸಮತ್ತು ರಾಜೇಶ್ವರಿ ಓ ಓಲ ಬಳ್ಳಿ ಬಂಗಾರುಲು ನನದ ಬಳ್ಳಿ ಬಂಗಾರದ ಯಾನಿಜ್ಜಾನ ಅವತ್ತು ಬಾಜನ ದುಂಬುಳ ಎಂಕ್ಲೈತೆ ಅಮ್ಮಿ ಬಗ್ಗೆ ಎರಡು ಜನ ಇಬ್ಬರ ತೆಕ್ಕೊಂಡಿದ್ದಾರ ಏ ತುಂಡಿ ಏಕಾರ್ದಿಂಚು ದಿಕ್ಕ ದಿಕ್ಕ ಸಾಕಾಂಡಿ ತುಲೆ ಕೈ ತುಲೆ ಎಂಚಿನ ಆ ಒಂಜಿ ಬೆಂದ್ರದ ಮಂಡೆ ತೆಕ್ಕೆರ ಓಟೆ ಯಾರು ಪೋತು ಬುಕ್ಕ ನಾಡು ನಾರೇನು ಅವು ಆರು ಕುದ್ದಿ ಅತೆ ಉಲೈ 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 ಕುಲೊಂದು ದಿಕ್ಕುಡಿ ಅಂಚ ಇತ್ತೆ ದಾದ ಇತ್ತೆ ಈ ಬತ್ತಿ ಮುಖದಲ್ಲ ಪಾತ್ರ ಹೆಚ್ಚಾತನ ಅವ್ವೆತ್ತ ನಿನ್ನನೆ ತವಂತ ಹೆಚ್ಚೆಪ್ಪಣೆ ನಿನ್ನ ಅಮ್ಮಿ ಕೊಡ್ದುಗಾಡ ಪುಣ್ಣವು ಆ ಒಂಜಿ ರಡ್ಡು ಬಟ್ಟಲ್ ರಡ್ಡು ಪಿಂಗಾಣಿ ಅಮ್ಮೆರಿಗೆ ಪನೋಡು ಚೀರ್ದಾಲ ಸನ್ನಿ ರಡ್ಡು ಆತತ್ ಮಲ್ಲ ಮಲ್ಲ ಬಾಜರ ಇತ್ತು ನಾ ಇರಡ ದುಂಬು ಮೂಲು ಯಾರು ಬತ್ತಿ ಬೊಕ್ಕಾಯಿನ ತಾತ ಮಲ್ಲ ಮಲ್ಲ ಬಾಜನ ಈ ಬರ್ರ ದುಂಬಿ ಈ ಬರ್ರ ದುಂಬಿ ಎಲ್ಲಿ ಅರಿತ ನುಪ್ಪುಳು ಈರ ಐಟು ಜೆಪ್ಪೋಲಿ ಗೊತ್ತುಂಡಿ ಆತತ್ ಮಲ್ಲ ಮಲ್ಲ ಕತರ ಉಂಡವು ಅದಲ್ದು ಮೂಲು ಈ ಬತ್ತಿ ಬೊಕ್ಕ ಮಲ್ಲವೇ ಒಯ್ಟ್ಲ ಜೆಪ್ಪೋಲಿ ತೊಂದರೆ ಜಿ ಈರ ಪೊಕ್ಕಡೆ ಮರ್ಲು ಹತ್ತಿರ ಇರಿಗೆ ದಾದಾಂಡಿ ದಾದಾಂಡಿ ಒಂಜಿ ಮರುವ ಇದ ಕಜಿಪ್ಪ ಒಂಜಿ ಬಾಗಾತೇನೆ ಮುರಂದುಕ ಇಂದು ಕೋರಿ ಮೀನಿಡೆ ಬಡ್ಡಿ ಐನೊಂಜಿ ಅವಳ ಒಲ್ತು ಮೂಲು ಇಚ್ಚಿ ಬಂಡಿದೆ ಅಲ್ಲಿ ಪೆರುವ ಹಿಡಿದು ಕೊಣತೇನೆ ಮರ್ವೈನ ಅತ್ತು ಅವಳು ಎಡ್ಡುಂಡು ಬಂಡೇರು ಗುರ್ತದಾರ ನನ್ನ ಅಂಗಡಿ ಅಂಡ್ ಐಟು ಅವಳ ಫೋನ್ ನಾಲ್ ಕುರುವಾಯಿಲ್ಲ ಬಿಡ್ತು ನೈಟ್ ಐನ ಬಂಡಿಜಾರಿ ಯಾರ ತೂತುಜಿ ಐನೊಂಜಿ ಪೊರ್ಲುಡೊಂಜಿ ಆಜಾ ಹೊಡ್ತ ಬಲ ಆಜಾವ್ ನಡತ್ತ ಒಂಜಿ ಉಪ್ಪು ಒಂಜಿ ದಾಯ್ತವು ಚಪ್ಪೆ ನೇರ್ಲ ತಿನ್ಪೇರ ಚೂರುಂದು ಅಂಡ ಯಾನ್ ತೂತೆ ತೂತೆ ಉಪ್ಪು ಬಾರ್ದನತೆ ಯಾನ್ ಉಪ್ಪುನೆ ಅಲ್ಲ ತೂತೆ I ತೂಂಡೆ ಅವಜಿ ಪಾಡೋಡು ತೂಪುನೆ ಉಪ್ಪು ತೂತೆ ಅಂಡ ಇತ್ತೆ ಇರಿಗೆ ದಾದಾಂಡ್ ದಾದಾಂಡ ಅತ್ತು ಬೊಕ ಒಂಜಿ ಇಂದ ಆಪುಜಿ ಇಂದ ಆಪುಜಿ ಬಂಡು ಪೊಕ್ಕಡೆ ಆಟಿಲ್ ಎಂಕ್ಲ ಎಂಕ್ಲೆ ಗೊತ್ತು ಒಂಜಿ ನರಮಾನಿ ಇಂದ ಯಾನ್ ಬಲ್ಪುರ್ದು ಬಯ್ಯ ಮುಟ್ಟ ಬೆಂದು ಬರ್ಪುಂದ ಇಲ್ಲಡೆ ಒಂಜಿ ಪೊರ್ಲು ರಡ್ಡು ಒಣಸು ಮಲ್ತು ರಡ್ಡು ಮುಂಜಿ ರಡ್ಡು ಪಾತ್ರ ಪಾತ್ರ ಜೆಪ್ಪೊಡು ನಿನ್ನ ಪಾತ್ರ ದೆಕ್ಕುನ ಮುಗ್ಗೆರ್ಲೆಜ್ಜಿ ಕಜಿಪ್ಪು ಸರಿಗ ಟೈರ್ ಲೆಜ್ಜಿ ಯಾಂದಾದೆ ಮನಿಪಂದೆ ಕುಲ್ದೇನೆಂದಾರ ಇರೆ ಬೊಕ ಅತ್ತೆ ಮನಿಪಂದೆ ಕುಲ್ದನ ಈ ಮುಳ್ಳು ಉನ್ಮಲ್ತ ಇಂತನ ಒಂಜಿ ಕಜಿಪ್ಪು ಕೊರುವನು ಉತ್ತರ ಎದುರುಡಂಗಿರಿಯೋ ಉದರಲೆಂಬುದಾದ ಸೊಪ್ಪುಯೋ ಎದುರುಗುಂತರ ನಡಪು ಯಾನ್ ಎಕಾರ್ದಿಂಚಿ ಗುರ್ತು ಬಂದಿಲ್ಲ ಯಾನ್ ಏತ್ ಬೇಲೆ ಮಲ್ಪೆ ಯಾಂದಲ ಮನಿಪಂದೆ ಕುಲ್ದು ಜಿಮ್ಮು ಈತ ಮನಿಪಂದೆ ಕುಲ್ದ ಉಂಡನ ಯಾನ್ ನಿಂಡಕ್ಕೆ ಎನ್ನ ಕಚಿಪ್ಪು ಉಪ್ಪು ದಾಯ ಬಾಡ್ದು ಜಾ ಐಕ್ ಏನ್ ಯಾನ್ ಹೊರ ತೂತೆ ಉಪ್ಪು ಸರಿ ಇತ್ತುಂಡು ರಾಜೇಶ್ವರಿ ಎಂಕ ಬೋವಲ್ಲ ಬಾಯಿಗೆ ಬಾಯಿ ಬಾತೆ ನಂಗೆ ಇನ್ನತ್ತು ಬೆಚ್ಚ ಊಳ ಯಾನ್ ಬಾಯಿಗೆ ಬಾಯಿ ಮನಿಪಂದೆ ಕುಲ್ದ ಉಂಡನ ಕೇಣ್ಣೆ ಕುತ್ತರ ಕೊರೊಂದುಲ್ಲ ಆತೆ ಉತ್ತರ ಓ ಅಪಗ ಎಂಕ ಉತ್ತರ ಕೊರ್ಪುನಾಡೆ ಬಿಟ್ಟೆ ತ್ಯಾತ ಉಪ್ಪು ಉಪ್ಪು ಬಣ್ಣ ಕಮ್ಮಿ ಅಂತ ಬೋರ್ಡಲ್ಲಿ ಮಾಡು ಮೆಂಚಿ ಕಚ್ಚುಗು ಮೂಲು ಇಂಚ ಪಣುವರದಾಯೇ ಸಂಚಿಕಾರನೆ ಬದುಕಿಗಿಲ್ದು ಎಲ್ಚ ಬೋಡು ಅವು ಗಜ ಕಜಿಪು ಎಂಚ ಬೋಡಬು ಕಜಿಪು ಅಂಚ ಮಲ್ಪುವೆ ದುಂಬು ಅಂಚ ನೆನೆದಾಂತೆ ಓ ಸ್ವಾಮಿ ಮಿಲ್ಚಿ ಕಜ್ಜೋ ಮೂಲು ಇಂಚದಾಯಿ ಪಣುವರು ಅವು ಸರಿಯಾಯಿಜಿ ಒಂದು ಸರಿಯಾಯಿಜಿ ಅವುದಯ ಇಂಚ ಮಲ್ತಾ ಒಂದುದಯ ಅಂಚ ಮಲ್ತಾ ಅಂದ್ ಯಾನ್ ಸರಿ ಮಲ್ತೊಂದಿಜ್ಜೆ ಇತ್ತೆ ತುಳಿ ದುಂಬಾಂಡ ಯಾನ್ಲ ಎನ್ ನಮ್ಮೆ ರಡ್ಡೆ ಜನ ಇತ್ತಿ ನಾವು ಅಂಚತ್ತಿ ಅರೆಗೆ ದಾದ ಬೋಡ ಅಂದ್ ಎಂಕ್ ಗೊತ್ತುಂಡು ಎಂಕ್ ದಾದ ಬೋಡಿತ್ತು ಬಂದು ಎಂಕ್ಲೆ ಗೊತ್ತುಂಡು ಅಂಚದ ಎಂಕ್ಲು ಸರಿ ಮಲ್ತೊಂದಿತ್ತ ಇತ್ತ ಈರ್ನ ಅಮ್ಮೆರಿಗೆ ದಾದ ಬೋಡು ಇರೆಗೆ ದಾದ ಬೋಡು ಈರ್ನ ನಾಲೈದ ರುಚಿಗೆ ಎಂಚಿನ ಬೋಡು ಎಂಕ್ ಗೊತ್ತುಂಡು ಇಂಚಿ ಕಲ್ತೊಂದುಲ್ಲೆ ಆತೆ ಕಲ್ತೊಂದು ಕಲ್ತೊಂದು ಮಲ್ಪುನತ್ತೆ ಯಾನ್ ನನ್ನ ದುಂಬುಗ ಸರಿ ಮಲ್ಪ ಈರ ಐಕ್ ದಾಯಿ ಲಕ್ಕಿ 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 ನನದಾಯ ಎಂಟಿಯ ಗುಣದಾಜ ಸಂಪತ್ತು ಗುಣದಲ್ಕಯೋ ಕೃದು ಬದುಕು ನನದಾಯ ನಿಕ್ಕ ನಿನ್ನ ಅಮ್ಮೇರೆ ಗಂಡ ಮಲ್ತು ಹೊರ ಗೊತ್ತುಂಡು ಎನ್ನ ಅಮ್ಮೇರೆ ಗಂಡಕ ಗೊತ್ತಾಪ್ ಜತ ನಿಕ್ಲಿಗೆ ದಿನ ನಿನ್ನ ನಿನ್ನ ರುಚಿ ಗೊತ್ತಾಪುಡು ಎನ್ನ ರುಚಿ ಎಂಚಿನ ನಿಕ್ಕ ನಲ್ಲ ಗೊತ್ತು ಜತ ಇಂದೆ ಕೋಡೆ ಒಂಜಿ ಕಜಿಪ್ ಮಲ್ದೆ ಆಯ್ನ ತಿಂತಾರು ಹಾ ಶೋಕ ಆತನು ಮಂಡಾರು ಅವೇ ಕಜಿಪುನು ದುಮ್ಮುದಾನಿ ಮಲ್ತದಿತ್ತೆ ಅಂಚನೆ ಮಲ್ತದಿತ್ತೆ ಅಂಚಿತ್ತನೇ ಕಜಿಪುನು ಅದಕ್ಕೆ ಮಂಡಾರ ಐಕ್ ಉಪ್ಪು ಸರಿಜ್ಜಿ ಖಾರ ಇಜ್ಜಿ ಮಂಡಾರು ಅಪ್ಪಂಡ ಕೋಡೆ ಸರಿ ಆತಂಡು ಮೊರಣಿ ಇರೆಗೆ ಸರಿ ಆತಜಿ ಇನಿ ಬನ್ಪರು ಮರವೇದ ಕಜಿಪ್ ಅಂಚಾಂಡು ಮುರಣಿ ನಿಂಡ ಪುಳಿ ಮುಂಚು ಅಲ್ಪೇರ ಸಾರು ಮಲ್ಪೇರ ಮೀನು ಮೀನ್ದು ಒಂದುಂಡೈಟ್ ಬಂಗುಡೆ ನೇರ್ಲ ಅಂಚನ ಬೊಲ್ಚ ಬುಲ್ಚ ಬಂಗುಡೆ ತೋಜಿ ಉಂಟು ಇಂಚ ಒಂಜಿ ಐನು ಪುಳಿ ಮುಂಚು ಅಲ್ಪಡ ಐನೆ ಇಂಚನ ಬಂಗುಡೆ ಇಂಚ ಅವುಲ ಒಂದು ಅವು ಬಲ್ಚಟ್ ಲೆಕ್ಕ ಆದಿತ್ತೀನಿ ಐನ ದಾದ ಮಲ್ಪುನ್ಯಾನ ಎಲ್ಲ ಎಬ್ಬ ಅದು ಅದು ಬಲ್ಚಟ್ ಲೆಕ್ಕ ನೋಡ್ತಿ ಅತ್ತ ಬಂಗುಡೆ ವಿಷಯ ಗೊತ್ತು ದಿನಿಕ್ ಹಾ ಎಂಕ್ಲಿ ಯಾನು ಎನ್ನ ವಿಷಯ ನಿಕ್ ಪನಿಯರ್ ಎತ್ತ ಪೋಂಡ ಅರ್ಥ ಒಂದು ಮರ್ಯಾದೆ ಅಲ್ಪಡ ಈ ಸರಿ ಟಿಪ್ಪುನ ಮುಳಿಪು ನಿಕ್ ಆ ಪುಂಡ ಮಲ್ಪು ಧರ್ಮೋಗದಲ್ಲ ಬೈಜ್ಜಿ ಮೂಲೆ ಮದಿಮೆದ ಖರ್ಚು ನಮ್ಮಿರ್ಬಾರ್ದು ನಿನ್ನ ಅಮ್ಮಡ ಬಂತ ಜಾನ ಯಾನ್ ಮಲ್ಪ ಅಂತ ನಿನ್ನ ಅಮ್ಮೆ ಒಯ್ತು ಆಡು ಜಾನ ಜನ ಪುಲ ಕರಿಯಮಣಿಲ ಆರೆ ಮಲ್ಪ ಅದು ಕೊಡ್ತೀನಿ ಯಾ ಮಲ್ಪ ಅಂಡಿ ಜಾ ನಿಕ್ಲ ಅಂದು ಎಂದ ಯಾನ್ ಯಾನ್ ಆನ್ಯ ಎನ್ನ ಅಮ್ಮಿರ್ ಮಲ್ತಿನ ಉಂಡು ಮಲ್ಪ ಅಂತೀಯಾ ಬೊಕ್ಕದಾಯ ಕೊರತೊಲಿತ್ತನ ತಾ ಅಮ್ಮೇರ್ ಬಂದಾಗ ಈರ್ ಪಂತೊಡಿತ್ತಂಡು ಬೊರ್ಚಿದೆ ಅಂಚ ಅಂಚ ಪುರ ದಾಲ ಬೊರ್ಚಿ ಯಾನೆ ಎನ್ನ ಬುಡಿದಿಗ್ ಮಲ್ಪದ ಪಾಡ್ವೆ ನೀರ್ ಪಂತೊಡಿತ್ತನ ಯಾನ್ ಪಂತೇಲಿಜ್ಜ ಪಂತೇಲಿಜ್ಜ ನಿನ್ನ ಗೊತ್ತಿಗೆ ಜೀವನ ಜಾನ ಉಂದಿಂದೆ ಎನ್ನ ಅಮ್ಮೇರ್ ಮಲ್ಪದನ ಈರ್ ಮಲ್ಪದನ ದಾದ ಮಾತೇರ್ ನೀರ ಎರಡು ಒಟ್ರಾಸಿ ಮಾತಾಡ್ತೀರ ಈರ್ನ ಕೆಕ್ಕಿಡುಂಡತ್ತ ಅವಸಾರ ಅವಳ ಯಾನ್ ಎನ್ನ ಅಮ್ಮೇರ್ ಕೊಡ್ತೀನಿ ಅವು ಅವು ನಿನ್ನ ಅಮ್ಮೇರ್ ತಿಗಲೆ ದೀವಂತನ ಮಲ್ಲ ಜನ ಯಾರ ಬೋತುನೆ ಯಾಂದಲ ಬೋ ಯಾಂಕೆ ಬೇ ಯಾಂದ ಒಯ್ತಿತ್ತದಕ್ವೆ ಎನ್ನ ನಿತ್ಯತ್ ಎನ್ನ ಯಾನ್ ಸೈಪ್ ಯಾನ್ ಸೈಪ್ನ ಮೊಟ್ಟಲ್ ಎನ್ ಬಿಡ್ತಿನ ಸಾಂಕ್ ಬೇರಿ ಏರಿದಲ್ಲ ತೂಡು ಏರಿ ಕೈ ತೋಜವ್ ನೀರಿ ಈರೆಗೆ ನುಂಗೆಲ್ ನಂಗದೆಲ್ಲ ಕೈತೊಂದು ನಂಗ್ಲ ಕಾಯ್ತಿನ ರುಚಿ ಅಬ್ಡು ಓಂಡ ಮಾರಿ ಓಂಡು ದುಂಬು ಅದಕ್ಕೆ ಜಾನು ಮದಿಮೆ ಪಲ್ಪಿ ಭಾಗ್ಯ ದಮ್ಮ ಯಾಕೆ ಮದಿಮೆ ಬೊರ್ಚಿತ್ರಲ್ಲ ಇನೆದಾಂತಿನ ಸೌಭಾಗ್ಯ ಇನೆ ಮುಳಿತ ಸುನೆದಾಂತಿನ ಪಿರಜನ್ಮ ವರಸತ್ಯ ನರಕಾಯದ ಭಾಗ್ಯ ನರಕದ ಭಾಗ್ಯ ಅಂದೆ ಮಾರಿ ಹೋಂಡು ಅಂದೆ ಸೈತೆ ಬಾಡಿ ಪೋಂಡ ಏತಿನ ಹುಳ್ಳುವಲ್ ಬಲ್ಲ ಮೇತಿನ ಸಾಂಕು ತುಪ್ಪೆ ಬರಡ ಎಣ್ಣ ಮೇತಿ ನಾಯಿ ಬಿಡು ನಾಯಿ ಬುಂಡ ನಾಯಿ ಬತ್ತೊಂದು ಸಂತೋಷಡುಲ್ಲನ್ನ ಜೀವನೊಂಜಿ ಬಾರಿ ಪೊರ್ಲುಡು ಪೋಂದುಂಡು ಮಗಳೆ ಕೊಂಜಿ ಮದಿಮೆ ಆಂಡು ನನ ಒಂಜೇ ಆಸೆ ಆನಾವಡು ಪೊಣ್ಣಾವಡು ಎನ್ನ ಮಗಳನ್ನ ಬಂಜಿಡೊಂಜಿ ಪುಟ್ಟಿನಂಚಿತನ ಬಾಲೆಗೆ ಎನ್ನ ಸೋಮಾರ್ಪೇಟೆದ ಆಸ್ತಿನ ಬರೆದು ಕೊರ್ಪಣ ನಾನು ಸೀದೈ ಮಾಡ ಕುಲ್ಲೆ ಎನ್ನ ಕೈ ತುಳು ಎಂಚಾತನು ಬಾದನಿ ಉಂಡು ಕೈತೆ ಏತು ಏತು ಬೆತ್ತನೆ ಮೆತ್ತನೆ ಇತ್ತಿನ ಕೈಯನ್ನ ದಡ್ಡು ಕಟ್ಟುದುಂಡು ದಾದ ವಿಷಯ ಬೂಲಿಯನ ಅಂಚ ಅತ್ತ ಮೇರೆ ದಡ್ಡು ಕಟ್ಟುದುಂಡು ಅಂಚತ್ತು ಏತು ಬೇಲೆ ಮಲ್ಪುನಿ ನೆಲ ಬಚ್ಚುನು ಬಾಜನ್ ದೆಕ್ಕುನು ಅವು ದೆಕ್ಕುನು ಉಂಡು ದೆಕ್ಕುನು ಮಣ್ಣು ಮಸಿ ಬನ್ನೊಂದು ಇರುವತ್ತನು ಏತು ಪೊರ್ತು ಎಂಕ ಆಪು ಚೇನು ಅಯ್ಯೋ ದೇವರೇ ದಾದ ಅಲ್ಪುಡು ಮಗ ಮದಿಮೆ ಆಯ್ಬೇಕೈತ ನಮಕ್ ಮೂಲ ಅನ್ಲ ಬೇಲೆದ ಪೊಂಜೋಣ ಕುಲ್ಲೇರು ಅಕಲ್ ಬೇಲೆದ ಬೇಲೆಗೆ ಜನ ಜೀವನ ಒಂಚತ್ತು ಮೂಲ ಇಲ್ಲಡಿಪ್ಪುನಗ ನಾಯಿ ದೊಟ್ಟು ಗಂಡಲ ಎಡ್ಡೆಡಿತ್ತ ಯಾನು ಅಪ್ಪೆಗ್ ದಿನ ದೆಪ್ಪೆರ್ರಿ ಆ ಒಂದಿಜ್ಜಿ they ಇಪ್ಪೆರ ನುಂಗೆಲ್ ನಂಗದ ಲೆಕ್ಕ ಈತ ಸಾಪುರ ಇಪ್ಪುನು ನಾನ ಈಗ ರುಚಿ ರುಚಿತ ಬೋಡಿಗೆ ಎಂಚಿನಂತ ಮಲ್ತು ಕೊರ್ಪು ನಾನು ದಿನ ಕೊಂಜೊಂಜಿ ನಮ್ಮನಿದ ಕಜಿಪ್ ಮಲ್ತು ಕೊರ್ಪೆ ಆಂಡಲವು ಪತ್ತುಜಿಗೆ ಒಂಜಿ ದಿನ ಉಪ್ಪು ಕಡಿಮೆ ಅಂಡಿಗೆ ಒಂಜಿ ದಿನ ಖಾರ ಕಡಿಮೆ ಅಂಡಿಗೆ ಒಂಜಿ ದಿನ ಖಾರ ಹೆಚ್ಚಾಂಡಿಗೆ ಒಂಜಿ ದಿನ ಉಪ್ಪು ಹೆಚ್ಚಾಂಡಿಗೆ ಅವು ಸರಿಯಾಯ್ಜಿ ಉಂಜಿ ಸರಿಯಾಯ್ಜಿ ಪುಡಿ ಮುಂಚಿ ಮಲ್ತಿನ ದಾಯೆ ಸಾರು ಮಲ್ಪೊಡು ಸಾರು ಮಲ್ತಿನ ಪುಡಿ ಮುಂಚಿ ಮಲ್ಪು ಎಂಚಿನಂತ ಮಲ್ಪುನೆ ಇದು ಮಲ್ತಿನ ರಾಯಣ ಬಿಡಿದ್ಯಕ್ಕ ಅಂದವು ಸರಿಯಾ ಪುಜ್ಜಿಗೆ ರಾಯಣ ಬಿಡಿಸಿ ಮಲ್ತಿನ ಒಂಜಿ ಜೂರಿ ಎತ್ತುವ ಸಣ್ಣ ಸುಧಾರ್ತೋಳು ಇಂದ ಎಂಕ ಆಕಿನ ತುಳಿಂದು ನೆತ್ತಿರು ಬರೋನು ಬಿರೌದ ಮೇಕಿ ಬುದ್ಧಿ ಬಿರಿ ಎಲ್ಲ ಮಗಲ್ಲ ಮಿತ್ತು ಯಾನನ ಪೋಪು ಜಡಿಗೆ ಯಾನ್ ಪೋಪು ಪಾಚಿ ಯಾ ಮೂಲೆ ಇಪ್ಪೆ ಎಂಕ ದಾಲಕ ತಿನ್ನಾತಿಜಿ ಎಂಕ ಕನ್ನಕ್ಕ ತಾಸ್ತಿಂಡು ಸೋಮವಾರ ಬೇಟೆ ಕೂಡ ತುಲೆ ಮದಿಮೆಗೆ ಖರ್ಚು ಪೂರ ಈರೆ ಪಾಡ್ದಿನತೆ ಅಂದು ಆರ್ ಪನ್ಪಿನ ಆರ್ ಮಲ್ತನಗೆ ಏನೇನು ಆರೇ ಖರ್ಚು ಮಲ್ತನಗೆ ಆಯ ಮಲ್ತನ ಅಮ್ಮೆರೆಗ್ ಸಾವು ಆಯ ಮಲ್ತನ ಕೂಡ ಮೂಜಿ ಕಾಸ್ತಾಯ್ ಎಂಕ ಪಿರಾವಡ್ದು ಬಾರಿ ಬಾಗಲ್ ಬೇ ಕೂಡ they ಕೂಡ ಪನ್ಪಿನಿ ಕರಿಯಮಣಿಲ ಆರೇ ಮಲ್ತನಗೆ ಕರಿಮಣಿ ಆಯನ ಅಮ್ಮೆ ಮಲ್ತನ ತೂಲೆ ಅಂದು ಅಮ್ಮೆ ಮಗೆ ಸೇರೊಂದು ಇರೆಗೆ ಎಂಚಿನ ಎಂಚಿನ ಬರ ಪನ್ಪೇರು ಎಂತೆಂಚಿನ ಈ ಪೋರ್ಚಿ they ಕೋಡೆ ಕೋಡೆ ಬಾಯಿಗೆ ಬತ್ತನ ನೆರೊಂದಿತ್ತಿರ ಜನ ನೆರವೇರಿ ನೆರಂದ ಬಿಡ ಈ ಕೆಬಿಟ್ ಕೇಂದ್ರ ಆತ ಜಿ ಗೊತ್ತುಂಡಿ ಅಲ್ಲ ಕೇಂದ್ರತ್ತ ಮಲ್ಲಜ್ಜಿ ದಾಳ ಬೋಡಿ ಅರ್ಚಿ ಕುಳ್ಳಿ ಎನ್ನ ಇಲ್ಲ ಕುಳ್ಳು ಓದ್ಲ ಬೋಡ್ಚಿ ನನ್ನ ಪೋಪು ಜನಡಿಗೆ ಕುಳ್ಳಿ ಕುಳ್ಳಿ ಆಯ್ ಬಲ್ಲಿ ಆಯ್ ಬಲ್ಲಿ ತಿಮ್ಮನ್ನೆ ಗುರಿ ಬಯಕೆ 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 ಅತ್ತೆ ಎಂಕ ನನ್ನ ಸಾವು ಬಯಕೆ ಅತ್ತು ಎನ್ನ ಮಗಳಿಗೆ ನೆರ್ಪುಣ ಉಂಡು ಅಪ್ಪಣ ಯಾ ನೀನಿ ಮುಟ್ಟ ನೆರ್ತೀಜಿ ಮಾರ್ರೆ ತಿಮ್ಮನ್ನಲ್ಲಿ ತಿಮ್ಮನ್ನಡ ಪಂಡದು ಪಂಚಾಯತ್ಗೆ ಮಲ್ತದೆ ಆ ಬುಡ್ಪುಣ ಜನಕ್ಕುಲೆಗೆ ಅರ್ಥ ತಿಮ್ಮಣ್ಣ ಅಕೇರಿಗ್ಲ ನಿನ್ನನ್ನು ನಾಡೊಂದು ಇಡೀ ಬರ್ಪಿನಂಚಿನ ವಾತಾವರಣ ಎನ್ನ ಮಗೆ ನಿರ್ಮಾಣ ಎನ್ನಪ್ಪ ಇತ್ತೆ ನಿಕಲ್ನತ್ತೆ ಆಲ ಮರ್ಮಲ್ ಬುಡ್ದು ಬೋತಾಳು ಮದಿಮೆ ಅದು ಒಂಜಿ ತಿಂಗಳ ಅವಡ ನಿಂಚ ಮತ್ತ ಆತಂಡು ಇತ್ತೆ ನಿಕಲ್ ಪನ್ಪಾರು ಇಂಬಿಯೆ ಪನ್ಪೆ ಬುಡ್ಪುನ ಬಗ್ಗೆ ಪಾತಿರು ಅಲ್ಪಡ್ದು ಆಯನ ಅಲ್ಪಡ್ದುಲ ಸುದ್ದಿ ಬತ್ತನು ಇಂಬಿಯಾಗ ವಿಚ್ಛೇದನ ಕೊರ್ಪುನಿಂದ ಆಯಲ ನಿಗಂಟು ಮಲ್ತೆಗೆ ಪಂಚಾಯತಿಗೆ ತಿಮ್ಮಪ್ಪ ಉಳ್ಳತ್ತ ಈ ಜೀವಡು ಈ ಸೈತಿ ಜತ್ತ ಈ ಪುಣತ್ತ ನಿಕ್ಕ ಬದುಕದತ್ತ ತೋಲ ತೋಲ ಎನ್ನ ಮಗಳ ನಾವಾಗ್ತೇನೆ ಸೋಮ ಸೋಮನಾಥರೇ ದಾನೆ ಸೋಮನಾಥ ಉಳ್ಳೆಯ ದಾನೆ ಆಯ್ ಬರ್ಚಿ ಆಯನ ಅಮ್ಮಲೆ ಕಂತ ನಾನು ಮತ್ತೆ ಪಾಪ ಏರೇನೆ ನಾನು ನಿಕ್ ಈ ಮಣಿಪೊಡಿಸಿ ಪಂಡೆತ ಎಂಬಿ ಎನ್ನ ಜನ ಮಾರ ಈ ಆಯನೆಂಚ ಜೋರ್ ಮಾಡ್ತಾ ಉಂಟು ನಿಕ್ಲು ಮಣಿಪೊಡಿಸಿ ಬೊಕ್ಕ ಆಗ ಬನ್ನಿ ಈ ಎಂಕೇಜ್ ಈ ಪಣ ಆಗ ಬಣ್ಣ ಮಾರ ನಿನ್ನ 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 ಸಾವುದ ನಿನ್ನ ಸಾವುದ ಕುಡ ಏನೇ ಮಂಡ ಭಾರಿ ಗುಣ ಸ್ವಭಾವದ ಏತುಂಜಿ ಪುಲ್ಲು ಮನೆತನದ ತಿಲ್ಲೆ ಕುಡ ಪಿರಾವಡು ಕೊಂಬು ಕೊಂಬು ಬೇತೆ ನಿನ್ನ ವಿಷಯ ವಿಷಯ ಕೇಳಿ ಏನಿನ ಇತ್ತೆ ನಿಕಲಿತ್ತೆ ಈ ಮಗಳಿಗೆ ವಿಚ್ಛೇದನ ಬೋಡು ವಿಚ್ಛೇದನ ಬೋರ್ಡ್ ಎಂಕ್ ಆಂಡ್ ನಿಕಲ್ ಬುಡೋರ್ದು ಮುಂಜೆಲ್ಲ ಪಂಚಾಯತಿಗೆ ಎಂಚಿನ ಪಂಚಾಯತಿಗೆ ಎಂಚಿನ ಆಗ ಉಪ್ಪು ಸರಿಯಾಪ ಈಗ ಆ ಉಪ್ಪು ತಿನ್ಪುಡ ಲೆಕ್ಕ ತೋಜುವೇನಾ ఆయన ಉಪ್ಪುಡು ಪಾಡ್ದಿ ಎಂಚಿನ ಇತ್ತೆ ಎಂಚಿನ ವಿಷಯ ಎನ್ನ ಮಗಳಿಗೆ ಹಾಕುನಗೆ ಹಾಕ್ಯಾರ ಪಂಡ ಕಾರಣ ಉಂಡು ಒರಿ ಕಂಡೆನೇನೆ ಬೊಡೆದಿಗೆ ಕಾರಣ ಇಜ್ಜಂದೆ ಹಾಕುವೇನಾ ಎನ್ನ ಮಗೆ ಒಳ್ಳೆಯ ಪೆರುವಾಯಿರ್ದು ಮರುವಾಯಿ ಕನಾಯರ ಪೋತನೆ ಆಗ ಪೆರುವಾಯಿರ್ದೇರ ನಮ್ಮೆ ಕೊನರ ಅಂತ ನಮ್ಮ ಅವಳು ಎಟ್ಟೆ ಉಂಡು ಪೆರುವಾಯಿರ್ದು ಮರುವಾಯಿಂದ ಬಂಡದು ಕಣ ಇದೆ ಕಣಾಯಿನಾಗ ರಡ್ಡು ಕುರುವಾಯಿ ಬೂರ್ದುಂಡು ಕುರುವಾಯಿ ಬೂರ್ನಲ ಮಲ್ಲೆಜಿ ಪೋದು ಬೆಲುವಾಯಿರ್ದು ಕಣ ಅಂದು ಪಣ್ಣಾಗ ಬೆಲುವಾಯಿರ್ದು ಕಣತಿ ಒಂಜಿ ಎಲ್ಲೇ ಒಪ್ಪುದ ವಿಷಯಡು ನಮ್ಮ ಮಗಲು ಒಂಜಿ ವೇಳೆ ಆನ ಜಾಗೆಡ್ ಯಾನ ಮಿನಿತ್ತುನ ನಿನ್ನ ಓಂಟೆ ನಾಲಿ ಪುಜಂಕುದು ಓಂಟೆ ನಾಲಿ ಈ ಅಮ್ಮ ಪುಟ್ನಾಯ ನನ್ನ ಪುಜಂಕುತುಲ ಯಾನು ಮಾಯ ಪುಟ್ನಾಯನ ಈ ಅಮ್ಮ ಪುಟ್ನಾಯ ಪುಜಂಕುತುಲ ನಾಯಿಲಾನ್ ಬುಡ್ಲೆ ನೈಲಾನ್ ಓಂಡು ನೈಲಾನ್ ಅತ್ತ ನಾಯಿಲಾನ್ ಬುಡ್ಲೆ ಎಂದು ಪಂಚಾಯತಿಗೆ ಹೌದಾ ಪಂಚಾಯತಿಗೆ ತಂದಿನ ಜಾಗಕ್ಕೆ ಅಂತ ದುಂಕಿ ಮಾರೆ ದೊಂಕಂದೆ ನಾನು ಪೊಣ್ಣು ಬೆದ್ದಿದೆ ಹಾ ಎನ್ನ ಬಡಿತೀವಿ ಎದ್ದು ನಾನು ಪಿರಾವುಡು ಗಿಚ್ಚಿನ ತುಲಮೆ ಎಂಜಿನ ಎಂಕ ಬರ್ತೆ ಆಯ್ ಬರ್ತೆ ಆಯ್ ಆಯ್ ಪಂತೆಗೆ ಬಂಗಾರ ಬಾರ್ದನೆಕ್ ಹಾಗೆ ಚಟ ಉಂಡ ಐಕ್ ಬಾರ್ದನೆ ಹಾಗೆ ಆಂಕಾರ ಬಾರ್ದನೆ ಕರ್ತಕ್ಕ ಬಂದು ಕರ್ತಕ್ಯ ಕರ್ತಕ್ಕ ಆತ ಬರ ಬೆಚ್ಚಾವರ ಅಂದ ಮುನೆ ಅಂತ ಸಾಕು ಸಾಕು ನಿಖಲ ಅಂತ ನಿಖಲ ಪಂಚಾಯತಿಗೆ ನಿಖಲ ನಿಖಲ ಮುಳ್ಳಾಡೆ ಮಾಡ್ತಾನೆ ಯಾನ್ ಅಲ್ಲೇ ಚಿರಾಟೆ ಒಂದ್ ಚೂರು ಚೂರು ಒಂಜಿ ತೆಲ್ಲು ಮರ್ಯಾದೆ ಇತ್ತಿನ ಕುಟುಂಬಗಳು ಸೈಯಾಡಲ್ಪ ಮಣಿಪಂದಗಳನ್ನ ಮೇಕ್ ಒಳ್ಳೆ ಸೆರಂಗಿ ಬಾಡುವ ಭಾಷೆ ಬಕ ಸಮಾಧಾನ ಏರಿ ಮಗಳಿಂದ ಗೊತ್ತುಂಡ್ಯ ಏರಿ ಪಣ್ಣು ಏಯ್ ಗುರಿಕಾರೆ ಯಾನಯ್ಯ ಪಣ್ಣತಾಯಿ ಅಂದೆ ಅತ್ತ ಯಾನತ್ತ ಇತ್ತೆ ಮುಟ್ಟ ಇತ್ತೆ ಮುಟ್ಟ ಮದುವೆ ಅದು ಒಂಜಿ ತಿಂಗಳ ಅನಗ ನಿಖಲ್ನ ಸಂಸಾರದ ಇಲ್ಲದ ವಿಷಯ ಪಂಚಾಯತ್ ಅದು ಎತ್ತೋರ್ನಾಂಡ ಎಂಚಿನ ನಿಕ್ಲಿ ನಿಖಲ್ ನುಪ್ಪು ತಿನ್ಪುಣ ಮಣ್ಣು ತಿನ್ಪುಣ ನಿಕ್ಲಿ ಭಾಷೆಗೆಟ್ ನಾವು ಪಂಡೆ ಪಂಡೆ ಈ ಕುಲ್ಲುವೆ ಉಂತ ಮಣಿಪಂದ ಅಂತು ಎದುರಲ್ಲ ಈ ತಿರಚ್ಚ ಇವಡಿ ಬೆಂದು ಸಿಕ್ಕಲ್ ಬಾಟ್ಲ ಏ ಯಾನುಲ್ಲೆತ್ತ ಉಂತೋನಲ್ಪ ಬೆಲೆ ಎದುರಲ್ಲ ದಯಚೆ ಇಂಜಿನಿಷೆ ಅಲ್ಲಿ ಬಾಯಿಗೆ ಬಾಯಿ ಬಾತೇರಿ ಅಲ್ಲಿ ಬಾಯಿಗೆ ಬಾಯಿ ಬಾತೇರಿ ಅಲ್ಲಿ ತನ್ನಡಪೆ ಉಪ್ಪು ಕುಲ್ಲ ಈ ಮಣಿಪಾಲ ಇರಲ್ಲ ಎಂಜಿನ ಅಂಡಿತ್ತೆ ದಯ ನಿಕ್ಲ ಇತ್ತಕ ಅಲೆ ಕಜಿಪುಗು ಉಪ್ಪು ಕಡಿಮೆ ಅಂಡಿಗೆ ದಿನಕ್ಕೊಂಜಿ ದಿನ ಮುನಿ ಪನ್ನೊಂದು ಇಪ್ಪೇರ ಇತ್ತೆ ನಿಕ್ಕತೆ ನೋತೇನೆ ಬುಕ್ ಅಂದು ನೋಪುನ ತಪ್ಪತ್ತೆ ತಪ್ಪಂದ ಅಲ್ಲಿ ಎನ್ನ ಅಮ್ಮೇರಿಗೆ ಎಂಕುಬರ ಪೆದಂಬಂಡಲ್ಲಿ ದಯ ಪೆದಂಬಂಡೈ ಯಾಂದ ಅಲ ಮಂತುಜಿ ಇತ್ತನೆ ವಿಷಯನೇ ಅನ್ ಪಣ್ಯ ಆತೆ ಅಕ್ಲಿಗೆ ಅವು ಬೆಚ್ಚಾಂಡ್ ಅಂದು ಎಂಚಿನ ಇತ್ತಿನ ವಿಷಯ ಎನ್ನ ಅಮ್ಮೇರಿಗೆ ಅಪ್ಪು ಇರ್ನ ಅಮ್ಮೇರೆ ಜಪ್ಪು ಜಾಗ ಎಂಡಲ್ ಅಂದು ಎಂಚಿನ ವಿಷಯ ಎಂಚಿನವು ಎಂಜಿನ ಜಪ್ಪು ಜಾಗ ಒಣಸು ಎನ್ನ ಅಮ್ಮೇರಿಗೆ ಬೋಡ ಏನ ಯಾನ್ ಈತ್ ಸಮಯ ಮಲ್ತು ಕೊರ್ತೆ ಅವು ಪೂರ ಸರಿ ಆತಂಡು ನಿಕ್ಲಿಗೆ ಮಲ್ತು ಕೊರ್ನ ನಾವು ಅಲ್ಲ ಮೇರೆಗೆ ಅಪ್ಪನ ನಿನ್ನ ಮೇರೆ ಬಾಯೇ ತಪ್ಪನೆ ನಿನ್ನ ಮೇಲೆ ಬಾಯಿಗೆ ತಲ್ಲ ಉನ್ನತೆ ಕೆಬಿಕ ತಲ್ಲ ಉನ್ನ ಏನವೇ ಅತ್ತ ಪೆರುವಾಯ್ದ ಮಾರ ಪೆರು ಉಂಟು ಪೆರುವಾಯ್ ನೀನು they ದಯ ಪುಜು ಅಲ್ಲಮ್ಮಗ ಅಪ್ಪನ ನಿನ್ನಮ್ಮಗ ದಾಯ ನಾನು ಕೇಂಡೆ ದಾನೆಲ್ಲ ಹೆಚ್ಚು ಕಮ್ಮಿ ಒಂಜಿ ಉಪ್ಪು ಒಂಚು ಚಪ್ಪೆ ಆತಂಡೆ ಒಂಜಿ ಚೂರು ಉಪ್ಪು ಆಡು ಒಂದು ಉಪ್ಪು ಚಪ್ಪೆ ಅಣ್ಣ ಅಂಗಡಿ ತಕ್ಕನ ತಪ್ಪ ಒಕ್ಕಡ ಬೋದು ಪನೋಡು ಉಪ್ಪು ಉದ್ದಿಂದು ಚಪ್ಪೆ ಉಂಡು ಒಂದು ನಿಕ್ಕಲು ಬುಕ್ಕ ಮಲೆಗೆ ಬಿಡೆ ತಿನ್ನೇರು ಅಪ್ಪನಂಬೆ ಅಪ್ಪನಂಬೆ ಉಪ್ಪು ಪಾಡ್ನ ಕಮ್ಮಿ ಆತಂಡೆ ಅಂದ ಇಜ್ಜಿ ಸರಿ ಪಾಡ್ತಿ ಎಂಕ ಸರಿ ಉಂಡು ಅವು ಅಕ್ಲಿಗೆ ಕಡಿಮೆ ಅಂಡಿಗೆ ಅಂದಾದ ನಿಕ್ಲೆಗೆ ಸರಿ ಇತ್ತಾರೆ ನಿಕ್ಲಿ ನೀ ಇತ್ತೆ ದಿನ ಏತ್ ಬೇಯ್ಪದ ಅಕ್ಲಿ ನಮಕ್ ಏತ್ ಬೋಡ ಆತ್ ಬೇಯ್ಪದ ಬೇಯ್ಪದತ್ತ ಈ ಒರ್ತಿ ನಿಂಗು ನತ್ತ ಅಪ್ಪಕಂಡ ಅಕ್ಲೆಗಳ ಬೋಡ ಇನ್ನೆಲ್ಲ ಈ ಬಲ ಸೊಡ್ತಿ ಅವೇ ಕಜಿಪುನತ ಯಾನ್ಲ ತಿನ್ಪುನು ಈ ತಿನ್ಪುನು ಅಂಡ ಕೆಲವು ಜನತ ನಾಲೈ ಕೆಲವು ನಮ್ಮನೆ ಎಪ್ಪುಂಡು ಕೆಲವು ಜನಕ್ಕೆ ಉಪ್ಪು ಕಡಿಮೆ ಆಪುಂಡು ಕೆಲವು ಜನಕ್ಕೆ ಉಪ್ಪು ಹೆಚ್ಚಾಪುಂಡು ಕೆಲವು ಜನಕ್ಕೆ ಖಾರ ಕಡಿಮೆ ಆಪುಂಡು ಕೆಲವು ಜನಕ್ಕೆ ಖಾರ ಹೆಚ್ಚಾಪುಂಡು ಈ ಒರ್ತಿಪ್ಪುನೆ ಅಕ್ಲು ರಡ್ ಜನ ಒಳ್ಳೆರು ಅಂದ ಅಪಕಾಂಡ ಒಬ್ಬರಿಗಿಂತ ಇಬ್ಬರು ಲೇಸು ಗೊತ್ತನ ಬಂತನ ಅಂದ ಅವೇನಕ್ಲಿ ಕೇ ನೋಡ್ಚ ಎಂಚಿನ ಕೇ ನೋಡ್ಚ ಬಾಲೆ ಉಪ್ಪು ಕನ ಉಪ್ಪು ಯಾನ್ ಪಾಡೊಂದು ತಿನ್ಪೆಂದ ಉಪ್ಪ ನೋಡ್ಚ ಆ ನೆರ್ಪುನ ದಯೆ ನೋಪುನ ದಯೆ ಎಂಕ್ ಕಿರಿಕಿರಿ ದಯ ಮಲ್ಪುನು ಮಾಮು ಎನ್ನ ಅಮ್ಮೇರಿಗೆ ಚಪ್ಪೆ ಅರೆಗ್ ಚೀಪ್ ಆಪ್ ಜತ ಐಕ್ ಎಂಕಲ ಚಪ್ಪೆ ಗೊರಿಯಲ್ ಯಾಮಂಡಿ ಎಂಕ್ ಚೀಪ್ ಆಪ್ ತೊಂದರೆ ತಿಂದು ಬೋಂಡ ಬೆಲ್ಲ ಸಕ್ಕರೆ ಪಾಡೊಲ್ಲಿ ಜಿನೀರ್ ನಮ್ಮಡ ಬಲ್ಲೆಂದು ಅಪ್ಪ ಏರುಗಳು ಬೆಚ್ಚಾಪುಂಡೆಜ್ಜ ಅಪ್ಪ ಅಮ್ಮ ಎಂಕ್ ಬೆಚ್ಚ ಅಂಚತ್ತು ಮಾರೆ ಅವು ವಿಷಯ ಎಂಚಿನ ಗೊತ್ತುಂಡ ಕೆಲವು ಪೊಣ್ಣುಲು ಎಂಚಿನ ಈ ಒಳ್ಳ ಉಳ ಇತ್ತ ತೋಜೋಡು ಹಿಂಗೆ ಪಿದ ಇತ್ತಿ ಆತು ಹೊರ್ತು ಈರೆ ಚೀಪೆ ಹೆಚ್ಚಾವಡು ನಾನು ಈರ್ನ ಅಮ್ಮೇರಡ ಪಲ್ನೆ ಯಾರು ಉಳ ಉಳ್ಳೇರ ತಾ ಕೊಣವೇರು ಬಣ್ಣಗ ಅಂದ ಅಲ್ಲಿ ಪಂಡಾಲು ಅಯ್ನ ನಿನ್ನ ಅಮ್ಮಡ ಬಣ್ಣನ ಬಂಡದಿಂದ ನಮ್ಮೊಂಜಿ ನರಮಾನ್ಯನ ಮಲ್ಲ ತಪ್ಪು ಎಂಚಿನ ಗೊತ್ತುಂಡ ನಂಕ್ ಒರಿ ಆವುಂದು ತೋಜಿನ ಆ ಎಂಚಿನ ತಪ್ಪೇ ಮಲ್ಪಾಡು ಎಂಚಿನ ಬೊಡ್ಚಂದನೇ ಮಲ್ಪಾಡು ನಂಕವು ಸರಿ ಅವೇ ಒರಿ ಆ ಪೂಜಿಂದ ನಂಗೆ ಆನಂದ ಆ ಈ ಬೋಡಂಡ ನಮ್ಮಂಚ ಪಾತೇರ್ನಗನೆ ದಾದಾನ್ಲ ಒಂಜಿ ಬೇತೆ ಶಬ್ದ ಬತ್ತಂಡಲ ಅವೇ ತಪ್ಪು ಮಂಡದು ಕಡೆ ಮುಟ್ಟಲ ವಾದಿಸಬೇಕು ಅಂದ ಈ ಉಂತುಲ ಈ ದೇವಲ ಈತೆ ಉಪ್ಪುದ ವಿಷಯ ಇತ್ತೆ ಎಲ್ಲಿಯ ವಿಷಯ ಉಪ್ಪು ಕಜಿಪ್ಪು ಕೊಂಚ ಉಪ್ಪು ಚೂರು ಕಡಿಮೆ ಅನ್ಪುನ ವಿಷಯ ಅಂದ ಐನು ಕಂಡನಿ ಬಿಡೋದು ನಿಕ್ಲೇ ಸುಧಾರ್ತೊಂದು ಪೋಡಾಂಡು ಮಲ್ಲೇಜಿ ಗಲಾಟೆ ಅಂಡು ಜೋರಾಂಡು ನೋತತ್ತ ಬುರಿಯಾರು ಈಲಕ್ಕೊಂದು ಅಪ್ಪೆಲ್ಲಡೆ ಪೋಯ ಯಾನರಡ ಪಂತೆ ಸುರುಕೆ ಒಂತೆ ದಿನ ಅದು ಬತ್ತಿನ ಆತೆ ಯಾನ್ ಕಲ್ತೊನ್ವೆ ಸರಿ ಮಲ್ಪೆನ್ ಅವಕೇನು ಜೇರಾರು ಈತೆ ಮದಿಮೇರೆ ನಿನ್ನನ್ನು ಪೊಣ್ಣು ತುಯ್ಯಾರೆ ಬನ್ನಾಗ ಸುರು ಕುಂಬಿಯ ಮಾತ್ರೆ ಬತ್ತನತ್ತ ಪೆತ್ತ ಕೊನೊಯ್ಲಕ ನಿನ್ನನ್ನು ಬಲ್ಲಬಾರ್ದು ಒಯ್ತೊಂಬ ಪೋತನತ್ತ ಎಂಕ್ಲ ಇತ್ತತ್ತ ಈ ಜಿಂಗೆ ಇತ್ತೆತ್ತ ಚೆನ್ನಪ್ಪೆ ಸೈತೀಜೆ ತಲ್ಪ ಜುವಪ್ಪ ಇತ್ತೆತ್ತ ನಿಕ್ ಒಂಜಿ ಗಳಿಗೆ ಪೋದು ಇರ್ನ ಮಗೆ ಎಂಕ್ ನೋತೊಂದು ದಾಯ ಎಂದು ಕೇನಿ ಏನಿರ್ತಾನವೆ ಇದ್ಯತ್ತ ಪಂತೊಲೆತ್ತ ನಿನ್ನ ಅಮ್ಮೇರ್ಲೆಕ್ಕನೆ ಆಯಲಂಜ ಅಮ್ಮೆತ್ತ ಪಂತೊಲೆತ್ತ ಮರ್ಮಲ್ ಬಂಡ ಮಗಲ್ಲೆಕ ಪಂಡನೆ ಈ ಪಂಡನೆ ಆರು ಕೋಣ ಹಿಡ್ದು ಪಿದೈ ಬರ್ಪುಜಿ ಆರು ಪಿದೈ ಬರ್ತೀನಿ ನಿಕ್ಕ ಕೋಣದೊಳಗೆ ಪೋಯರ ಪೂಜಾ ಪಂತೊಲೆತ್ತ ನಿಕ್ ಪಂತೊಲೆತ್ತ ಇತ್ತೆ ಎಂಕ್ ಮಗೆ ಅತ್ತನ ಅಂಬಿಯನ್ನ ಮಗೇನೆ ಯಾನು ಉಲ್ಲೆತ್ತ ಮುಲ್ಪ ನಿನ್ನಡ ಬಾತೇರ ಬಂಡೆನಾ ಸೀದಲ ಕೊಂದು ಹೋವೆ ನಿಕ್ಕನ ಸಮಸ್ಯೆ ಇಂಚನೆ ಕೊಡು ಮಾರ್ಗೋಡು ಆ ಪಂತೊಲೆತ್ತ ನಿಕ್ ಮಲ್ಲೆದ್ದಿ ನೀ ಇತ್ತೆ ಈ ಎಂಚಿನಂಬೆ ಈ ಪೆತ್ತ ಒಣತಲಕ್ಕೆ ಬಲ್ಲುವಾರ್ದು ಒಯ್ತೊಂಬೈದಿನ ಅತ್ತಾತ ಅತ್ತಾತ ಎಂಕ್ಲೆತ್ತು ಜನ ನಿನ್ನ ಅಮ್ಮಡಬೋದು ಪಂಡನೆ ಈ ಎಂಚೆಂಚ ಆತಂದು ಯಾನಾಲೆಗು ನೋತೆಲ್ಲ ಪೋಪಾಲ್ಗೆಲ್ಲ ಪಂಡನೆ ಮಲ್ಲೆದ್ದಿ ಬಿಡು ನಿಂದ ಪನ್ಪುನ ಬೋಡ್ಚಿ ನಿಕ್ಲ ಅಮ್ಮೆ ಮಗೆ ಒಂಜಿ ಬೆಲ್ಲದಚ್ಚಿ ಒಂಜಿ ಒಯ್ಟೆ ತುಚ್ಚಿಂದಲ್ಲ ಚೀಪೇನೆ ನಿಕ್ ಈ ಆಯರ್ದು ಕಡೆತೆ ಈ ಬಾಸೆ ಇಟ್ನಿ ಆಂಡ ನಿಕ್ ಅಮ್ ಸಮ್ಮಲೆ ಬಂಡ ಅಮ್ಮೆ ಲೆಕ್ಕ ಗೊತ್ತಾ ಕಣ್ಣು ಕೊಟ್ಟ ಹೆಣ್ಣು ಕೊಟ್ಟ ಮಾವನು ಕಣ್ಣು ಕೊಟ್ಟ ದೇವನು ಒಂಜೆ ಗೊತ್ತು ನಿಕ್ಬೋದು ಸಮ್ಮಲೆಡೆ ಪಂಡನೆ ಈ ಪಂಡನ ಪಂಡು ಜಾತ ಪನ್ನೇರದಾನೆ ಪನ್ನೇರದಾನೆ ಮೂಜಿಗಾಸ್ತ ಇದು ಬಲ ಎದುರುವಲಯ ಎದುರುವಲ ಪಿರವಂತ ಒಂದು ಬೌರ್ನತ್ತು ಎದುರುವಲ ನಿನ್ನಲೆ ಕತ್ತನ ಅಮ್ಮಲ್ಲು ಇತ್ತನೆಟೆ ಇತ್ತೆ ಈತ ಮಾತ ಬೊಡ್ಚಂದ ನಡಪನೆ ಗೊತ್ತುನ ಈತ ವಿಚ್ಛೇದನಾಪನೆ ಏನು ದಾನೆ ಅಲ್ತೆ ತುಳುನಾಡು ಬಂಡ ಎಂಚಿನೆಯ ತುಳುನಾಡು ಬಂಡ ಎಂಚಿನವು ತುಳುನಾಡು ಬಂಡ ಸಾಕ್ಷಾತ್ ಕಣ್ಣುಗು ತೋಜಿನಂಚಿನ ತುಳುನಾಡು ಬಂಡ ಎಂಚಿನಯ ತುಳುನಾಡು ಬಂಡ ಕಣ್ಣುಗು ತೋಜುನಂಚಿನ ದೈವ ದೇವೇರ್ ನಕ್ಲ ನಮ್ಮ ನಂಬುನಂಚಿನ ರವೇತೋ ದೈವ ದೇವೇರ್ ಶಕ್ತಿಲು ನೆಲೆಯಾಯಿನಂಚಿನ ಈ ಮಣ್ಣು ಅಂದ ಕರುಣೆಗೆ ನನ್ನಂಜಿ ಪುದರ ಒಂದು ಕೆಂಡವು ನಮ್ಮ ಈ ತುಳುನಾಡು ಅಂಚಂದು ನಮ್ಮ ಇಡೀ ದೇಶೋಡು ಲೆಕ್ಕೊಡ್ದೆಚ್ಚ ವಿಚ್ಛೇದನ ನಡಪನೆ ಒಲ್ಪಂದು ಕೆಂಡ ನಮ್ಮ ತುಳುನಾಡು ಗಿಡಿಗೆ ದಾನೆ ಮಂಡ ನಿನ್ನ ಲೆಕ್ಕತ್ತನ ದೆತ್ತು ಬಣ್ಣ ಅಮ್ಮಲ್ಲುತ್ತಿನಟಿಯ ಬಾಸೆಗೆಟ್ನಾಯ ಮಗಳ ಅಲ್ಪ ಗಂಡನಡ ಲಡಾಯಿ ಮಲ್ತದ ಇಲ್ಲಡೆ ಬತ್ತಿ ಬಟ್ಟಿಗೆ ನಿಕ್ಕು ನೋತೇನಮ್ಮ ನಿಕ್ಕು ಓಡೆ ನೋತೆ ನಿಕ್ಕು ದಾನೆ ವಲ್ತೆ ಎಂಕು ನೆರಿಯೇನಾ ಅಂಚ ಬಂಡೆನಾ ಇಂಚ ಬಂಡೆನ ಕೊನದು ದಿಕ್ಕದಲ್ಪ ಕುಳ್ಳವನತ್ಯ ವಿಚ್ಛೇದನ ಮಂಡದ ಮನದನಿ ಕಾಕಾಜಿ ಕಾಡಪ್ಪನತ್ತು ಕಂಡನೇನಿಲ್ಲಡಿ ಮರ್ಮಯ ಬಂಡೆ ಏರಿಯಾ ಮಗಲೆಕ ಆಯನ ಲೆತ್ತದು ದಾದ ಮಲ್ತಲಮ್ಮ ದಾದ ವಿಷಯ ಎನ್ನ ಮಗಳ ಮಲ್ತನ ಮಾತ ಸರಿಂದತ್ತು ದಾದ ನಡತದು ಕೇಂದ್ರ ಒಂಜಿ ಪಂಚಾಯತಿಗೆ ಮಲ್ಪನಂಚಿನ ಒಂಜಿ ಐನು ಸರಿ ಮಲ್ಪನ ತಾಕತ್ತು ನಿಕ್ಕಿದ್ಯಾ ಲಕ್ಷಗಟ್ಟಲೆ ಕೊರ್ದು ಮದುವೆ ಆಲ್ತು ಕಡಪುರದ ಜನ ನಿನ್ನ ಮಗಳಿನಿ ಆತ ಕೇಳನ ಅಧಿಕಾರ ಇದ್ದೇನೆ ಈ ವಾಮೆ ಈ ವಾಮೆ ಮದುವೆ ಆದ ಒಂಜಿ ತಿಂಗಳನಗ ಮಗಳೇನಿ ಮಗಳು ಅಪ್ಪೆ ಇಲ್ಲಲಿ ಆಯೇ ಆಯನೇ ಇಲ್ಲಲಿ ಕೂಡ ಅಲ್ಪ ಬೋದು ನನ್ನ ಕೂಡ ತಿಕ್ಕನಕ್ಳಿಗೆ ಮಾತ ಕಾಸು ಖರ್ಚು ಅನ್ಪಣೆ ಮಗಳಿಗೆ ವಿಚ್ಛೇದನ ಕೊರ್ಲಿ ಬಡ ಯಾವು ಬಡ ಮದುವೆ ಬಂಡ ಎಂಚಿನಂದು ಗೊತ್ತುಂಡಯ ನಿಕ್ಲೆಗಿ ನಿಕ್ಲ ಮದುವೆ ಇರತ್ತ ಸೀದ ಬತ್ತದ ಅಲ್ಪ ಈ ಕಟ್ಟನ ಖಾಲಿ ಮೂಜಿ ಗಂಟೆ ಮದುವೆ ಅನ್ಪಣ ಮುಗಿಪುಜಿಯ ಮದುವೆ ಅನ್ಪಣವು ಋಣಾನು ಬಂದ ದುಂಬುಡು ನಾವು ಕರಿನ ಜನ್ಮದ ನಮ್ಮ ಒಂಜಿ ಎಡ್ಡೆಪ್ಪು ಇತ್ತನ ಒಂಜಿ ಬಂಧನ ಇತ್ತು ನಾವು ಬುಕ್ಕದ ಜನ್ಮಡಾಕಲು ಕಂಡನಿ ಬಿಡಿದೆ ಅದು ಬಿಟ್ಟು ಗೊತ್ತುನ ಮದುವೆ ಅನ್ಪಣವು ಸ್ವರ್ಗೋಡೆ ನಿಗಂಟ ಅದು ಪುಣದ ಮನ್ಪೇರಿ ಅಪ್ಪಗ ಐಕೆ ಏತೊಂಜಿ ಪವಿತ್ರತೆ ಉಂಡಿಯಾ ಬತ್ತನಕಲೆ ಸಾವಿರ ಜನಕ್ಕೂ ಅಣಸು ಕೊರಿಬೆಟ್ಟಿಗೆ ತಿನ್ಬೋ ನಮೂನೆ ನಮೂನೆದ ಬಗೆ ಬಗೆತ ಕೊರಿಬೆಟ್ಟಿಗೆ ಮುಗಿಜಿಯಾ ಗೊತ್ತಾಂಡತ ಸಂಸಾರ ಮಲ್ಪನೆಟ್ಲ ಉಂಡು ನೂದು ಬಗೆತ ತಿನ್ಪಂಡ ನೂದು ವರ್ಷ ಅಲ್ಲ ಒಟ್ಟಿಗೆ ಎಪ್ಪೋಡು ಇದನ್ನ ನಿಕ್ಲು ಮಲ್ತನ ಆ ದುಡ್ಡುಗೂ ಖರ್ಚು ಮಲ್ತನ ದುಡ್ಡು ಕಾಣಲ ಬಿಲೆ ಉಂಡ ಈ ಎಂಚಿನ ಮಂಡ್ಯಾಡವನು ಏಡ್ದಿಲೆಕ್ಕ ಓ ಈ ಬಂಡಿನ ಮಾತ ಅಂದ ಮಾತ ಅಂದಾಯಿನಟ ಏನು ಮನ್ಪುಂಡು ಇಜ್ಜಿಂದಾನೆ ನೀನು ಪಂಚಾಯತ್ ಕಟ್ಟಾಡಿಕೊಳ್ಳ ಬೇರೆ ಒಲ್ಪಲ ಕೊಂಡದ್ದು ಖಂಡದ ನಟ್ಟು ಜಯರಾಯ ಈ ಅಮ್ಮೆಗೆ ಈ ಅಲ್ಪ ಕಂಡನಿ ಬಿಡದಕ್ಕೆ ಲಡೆ ಅನಗ ಸೀದಾ ಪೋದು ಎಂಚಿನ ದಾದ ವಿಷಯ ಅಂತ ಕೇನ ತಾಕತ್ತಿದ್ದೆ ನಿಕ್ ಏನು ಇತ್ತನೆ ಅಂಕಲ್ ನನ್ನ ಅಂಡಲಾತೆ ನಮ್ಮ ಸಮಾಜದ ಜನಕ್ಕಳು ಮಾತ ಒಯ್ನ ಅರ್ಥ ಮಲ್ತ ನೋಡು ಎನ್ನ ಮರ್ ಇಲ್ಲಡೆ ಮರ್ಮಲಾದ ಬತ್ತನಾಳು ಮರ್ಮಲತ್ತು ಎನ್ನ ಮಗಲು ನಿನ್ನೋಡು ಇಂಜೇಲಂಚನೆ ಎಂಕ್ ಮರ್ಮಯಾದ ಬತ್ತನೇ ಮರ್ಮಯತ್ತು ಎನ್ನ ಮಗೆ ನಿನ್ನೋಡು ನಮ್ಮ ಜೋಕುಳು ವಾ ತಪ್ಪು ಮಲ್ತನ ಇನ್ನು ಕ್ಷಮೆ ಕೊರ್ಪ ಅಂಚನೆ ನಮ್ಮ ಇಲ್ಲಡೆ ಬತ್ತನ ಜೋಕುಳಿಗಳ ನಮ್ಮ ಮಲ್ತನಂಚಿನ ತಪ್ಪು ಕ್ಷಮೆ ಕೊರಡು ಅಂಚಂದ್ರೆ ಸರಿಯಾವನ್ನನೇ ತಪ್ಪುಳು ಕೆಲವುಲ್ಲ ಅಂಚ ಇತ್ತನ ಐಕ್ ಬೇತೆ ಬೇತೆ ವ್ಯವಸ್ಥೆಲುಂಡು ಪಂಚಾಯತಿಗೆ ಮಲ್ಪುನನ ನ್ಯಾಯಾಲಯನ ಇಂಚಿತ್ತಿನ ಮಲ್ತದ ಇನ್ನು ಬುಡುಕಟ್ಟದ ವ್ಯವಸ್ಥೆ ಮಲ್ಪುಡು ಖಾಲಿ ಒಂಜಿ ಉಪ್ಪುದ ವಿಷಯಡು ಮತ ಇಂಚ ಮತ ಮಲ್ಪುನತ್ಯ ಗೊತ್ತಂಡತ ಐಟ್ ಏತ್ ಜನತ ಜೀವನ ಹಾಲಾಪುಂಡು ಅಂಚಿಡ್ದು ಆನನ ಜೀವನಲ ಹಾಲಾಂಡು ಇಂಚಿಡ್ದು ಪೊನ್ನನ ಜೀವನಲ ಹಾಲಾಂಡು ಪ್ರಾಯದ ನಿಕ್ಕಲ್ನ ಜೀವನಲ ಹಾಲಾಂಡು ಊರುದಲ ಸಂಬಂಧ ಕಲಿತನ ಅಕ್ಕಲು ತೆಲಿಪಲೆ ಕಂಡು ಗೊತ್ತನ್ನ ಗುರಿಕಾರ ಸಂಸಾರ ಪಂಪಿನ ಒಂಜಿ ಶಬ್ದಡ್ದು ನಡುಡ್ದು ಸೊನ್ನೆ ಪೋಂಡಲವು ಸಸಾರ ಅಂದು ಪಂಪಿನ ಸತ್ಯನು ನಿನ್ನ ಮುಖಾಂತರ ಎಂಕಲ್ ತೆರಿಯೊಂಡ ಎಂಕಲ್ ನಂಚಿನ ಅಮ್ಮಲ್ಲು ಮತ್ತ ಎಂಕಲ್ ನಂಚಿನ ಜೋಕುಲು ಆಯ್ನ ಸಮಸ್ಯೆನು ಎಂಕಲ್ ಎಂಕಲೆ ಉಲಾಯ್ಡು ಕುಳ್ಳುದ ಇನ್ನು ಸಮ ಮಲ್ತದು ಸರಿ ಮಲ್ತದು ಕೊನೋಡತ್ತಂದೆ ಮೂಜಿನ ದಯನ ಬಾಯಿಗವು ಬೂರ್ನು ನನ್ನ ಊರಿಡಿ ನಾದುನೊಂದು ಪಂಪಿನ ಸತ್ಯನು ಈ ತೆರಿಪಾಯ ಎಂಕಲ ಇದು ಸರ್ವತಾ ತಪ್ಪಾದ್ರು ತಿಮ್ಮಪ್ಪ ಈ ತಿಮ್ಮಪ್ಪೆತ್ತು ಬಕ ಈ ಮೋಲ್ನ ಅಪ್ಪಿ ಬುಕೈ ಯಾನ್ ಅಮ್ಮೇನಿ ಅಂಡ ನಿಜವಾದ ಸಂಸ್ಕಾರ ಪಂಡ ದಾನೆ ಎಂದು ಕಲ್ಪಾಯ ಅರ್ಥ ನಮ್ಮ ಖಾಲಿ ಜೀವದ ಸೊರ್ಕುನು ಕಲೆವರ ಬೋಡಾದು ಕಂಜಿ ಕೈ ಕಂಜಿಲ್ಲ ಬದುಕು ಜನ ಬದುಕು ಜನ ಐಕ್ಲೆಗ್ ಮದಿಮೆ ಪನ್ಪುನ ಸಂಸ್ಕಾರ ಇಜ್ಜಿ ನರಮ್ಮನಿಯಾಗ ಮಾತ್ರ ಮದಿಮೆ ಪನ್ಪುನ ಅಂಚಿತ್ನ ಸಂಸ್ಕಾರ ಇಪ್ಪುನ ದಾಯಿ ಅವು ರಡ್ಡು ಜನ ಇತ್ತದ ಆಪುನ ಬೇಲೆತ್ತು ರಡ್ಡು ಸಾವಿರ ಜನ ಇತ್ತದ ಆಪುನ ಬೇಲೆ ಅವತ್ತಂದ ಅವು ಏತೋ ಕ್ರಮಕ್ಕುಲುಲ್ಲ ಕುಟುಂಬದ ಕುಲದೇವರನ್ನು ನೆನಿತೊಂದು ಕುಟುಂಬದ ದೈವದೇವರಿಗೆ ಪಟ್ಟಪರಕ್ಕೆ ಪಂಡೊಂದು ಕುಟುಂಬದ ಕಲೆಯನ್ನು ಪೂರ ಲೆತೆದು ಕುಟುಂಬದ ಗುರು ಹಿರಿಯರನ್ನ ಸಮ್ಮುಕೊಡು ಕುಟುಂಬ ಸಂಸಾರದ ಕುಲೊಂಜಾದು ಊರ ಪರವೂರ್ದ ಕುಲು ಬತ್ತೆ ಸೇರಿದು ಪೊರ್ಲುಡೆ ಆಪನಂಚಿತ್ನ ಸಂಸ್ಕಾರನೆ ಮದಿಮೆ ಮದಿಮೆ ಆಯಿ ಬೊಕ್ಕಲಂಚನೆ ಕಂಡನಿ ಬಿಡಿದಿ ರಡ್ಡು ಜನಕ್ಕೆ ಹೊಣೆಗಾರಿಕೆ ಇಪ್ಪುನತ್ತು ಮದಿಮೆಗೆ ಏರು ಮಾತ ಬತ್ತೇರ ಬತ್ತನಕಲೆಗೆ ಮಾತೆರೆಗಳ ಮದಿಮೆದ ಹೊಣೆಗಾರಿಕೆ ಉಂಡು ಅಕುಲು ಬೊಕ್ಕಲ ನೂದು ವರ್ಷ ಅಂಚೆನೆ ಬದುಕನಲ್ಪ ಈ ಮದಿಮೆಗೆ ಬತ್ತನಕುಲು ಏತು ಜನ ಉಳ್ಳೇರಿ ಆತ ಜನಲ ಐಕ್ ಪ್ರಯತ್ನ ಪಡುಡು ಅಂಡ ಇತ್ತ ಈ ಸರ್ತಿ ಪ್ರಯತ್ನ ಪಡೇನೆ ಈ ಊರಿ ಮಾತ್ರ ಅರ್ಥಾಂಡು ಅಪ್ಪೆಮ್ಮೆ ಆಯ್ನಂಚಿತ್ನ ಎಂಕಲ್ನ ಜವಾಬ್ದಾರಿ ದಾನೆ ಅಂದು ಎಂಕ ಅರ್ಥಾಂಡು ಎಂಕಲ್ನ ಕಾಸುಂಡು ಪಣ ಉಂಡು ಎನ್ನ ಮಗಳಿಗೆ ಯಾನೇ ನೋತೀಜಿ ಆಯೆ ನೋತೆ ಪನ್ಪಿ ಕಾರಣಗೆ ಎನ್ನ ಮಗಳೇ ವಿಚ್ಛೇದನೆ ಕೊರ್ಪೆ ಎನ್ನ ಕುಟುಂಬದ ಉಗಂಡ ದೇಶಡು ಲ್ಯಾನ್ ಕೊಣತ್ ಮದ್ನ ಅಲ್ಪ ಅಂದು ಪೂರ ಪಿದಾರ್ದಿತ್ತೆ ಅಂಡ್ ಅವು ಪೂರ ಏತು ಇತ್ತ ಏನೊಟ್ಟುಗು ಈತೆಲ್ಲಿಯ ಪ್ರಕರಣಗೆ ಯಾನು ವಿಚ್ಛೇದನಗು ದುಂಬು ಪೋಯಿನೆ ಆಯೆಲ್ಲೆ ತೊಂದು ಪೋನಾಗನೆ ಉಲ್ಲದಾಲ ಎತ್ತುವ ಸಾನು ಬಣ್ಣದು ಕುಡೊಂಜಾಪುಜ ಅಂಚೆನೆ ಅವರ ಅವು ಪೊನ್ನನ ಜೀವನ ಪೊನ್ನನ ಜೀವನ ಪನ್ಪುನ ಆತ ಪೊರ್ಲು ಅವು ಒಂಜಿ ಕನ್ನಡಿದ ಲೆಕ್ಕ ಐಟ್ ಒಂಜಿ ಗೆರೆ ಬತ್ತಂಡಲೆ ಅವನು ಕನ್ನಡಿ ಪೋಂಡು ಅಂಚಾದು ಪೊನ್ನನ ಬದುಕು ಎಡ್ಡೆಡಿ ಪೋಡುಂದಾಂಡ ಐಕ್ ಖಾಲಿ ಕಂಡನಿ ಒರಿಯೇ ಕಾರಣತ್ತು ಆ ಒಟ್ಟಿಗೆ ಪುನಂಚಿತನ ಅಪ್ಪೆಮ್ಮೆಲ ಕಾರಣ ಅಕುಲ್ಲ ನಮ್ಮ ಎಲ್ಲೆಲ್ಲಿಯ ವಿಷಯ ಪೂರ ಮಲ್ಲೆ ಮಲ್ಪುಣತ್ತು ಎಲ್ಲೆಲ್ಲೆಡೆ ಮುಗಿತು ಬುಡರು ಪನ್ಪುಣಂಚಿತನ ಸತ್ಯನ್ ತೋಜಾಯ ಮಲ್ಲೆಜ್ಜಿ ಎಂಕ್ಲೆಗ ಒಂಜಿ ಪಾಠ ಲಾಂಡ್ ಆಂಡ್ ಬುಡಿಯೆ ನನ್ನ ಬುಡಿಯೆ ಇತ್ತೆ ಈತ ನಿಕ್ ಕಂಡನಿನೊಟ್ಟಿಗೆ ಪೋಪನಾ ಈ ನನ್ನಲ್ಲ ಅಂಚನೆ ಉಪ್ಪು ದೇಶಡು ಮುಂಚಿ ದೇಶಡು ಲಡಾಯ ಪೇರಜ್ಜಿ ಗೊತ್ತಾನತ ಎಂಚಿನ ನಾನು ಜೀವಪ್ಪಲ್ಲ ಮುಲ್ಪ ಇನ್ನ ನನ್ನ ನಿಕ್ಕುಲೊಂಜಿ ದಾದ ಯೋಚನೆ ಪಡುವತ್ತನ ನಮ್ಮ ಮುಕ್ಕುಲ್ನ ಪ್ರಾಯ ದಾಂಟದ ನಮ್ಮ ಬತ್ತನಕಲು ಮುಕ್ಕುಲ್ನ ಎಲ್ಲೇ ಬುದ್ಧಿ ಈ ಪೊರ್ತು ಆಲೈತೆ ಈ ಪೋಡ್ಚಿ ಈ ಪೋಡ್ಚಿ ಪೋಡ್ಚಿ ಅಂಡಾಲ್ ಪೋಪು ಜಾಲು ಎಂಚತ್ ಈ ಪೋ ಈ ಪೋ ಆಯತ್ತಂದೆ ಬೇತೆ ನನ್ನ ದುಂಬುಗು ಯಾನ್ ಏತು ಸಮಯ ಅಂಚ ಪಂಡ ಆಲ್ ಪೋಪಾಡು ಅಂಚ ಅದು ಇಲ್ಲಲ್ದಕ್ಲು ಜೋಕುಲಿನ ಮನಸ್ಸನ್ನು ಒಂಜಿ ತಿರ್ಗಾವಣಂಚಿನ ಪರಿವರ್ತನೆ ಮಲ್ಪುನಂಚಿ ಪ್ರಯತ್ನ ಮಲ್ಪೊಡು ಅಂಚ ಮಲ್ತಂದಾಂಡ ಈ ತುಳುನಾಡು ವಿಚ್ಛೇದನ ಪನ್ಪುಡವು ನಡಪರ್ನೆ ಇಜ್ಜಿ ನನ್ನಂಡಲ ಒಂತೆ ಕಮ್ಮಿ ಆವಡು ಆಂಡ ಒಂಜಿ ಈತ ಪೂರ ಮಲ್ತ ಈ ಸರ್ತಿ ಅಲ್ಲ ಒಂಜಿ ಅಂಗಿ ಎಲ್ಲಿಯ ಪಾಡುಡು ಮಾರೆ ಅಂಗಿ ಎಲ್ಲಿಯ ಪಾಡ್ನತ್ತು ಮಾರೆ ಒಂದು ಕುಡೋರ ಪೊಣ್ಣನೊಂಜಿ ಒಚ್ಚಿದು ಎಂಕ್ ಗೊತ್ತು ಜೀವನ ಸುಮಾರು ತಪ್ಪಾತಂడి ಅಲ್ಲಿ ನಾನು ಎನ್ನ ಬುಡಿದ್ದತ್ತು ಎನ್ನ ಪಾಲ್ದ ಮಹಾಲಕ್ಷ್ಮಿ ಎನ್ನಲ್ಲಿ ಎನ್ ಪೊರ್ಲು ತೂಪೆ ಮಹಾಲಕ್ಷ್ಮಿ ಅಮರದ ಓಪನ ಅತ್ತು ಉಚ್ಚಿಲಾಡಪ್ಪನ ಮುಂಡಾಸ್ ಕಟ್ಟೋಡ ಮುಂಡಾಸ್ ಮುಂಡಾಸ್ ಬಡ್ಚಿಬೆ ಈ ಆ ಮುಂಡಾಸ್ ಕಟ್ಟದೆ ಆ ನಿಂಚ ಮತ್ತಾಯಿನ ಆವಡು ಇತ್ತೆ ಕಡೆ ಕಾರಣಗ ನನೋರ ಈಲ ಈ ಉತ್ತರ ಕ್ರಿಯೆದಾನಿ ಮಲ್ಪಿನ ಸಂಸ್ಕಾರದ ಪುರ್ತುರು ಸಾಲು ಪಾಡ್ಲೆ ಕಣೆ ಪಾಡ್ದ ಐನೊಂಜಿ ಮದಿಮೆದ ಮೂರ್ತೊಗಿಂಚ ಮಲ್ಪಿರ ಅಡೆಗೆ ಒಂಜಿ ಒಂದು ಕುತ್ತೋಡು ಬೇ ಐಕೊಂಜಿ ಗುಂಡು ಸೂಜಿ ಕುತ್ತೋಡು ಅಂಚ ಶಾಲದ ಅವಡು ಅಪ್ಪಗ ಇತ್ತೆ ಇಂದು ಇನಿಕಾನಗ ಕುಡೋರ ಮೇನ ಪುದರಂಚ ಪ್ರಶಾಂತ ಶಾಂತಕುಮಾರಿ ಶಾಂತಕುಮಾರಿ ಪಚ್ಚ ಪುನರ್ವಿವಾಹ ಶುಭಗಳಿಗೆ ಆವಡು ನನ ದುಂಬುಗಾಲ್ನ ನಿಕಲ್ನ ಜೀವ ಇಂಚಿತ್ತಿನ ಮತ್ತ ಎಲ್ಲೆಲ್ಲಿ ಜೀವನೋಡು ಇತ್ತಿನನೇ ಅವು ಇಲ್ಲಿ ಜೀವನ ಪನ್ಪು ಒಂಜಿ ದಿನ ಸುಖ ಒಂಜಿ ದಿನ ಕಷ್ಟ ಇಂಚಿತ್ತಿನ ಜೀವನವನ್ನು ಅನುಭವಿಸಿಕೊಂಡು ಪೋಪುನನೇ ನಮ್ಮ ಜೀವನ ಪಂಡ ಅವು ಗೊತ್ತಾಡುತ್ತ ಕಷ್ಟ ಬರನ್ನ ಏರು ಅಂಚ ನಿಕ್ಲೇನು ಕುಡಾರ ಒಂಜೇ ಇಲ್ಲಡೆ ಕಡಪುನ್ನಾಡಿಗೆ ಜೀವನ ಸಂಜೀವನ ನಾನ ಜೋಕುಲಾಟಿಗೆ ಬಿಡ್ಪ ನಾನ ಜೋಕುಲ್ ಮಲ್ಪಲ ಬೇಲೆ ಜಿ ನಾನೇನ್ಕಲು ಅಂದು ಜೋಕುಲ್ ಮಲ್ಪನ ಜನ ಜೋಕುಲಾಟಿಗೆ ಬಿಡಿಯ ನಾನು ಎಂಕ್ ಜವಾಬ್ದಾರಿ ಬರ್ತದೆ ಎನ್ನ ಬುಡಿದ್ದು ಎನ್ನ ಸಂಸಾರ ಎನ್ನ ಅಮ್ಮೇರು ಎನ್ನ ಮಾಮಣ್ಣಿ ಎನ್ನ ಗುರಿಕಾರ ಜವಾಬ್ದಾರಿ ಗೊತ್ತಾಂಡಿ ನಾನು ಇಂಚಿನ ಹೆಚ್ಚು ಕಮ್ಮಿ ಆಗ್ಲಿಕ್ಕೆ ಅಂತ ಹೋಣ ಅವು ನನ್ನ ಒಂಜಿ ತಿಂಗೊಲ್ದೊಳಡಿ ನನ್ನ ನಿಕಲ್ ಕುಡೋರ ಲೆಪ್ಪೋಡು ಆಂಡ್ ನಾನು ಎಲ್ಲಿ ಏನು ಮಲ್ಲೆ ಆಲ್ಪೆರೆ ಗಲಾಟೆ ಮಲ್ತೆ ಲೆಪ್ಪುನತ್ತೆ ಗಮ್ಮತ್ತುಂಡು ಮನೆ ಏ ತುಜಿ ಪುಲ್ಲು ಮನೆತನದ ತಿಲ್ಲು ತಿರಿಯೋದು ತುರಿನು ಮೂಲು ಕುಲದೈವದೆದು ಕೈ ಮುಗಿದು ಸಂದೈತ ಪರಕಿನೋಲು ಪಿನ್ನೆರೆನ ಕೂಟ ಊರ ಕುಲೆ ಕೂಟ ಸೇರೋದು ನಡಪು ಪರ್ವ ಅಪ್ಪೆಮ್ಮೆ ಕಳ್ಳ ಕೊಡಿ ಜಿಲ್ಜಿನಿ ಪೆರ್ಮೆದನೆ ಬುಡಲ ಪರ್ಪ ಮದಿಮೆ ಪಲ್ಪಿ ಭಾಗ್ಯ ಇನಿದಾತಿನ ಸೌಭಾಗ್ಯ ತಿರಜನ್ಮ ವರಸತ್ಯ ನರಕಾಯುಧ ಭಾಗ್ಯ ಮದಿಮೆ ನರಕಾಯುಧ ಭಾಗ್ಯ ಮದಿಮೆ ನರಕಾಯುಧ ಭಾಗ್ಯ ಚಲಿಸುವ ಜಲದಲ್ಲಿ ಮಕ್ಕಳಿಗೆ ಚಲಿಸುವ ಜಲದಲ್ಲಿ ಮಕ್ಕಳಿಗೆ ಗಿರಿಯತನಲ್ಲಿ ಬದಗೂರ್ವನಿಗೆ ಧರೆಯನ್ನು ಧರಿಸಿದ ಬರಗವ ತಾರಗೆ ತರಳರ ಗಾಜಿ ನರಸಿಂಹಗೆ ಧರೆಯನ್ನು ಧರಿಸಿದ ಬರಗವ ತಾರಗೆ ತರಳನ್ನ ಗಾಜಿ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಬಪ್ಪನಾಡದು ಕಾಬಿಗೆ ಮಂಗಳಂ ಮಂಗಳಾದೇವಿಗೆ ಮಂಗಳ ಮಂಜುನಾಥಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.